ಮಾತೆರೆಗ್ಲ ಹರೇ ಕೃಷ್ಣ ಹರೇ ಕೃಷ್ಣ. ಮಾತೆರೆಗ್ಲ ಕೇಂದ್ರತೆ ಹರೇ ಕೃಷ್ಣ. ಹರೇ ಕೃಷ್ಣ ಪ್ರಭುಜಿ ಕೇನುಂಡು ಪ್ರಭುಜಿ. ಹರೇ ಹರೇ ಕೃಷ್ಣ ಪ್ರಭುಜಿ ಕೇನುಂಡು. ಹರೇ ಕೃಷ್ಣ ಪ್ರಭುಜಿ. ಹರೇ ಕೃಷ್ಣ. ಓಕೆ, ತುಳು ಭಗವದ್ಗೀತೆ ಕ್ಲಾಸ್ಗೆ ಬರ್ತನ ಮಾತೆರೆಗ್ಲ ಹರೇ ಕೃಷ್ಣ. ಮಾತೆರೆಗ್ಲ ಧನ್ಯವಾದ. ನಮ್ಮ ಮಂಗಲಾಚರಣೆದೊಟ್ಟಿಗೆ ಇನಿತ ಪ್ರಸ್ತಾವನೆ ಪಂಡ ಭಗವದ್ಗೀತದ ಪರಿಚಯ. ಓಕೆ, ನಮ್ಮ ತುಯರೆ ಪ್ರಯತ್ನ ಮನ್ಪುಗ. ಓಂ ಅಜ್ಞಾನತಿಮಿರಂಧಸ್ಯ ಜ್ಞಾನಾಂಜನಶಲಾಕಯ ಚಕ್ಷುರುನ್ಮಿತಂ ಯೇನ ತಸ್ಮೈ ಶ್ರೀ ಗುರುವೇ ನಮಃ. ಶ್ರೀ ಚೈತನ್ಯ ಮನೋಭೀಷ್ಟಂ ಸ್ಥಾಪಿತಂ ಯೇನ ಭೂತಲೆ ಸ್ವಯಂ ರೂಪ ಕದಾ ಮಹ್ಯಂ ದದಾತಿ ಸ್ವಪದಾಂತಿಕಂ. ವಂದೇಹಂ ಶ್ರೀ ಗುರೋ ಶ್ರೀಯುತ ಪದಕಮಲಂ ಶ್ರೀ ಗುರೋನ್ ವೈಷ್ಣವಾಂಶ್ಚ ಶ್ರೀ ರೂಪಂ ಸಾಗ್ರಜಾತಂ ಸಹಗಣ ರಘುನಾಥಂ ಸಜೀವಂ ಸಾವಧೈತಂ ಸಾವಧೂತಂ ಪರಿಜನ ಸಹಿತಂ ಕೃಷ್ಣ ಚೈತನ್ಯ ದೇವಂ ಶ್ರೀ ರಾಧಾ ಕೃಷ್ಣ ಪದಾನ್ ಸಹಗಣ ಲಲಿತಾ ಶ್ರೀ ವಿಶಾಂಶ. ಹೇ ಕೃಷ್ಣ ಕರುಣಾ ಸಿಂಧು ದೀನ ಬಂಧೋ ಜಗತ್ಪತೆ ಗೋಪೇಶ ಗೋಪಿಕಾ ಕಾಂತ ರಾಧಾ ಕಾಂತ ನಮೋಸ್ತುತೆ. ತಪ್ತ ಕಾಂಚನ ಗೌರಾಂಗೆ ರಾಧೆ ವೃಂದಾವನೇಶ್ವರೆ ವೃಷಭಾನು ಸುತೆ ದೇವಿ ಪ್ರಣಮಾಮಿ ಹರಿಪ್ರಿಯೆ. ವಾಂಛಾ ಕಲ್ಪತರುಭ್ಯಶ್ಚ ಕೃಪಾ ಸಿಂಧುಭ್ಯ ಏವ ಚ ಪತಿತಾನಾಂ ಪಾವನೇಭ್ಯೋ ವೈಷ್ಣವೇಭ್ಯೋ ನಮೋ ನಮಃ. ನಮೋ ವಿಷ್ಣುಪಾದಾಯ ಕೃಷ್ಣ ಪ್ರೇಷ್ಠಾಯ ಭೂತಲೆ ಶ್ರೀಮತೆ ಜಯಪತಕ ಸ್ವಾಮಿನ್ನಿತಿ ನಾಮಿನೆ. ನಮ ಆಚಾರ್ಯ ಪದಾಯ ನಿತಾಯ ಕೃಪಾ ಪ್ರದಾಯಿನೆ ಘೋರ ಕಥಾ ಧಾಮದಯ ನಗರ ಗ್ರಾಮ ತಾರಿಣೆ. ನಮೋ ವಿಷ್ಣುಪಾದಾಯ ಕೃಷ್ಣ ಪ್ರೇಷ್ಠಾಯ ಭೂತಲೆ ಶ್ರೀಮತೆ ಭಕ್ತಿ ವೇದಾಂತ ಸ್ವಾಮಿನ್ನಿತಿ ನಾಮಿನೆ. ನಮಸ್ತೆ ಸಾರಸ್ವತೆ ದೇವೆ ಗೌರವಾಣಿ ಪ್ರಚಾರಿಣೆ ನಿರ್ವಿಶೇಷ ಶೂನ್ಯವಾದಿ ಪಾಶ್ಚಾತ್ಯ ದೇಶ ತಾರಿಣೆ. ಜಯ ಓ ಶ್ರೀ ಕೃಷ್ಣ ಚೈತನ್ಯ ಪ್ರಭು ನಿತ್ಯಾನಂದ ಶ್ರೀ ಅದ್ವೈತ ಗದಾಧರ ಶ್ರೀವಾಸಾದಿ ಗೌರ ಭಕ್ತ ವೃಂದ. ಹರೇ ಕೃಷ್ಣ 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 ಹರೇ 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 ರಾಮ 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 ಹರೇ ಹರೇ. ಹರೇ ಕೃಷ್ಣ ಮಾತೆರೆಗ್ಲ ಹರೇ ಕೃಷ್ಣ. ಓಕೆ, ನಮ್ಮ ಇನಿ ಭಗವದ್ಗೀತದ ಪರಿಚಯ. ಓಕೆ, ಭಗವದ್ಗೀತಾ ಮಸ್ತ್ ಇಂಪಾರ್ಟೆಂಟ್ ಆಯ್ನ ಬುಕ್. ಪೂರಾ ವೇದಿಕ್ ಲಿಟರೇಚರ್ ಏತುಂಡು ಐಟ್ ಪೂರ ಎತ್ತಲ ಸಾರ. ಓಕೆ ಆಯ್ತಾ, ಮಹಾತ್ಮೆನೆ ತಿರಿಪೌಂಡು ಅಂಚನೆ ಸುಮಾರು ಪುರಾಣಲ ಈ ಭಗವದ್ಗೀತದ ಮಹಾತ್ಮ್ಯದ ಬಗ್ಗೆ ತಿರಿಪೌಂಡು. ಅಂಚನೆ ಪದ್ಮ ಪುರಾಣ, ಗರುಡ ಪುರಾಣಿ, ಭಗವದ್ಗೀತೆ ಏತ್ ಶ್ರೇಷ್ಠವಾಯಿನ ಗ್ರಂಥ ದಾಯಪಂಡ ಸುಮಾರು ಶಾಸ್ತ್ರ ಉಂಡು. ಓಕೆ, ಐನ್ ಬೇತೆ ಬೇತೆ ಋಷಿ ಮುನ್ನಕ್ಲು ಮತ ರಚನೆ ಮಂತೆರೆ ಅಂಡ್ ಈ ಭಗವದ್ಗೀತೆ ಎಂಚಿನೊಂಡು ಅವು ಭಗವಂತನೇ ಪನ್ನ. ಓಕೆ, ಡೈರೆಕ್ಟ್ ಆದ್ ಭಗವಂತನೇ ಪನ್ನ ಅಂಡ ಶ್ರೇಷ್ಠವಾಯಿನ ಗ್ರಂಥ ಪೂರ ಇಟ್ಲ. ಇದೇನು ಭಗವದ್ಗೀತೆ ಭಗವಂತನೇ ಪನ್ಪೆರ್ ಪಂಡ ಸುಮಾರು ಶಾಸ್ತ್ರ ಉಂಡು. ನಮ್ಮ ವೇದಲ ತೂಂಡ ಆಕ್ಚುಲಿ ವೇದ 4 ವೇದ ಉಂಡು. ಅಂಚನೆ ಐಟ್ ಬೇತೆ ಬೇತೆ ಸೆಕ್ಷನ್ ಉಂಡು. ಓಕೆ, ಋಗ್ವೇದ, ಸಾಮವೇದ, ಯಜುರ್ವೇದ, ಅಥರ್ವ ವೇದ ಇಂಚನೆ ವೇದ ಉಂಡು. ಸುಮಾರು ಉಪನಿಷತ್ತು ಉಂಡು, 109 ಉಪನಿಷತ್ತು ಉಂಡು. ಅಂಚನೆ 18 ಪುರಾಣ ಉಂಡು. ಐಟ್ಲ ಉಪ ಪುರಾಣ ಸುಮಾರು ಸೆಕ್ಷನ್ ಬರ್ಪುಂಡು. ಅಂಡ ಈ ಭಗವದ್ಗೀತೆ ಉಂಡು ಒಂದು ಪೂರ ಶಾಸ್ತ್ರದ ಸಾರ. ಇದೇನು ತಿರ್ಕೊಂಡು ಇದೇನು ಭಗವಂತನೇ ಪನ್ಪೇರು ಪಂಡ ಈ ವೇದ 4 ವೇದ ಉಂಡು. ಈ ವೇದನ ನಮ್ಮ ವೇದರ ದಾದೆನ್ ಅರ್ಥ ಮಂತ ನೋಡ್ಪಂಡ ಏನು ಉದ್ದೇಶನೇ ಈ ಭಗವದ್ಗೀತಾ ತೆರಿಪೌಂಡೈಕ್ ಭಗವದ್ಗೀತಾಗ ಗೀತೋಪನಿಷತ್ಲ ಪನ್ಪೇರು. ಓಕೆ, ಯೋಗ ಶಾಸ್ತ್ರ ಪಂಡ ಪೂರ ಯೋಗದ ಶಾಸ್ತ್ರ ಅಂಚನೆ ಪೂರ ಉಪನಿಷತ್ತದ ಸಾರ. ಅಂಚದ ಈ ಭಗವದ್ಗೀತಾ ಡೈರೆಕ್ಟ್ ಆದ ಭಗವಂತನೇ ಪನ್ನ. ಸುಮಾರು ನೋಡ ಇನ್ನು ಬೇತೆ ಬೇತೆ ಜನ ಪಂತೆ ಅಂಡ್ ಭಗವದ್ಗೀತಾ ಡೈರೆಕ್ಟ್ ಆದ ಭಗವಂತ ಪನ್ನನೆ ಶ್ರೇಷ್ಠವಾಯಿನ ಗ್ರಂಥ. ಅಂಚದ ಆಚಾರ್ಯರು ಈ ಭಗವದ್ಗೀತೆನ ತಿರಿಯೋಣ ಮಸ್ತ್ ಇಂಪಾರ್ಟೆಂಟ್, ಮಸ್ತ್ ಪಂಡ ಇಂಪಾರ್ಟೆಂಟ್ ಲತ್ ಅನಿವಾರ್ಯ ಪೂರೆಲ್ಲ ಇದನ್ ತಿರಿಯೋಡೆ. ಓಕೆ, ನಮ್ಮ ತಿರಿಜಿನ ನಮ್ಮ ಜೀವನನೇ ವ್ಯರ್ಥ ಆಪುಂಡು. ಓಕೆ, ಭಗವಂತ ಪಂಪರ್ ಇರ್ ಭಗವಂತನ ಇರ್ ಅರ್ಥ ಮಂತನ ಪಂಡ ಭಗವಂತನ ಲೀಲೆ. ಭಗವಂತ ಐಕೋಸ್ಕರನೇ ಈ ಭೌತಿಕ ಜಗತ್ತು ಬರ್ಪನೆ ಪಂಡ ಭಗವಂತಗ ಪೂರ ಐಟ್ಲಾ ಪೂರ ಜೀವನ ಮಿತ್ತು ಮಸ್ತ್ ಕರುಣೆ ಉಂಡು.
ಐಟ್ಲ ಮನುಷ್ಯರ್ ನಮಿತ್ ಅಪಾರ ಕರುಣೆ ಐನ ಆಚಾರ್ಯರು ಭಾವಾರ್ಥಡ್ ಮಸ್ತ್ ಸ್ಪಷ್ಟವಾದ ತೆರಿಪವರ್ ಸುಮಾರು ಅಂಚೆ ಮನುಷ್ಯರ್ ನಮಿತ್ ಮಸ್ತ್ ಕರುಣೆಗೆ ಪಂಡ ನಮ್ಮ ಪೂರ ಎಲ್ಲ ಈ ಭೌತಿಕ ಜಗತ್ತುಲ್ಲ ನಮಗ್ ಗೊತ್ತಜ್ಜಿ ನಾವ್ ಕೊವೆ ಎಂದ ಇಜ್ಜಿ ನಮ್ ಈ ಜಗತ್ತಿಗೆ ಬರ್ಪ ಪೂರೆಲ್ಲ ಬರ್ಪ ಐಕೆ ನಮ್ ಏನಿತ್ತೊಂಜಿ ಪ್ರಾರ್ಥನೆ ಪಂಡೆ ಓಂ ಅಜ್ಞಾನ ಫಸ್ಟ್ ಆಚಾರ್ಯರು ಗೌತಮಿಯ ತಂತ್ರ ಹಿಡ್ದು ಒಂಜಿ ಗುರುಗು ವಂದನೆ ಓಕೆ ಐಟ್ ಆ ಪ್ರಾರ್ಥನೆ ತಿರಿಪವರೆ ಓಂ ಅಜ್ಞಾನ ತಿಮಿರಂದಸ್ಯ ಜ್ಞಾನಾಂಜನ ಶಲಾಕಯ ಚಕ್ಷುರುನ್ಮಿತಂ ಏನ ತಸ್ಮೈ ಶ್ರೀ ಗುರುವೇ ನಮಃ ಐಟ್ ಆ ಪ್ರಾರ್ಥನೆ ಆಯ್ತ ಪ್ರಾರ್ಥನೆದ ಅರ್ಥ ಪಂಡ ಎಂಚಿನ ಪಂಡ ಯಾನ್ ಅಜ್ಞಾನ ಪಂಪುನ ಮಲ್ಲ ಕತ್ತಲೆಡು ಪುಟ್ಟುದೆ ನಮಗ್ ಪೂರ ಇರ್ಲ ನಮ್ಗೆ ದಾಲ ಗೊತ್ತಿಜ್ಜಿ ಓಕೆ ಉವೇ ಸಂಗತಿ ಗೊತ್ತಿಜ್ಜಿತ್ತೆ ಯಾನ್ ಏರ್ ಓಕೆ ಅವೇ ಗೊತ್ತಿಜ್ಜಿ ನಮಕ್ ಅವೇ ಪ್ರಾಬ್ಲಮ್ ಆಗ್ತದೆ ಯಾನ್ ಏರ್ ಅಂದ್ರೆ ಗೊತ್ತಾಡ ಪೂರ ಎಲ್ಲ ಸರಿ ಹಾಕೊಂಡು ಇದು ಯಾನ್ ಏರು ಬಂಡದೆ ನಾವು ಗೊತ್ತಿಜ್ಜಿ ಐಕೆ ಆ ಪ್ರಾರ್ಥನೆ ಓಂ ಅಜ್ಞಾನ ನಾವು ಪೂರ ಅಜ್ಞಾನಡುಲ್ಲ ಓಕೆ ಈ ಅಜ್ಞಾನದ ದಾದಾಪುಣ್ ಪಂಡ ನಮಕ್ ದುಃಖ ಬರ್ಪುಂಡು ಓಕೆ ಅಜ್ಞಾನದ ನಮ್ಮ ಪಿದಯ್ ಬರೋಂಡ ನಮಕ್ ಜ್ಞಾನ ಬೋಡು ಓಕೆ ಜ್ಞಾನ ಬತ್ತನ ನಮಕ್ ಒಂಜಿ ವಸ್ತುದ ಸರಿಯಾದ ಸ್ಥಿತಿನ ಅರ್ಥ ಮಾಡ್ತು ಓಕೆ ಇತ ವೆಹಿಕಲ್ ಬೊಡ್ನಾಗ ಓಕೆ ಒರಿಯಾಗ ಒಂಜಿ ವ್ಯಕ್ತಿಗೆ ಓ ಆಕ್ಸಿಲೇಟರ್ ಓ ಬ್ರೇಕ್ ಒಂದು ಗೊತ್ತಿಜ ಕೊನೊಂಡ ಓಕೆ ಐನು ಗುದ್ದುದ ಎಂಚಿನಾಲ ಮಂತ್ ಬರ್ವೆ ಗಾಡಿನ ಅಂಚೆನೆ ಗೊತ್ತು ನಾ ಡ್ರೈವಿಂಗ್ ಸ್ಕೂಲ್ಡು ಸರಿಯಾದ ಕಲ್ತದ ಆ ವೆಹಿಕಲ್ನ ಗಿಡತನ ಸರಿಯಾಯ್ನ ಆಗ ಬೋಡೈನ ಜಾಗ ಪೋಲಿ ಓಕೆ ಅವ್ ಬುಡಂದ ಎಂಕ್ ಗೊತ್ತು ಎಮರ್ಜೆನ್ಸಿ ಉಂಡು ಅಂಚೆ ಪೋಡ್ ಬಂದ ಆಗ ಡ್ರೈವಿಂಗ್ ಗೊತ್ತುಜಿಂದ ಆಗ ಅಂಚೆನೆ ಪೋಂಡ ಪೋದ ಎಂಚಿನಾಲ ಮಲ ಮತ್ತೆ ಒಯ್ತೊಂದು ಪಾಡುವೆ ಅಂಚೆನೆ ಐಕೋಸ್ಕರನೆ ಪಣ ನಮಕ್ ಈ ಮನುಷ್ಯ ದೇಹಡು ಇಲ್ಲ ಓಕೆ ಮನುಷ್ಯ ಜನ್ಮ ಮಸ್ತ್ ಇಂಪಾರ್ಟೆಂಟ್ ಆಯ್ನ ಶ್ರೇಷ್ಠವಾಯ್ನ ಓಕೆ ಅಂಚೆನೆ ಪುರಾಣ ತಿರುಕೊಂಡು ಒಟ್ಟು 84 ಲಕ್ಷ ಯೋನಿ ಉಂಟಿಗೆ ಐಟ್ 4 ಲಕ್ಷ ಪ್ರಕಾರದ ಮನುಷ್ಯರುಳ್ಳೆ 4 ಲಕ್ಷ ಪ್ರಕಾರಡ್ ಪುರ ದೇವಿ ಕೆಲವು ಯೋನಿ ಬರ್ಕೊಂಡು ಅಂಡ ಈ 84 ಈ ಮನುಷ್ಯ ಜನ್ಮ ಶ್ರೇಷ್ಠವಾಯ್ನ ಓಕೆ ಐಟ್ ಆಯ್ತಾ ಮೈನ್ ಎಂಚಿನ ಪಂಡ ನಮ್ ಭಗವಂತನ ಅರ್ಥವಂತ ಐನ ಆತ ಬುದ್ಧಿನ ನಮಕ್ ಭಗವಂತ ಕೊಡ್ತೇನೆ ನಮ್ಮ ಭಗವಂತನ ಬಗ್ಗೆ ತಿರಿಯೋಣ ಮಸ್ತ್ ಇಂಪಾರ್ಟೆಂಟ್ ಆಚಾರ್ಯರು ಪ್ರಭುಪಾದರು ಸುಮಾರು ನೆಟ್ಟು ಪನ್ಪೇರು ನಮ್ಮ ಕಾಲೆ ಭಗವಂತನ ಬಗ್ಗೆ ಕೇಂದ್ರ ತೆರಿಯೋಂಡಲಗೆ ನಮ್ಮ ಜೀವನ ಸಾರ್ಥಕ ಆಪುಂಡು ಇಜಿಂಡ ದಾದಾಪ ನಮ್ ಭಗವಂತನ ಬಗ್ಗೆ ತೆರಿಯೋಂಜ ಇಂಚೆ ಅಜ್ಞಾನಡೆ ಜೀವನದೆತ್ತ ನಮಕ್ ಏರಿಂದೆ ಗೊತ್ತುಜ್ಜಿ ನಮ್ಮ ಒಲ್ತು ಬೈದ ಈ ಜಗತ್ತಡೆ ದಾಯ ಉಲ್ಲ ಓಕೆ ನಮ್ಮ ದಾದ ಮನ್ಪೊಡು ಇದು ದಾಲ ಗೊತ್ತಿಜನೆ ನಮ್ಮ ಜೀವನದೆತ್ತನ ನಮ್ಮ ಪಿರ ಈ ಜನನ ಮರಣದ ಚಕ್ರಗ್ ಬೋದು ಓಕೆ ಅಜದಿ ಮನುಷ್ಯ ಜನ್ಮನ ಇಂಚ ಯೂಸ್ ಮನ್ಪೋಡು ಉಪಯೋಗ ಮನ್ಪೋಡು ಐನ ನಮಕ್ ಭಗವದ್ಗೀತೆ ತಿರಿಪಾಂಡು ಆಚಾರ್ಯರಿದ್ದೇನ ಪ್ರಸ್ತಾವನೆ ಅಂಚ ಪಂಡ ನೆತ್ತ ಪರಿಚಯಡ್ ಮಸ್ತ್ ಸೋಕಾದ ತಿರಿಪಾದ ಕೊರ್ಪೇರ ಅಂಚದ ಈ ಭಗವದ್ಗೀತೆನ ಅರ್ಥ ಮಂತೊಡೋನ ಅಂಶಲೇನ ಆಚಾರ್ಯರು ಈ ನೆಟ್ ಕೆಲವು ಪಾಯಿಂಟ್ ಅದು ಕೊಡ್ತೇವೆ ಓಕೆ ನಮ್ಮ ಭಗವದ್ಗೀತೆನ ಅನುಸಂಧಾನ ಮನ್ಪೊಡಾಯನ ಪ್ರಜ್ಞೆ ಓಕೆ ಐತ ಬಗ್ಗೆ ಪನ್ಪರ್ ಚೈತನ್ಯ ಬೊಕ ಭಗವದ್ಗೀತದ ಉದ್ದೇಶ ಎಂಚಿನ ಮೈನಾದ ಭಗವದ್ಗೀತದ ಉದ್ದೇಶ ಎಂಚಿನ ಬೊಕ ಈ ಭಗವದ್ಗೀತದ ವಿಷಯ ಬೊಕ ಇದನ್ನ ಅರ್ಥ ಮಂತೊಡಾಯನ ಪ್ರಕ್ರಿಯೆ ಓಕೆ ಒಂಜಿದೇನು ನಮ್ಮ ಅರ್ಥ ಮಂತೊಂಡ ಐಕೊಂಜಿ ನಿಯಮ ಉಂಟು ಆ ರೂಲ್ಸ್ ನಮ್ಮ ಫಾಲೋ ಮಂತಂಡ ನಮ್ಮ ಐನ ಅರ್ಥ ಮಂತೊಂಡು ಓಕೆ ಈಚೆ ನಮಕ್ ಅರ್ಥ ಮಂತೋನೆ ರಾಪುಚಿ ಓಕೆ ಇತವರಿಯಾಗ ಕಲ್ಪೊಡಂಡ ಓಕೆ ಐ ಕಾಲೇಜಿಗೆ ಪೋಡು ಓಕೆ ಅಲ್ಪದ ನಿಯಮ ಉಂಡ ಐನ್ ಫಾಲೋ ಮನ್ಪೋಡು ಈಜಿನ ಎಂಕ್ ಡಾಕ್ಟರ್ ಆವಡ್ ಪಂಡದ್ ಒಲ್ಲ ಅಂಗಡಿ ಪೋದು ಏನ್ ಬುಕ್ಸ್ ದೇತೊಂಡ್ ಡಾಕ್ಟರೇಟ್ ದ ಐನ್ ಓದುದು ಏನ್ ಡಾಕ್ಟರ್ ಪೇವು ಸಾಧ್ಯ ಇಜ್ಜಿ ಅಂಚದ್ ಇದೇನ ನಮ್ಮ ಅರ್ಥ ಮಂತೊಂಡ ನಿಕ್ ಕೆಲವು ನಿಯಮ ಉಂಡ ಐನ್ ಮುಲ್ಪ ಭಗವಂತನೇ ತೆರಿಪಾವೆರೆ ಬೊಕ ಈ ಜ್ಞಾನನ ಅರ್ಥ ಮಂತೊಂಡ ಅಕ್ಲ್ ದಾದಾಪೇರು ಅಕ್ಲ್ ನಮ್ಮ ಒಲ್ಪರ್ದ ಬೈದ ಓಕೆ ಅಡೆ ನಮ್ಮ ಪಿರ ಪೋಲಿಗೆ ನಮಗೀತೆ ಗೊತ್ತುಜ್ಜಿ ನಮ್ಮ ಒಲ್ಪರ್ದ ಬೈದ ಪಂಡದ್ ಐನ್ ಭಗವಂತ ಈ ನೆಟ್ ತೆರಿಪಾವೆ ಈ ನೆಟ್ ಭಗವಂತ ತೆರಿಪಾವೆರೆ ಈ ಪ್ರಸ್ತುತವಾಯನ ಜ್ಞಾನ ಅರ್ಥ ಮಂತೊಂಡ ಐನ ಫಲಿತಾಂಶ ಎಂಜಿನ ನಮ್ಮ ಕೂಡ ಭಗವಂತನಾಡೆ ಪೋವಳಿ ನಮ್ಮ ಒಲ್ತು ಬೈದ ನಮಗ್ ಗೊತ್ತುಜ್ಜಿ ಅಣ್ಣ ಭಗವದ್ಗೀತಾ ಪೂರ ಎಕ್ಲ ಆನ್ಸರ್ ಕೊರ್ಪುಂಡು ನಮ್ಮ ಏರ್ ಫಸ್ಟ್ ಆದ್ ನಾವು ಗೊತ್ತುಜಿತ್ತ ನಮ್ಮ ಏರ್ ಐನ್ ಭಗವದ್ಗೀತಾ ತೆರಿಪಾಂಡು
ಬೊಕ್ಕ ನಮ ಈ ಜಗತ್ತ ದಾಯ ಉಲ್ಲ ಐಕ್ ಕಾರಣ ಎಂಚಿನ ಬೊಕ್ಕ ನಮಕ್ ಸುಮಾರು ದುಃಖ ಬರ್ಪುಂಡು ಪ್ರಾಬ್ಲಮ್ ಬರ್ಪುಂಡು ಓಕೆ ಏರ್ಲ ಅಂಚ ಪನೇರ ಸಾಧ್ಯಜಿ ಎಂಕ್ ದಾಲ ಪ್ರಾಬ್ಲಮ್ ಇಜ್ಜಿ ಓಕೆ ಒವೇ ಸಮಸ್ಯೆ ಇಜ್ಜಿಂದ ಏರ್ಲ ಪನೇರ ಸಾಧ್ಯ ಇಜ್ಜಿ ಪೂರೆರೆಗ್ಲ ತಾಪತ್ರಯ ಉಂಡು ಓಕೆ ಐನ್ ಭಗವದ್ಗೀತೆ ತೆರಿಪೌಂಡು ನಮ್ಮ ಐಡ್ದು ಪೂರ ಇಂಚ ಬಿಡುಗಡೆ ಆಪ್ನೆ ಪೂರೆರ್ಲ ಸುಖ ಸುಖ ಬೊಕ್ಕ ಶಾಂತಿ ಬೋರ್ಡು ಪೂರೆರ್ಲ ಇಚ್ಛೆ ಮನ್ಪೆ ಓಕೆ ಪೂರೆರ್ಲ ಅವು ಅಕ್ಲ ಪ್ರವೃತ್ತಿ ಎಂಚನೆ ಉಪ್ಪಡು ಅಕ್ಲು ರಾಕ್ಷಸಿ ಸ್ವಭಾವದಕ್ಲು ಇಂಚಿನ ಸ್ವಭಾವದಕ್ಲ ಅವಡು ಅಂಡ ಪೂರೆರ್ಲ ಇಚ್ಛೆ ಮನ್ಪೇರು ಇಂಕ್ ಸುಖ ಬೊಕ್ಕ ಶಾಂತಿ ಇಂಚ ತಿಕ್ಕು ಓಕೆ ಐನು ಭಗವದ್ಗೀತಾ ತೆರಿಪೌಂಡು ಭಗವಂತ ಪನ್ಪೇರು ಈ 5ನೇ ಅಧ್ಯಾಯ ಭಗವಂತ ಪನ್ಪೇರು ಭೋಕ್ತಾರಾಮ್ ಯಜ್ಞ ತಪಸಾಂ ಸರ್ವಲೋಕ ಮಹೇಶ್ವರಂ ಸುಹೃದಂ ಸರ್ವಭೂತಾನ ಜ್ಞಾತ್ವ ಮಾಂ ಶಾಂತಿಂ ರಜ್ಯತೆ ಈ ಶಾಂತಿ ಸೂತ್ರನ ಭಗವಂತ ತೆರಿಪವರೆ ಏರ್ ಭಗವಂತನೇ ಅರ್ಥ ಮಂತೋನ್ ಬೇರೆಗೆ ಅಕ್ಲೆಗೆ ಭಗವಂತನೇ ಶಾಂತಿನ ಕೊರ್ಪೇರು ಅಂಚದ್ ಏರೆಗ ಜೀವನಡು ಸುಖ ಬೋಡು ಅಂಚಿನ ಅಕ್ಲೆ ಭಗವದ್ಗೀತೆನ ಮೈನಾದ ಅರ್ಥ ಮಂತೋ ನೋಡು 1 ಸೆಕೆಂಡ್ ಸಾರಿ 1 ಸೆಕೆಂಡ್ ಓಕೆ ಅಂಚದೆ ಅಕ್ಲೆ ಭಗವದ್ಗೀತೆನ ಮೈನಾದ ಅರ್ಥ ಮಂತೋಡು ಏರೆ ಜೀವನಡು ಹ್ಯಾಪಿನೆಸ್ ಬೋಡು ಅಂಚಿನಕ್ಲೆ ಮೈನಾದ ಭಗವದ್ಗೀತೆನ ಅರ್ಥ ಮಂತೋಡು ಓಕೆ ಆಯ್ತಾ ಪಂಡ ಆಯ್ತು ಕೊರ್ನ ಅಂಚೆನೆ ನಮ್ಮ ಫಾಲೋ ಮನ್ಪೋಡು ಅಂಚದ ಆಚಾರ್ಯರ ಫಸ್ಟ್ ತೆರಿಪವರ್ ಓಕೆ ಭಗವಂತ ಏರು ಓಕೆ ದೇವರು ಓಕೆ ದೇವರು ಏರು ಪನ್ಪುನೇನ ಭಗವದ್ಗೀತಾ ಸ್ಪಷ್ಟವಾದ ನಮಕ್ ತೆರಿಪವನು ಐಟ್ಲಾ ಸುಮಾರು ಓಕೆ ಒಂಜಿ ಸ್ಟೋರಿ ಉಂಡು ವರ ದಾದಾಪುನು ಜೋರ್ ಪ್ರಳಯ ಬರ್ಪುಂಡು ಓಕೆ ಪೂರ ಓಕೆ ಒಂದು ಭಾಗವತಡ್ ಬರ್ಪುನ ಕತೆ ಜೋರ್ ಪ್ರಳಯ ಬರ್ಪುಂಡು ಪ್ರಳಯಡ್ ದಾಲ ಒಪ್ಪುಜಿ ಇಂಚಿನಲ ಒಪ್ಪುಜಿ ಅಂಚದ ಈ ಮಾರ್ಕಂಡೇಯ ಋಷಿ ಆರ್ ಮೀನ್ದೊಂದು ಉಪ್ಪೇರು ಒಂಜಿ ನೀರಡು ಓಕೆ ಮುಲ್ಪ ತೋಜುನ್ ನಿಕ್ಲು ಆರ್ ನೀರಡು ಮೀನ್ದೊಂದು ಉಪ್ಪೇರು ಓಕೆ ಇಂಚಾರು ಮಸ್ತ್ ಮುರ್ಕುದು ಲಕ್ಕದು ಇಂಚೆನೆ ಪೋಂದು ಉಪ್ಪುನಾಗ ಅರೆಗೊಂಜಿ ಜಾಗೆ ತಿಕ್ಕೊಂಡು ಅಲ್ಪ ಒಂಜಿ ಮರತ್ತ ನೆಟ್ ಒಂಜಿ ವಟಪತ್ರ ಶಾಯಿ ಪನ್ಪುನೆಟ್ಟು ಒಂಜಿ ಬಾಲೆ ಜೆತ್ತು ಉಪ್ಪುಂಡು ಓಕೆ ಮುಲ್ಪ ತೋಜುಂತುಲೆ ಆ ವಟಪತ್ರ ಶಾಯಿ ಓಕೆ ವಟ ಮರ ಆಯ್ತ ಪತ್ರ ಪಂಡ ಇರೆ ಆಯ್ತು ಬಾಲೆ ಜೆತ್ತು ಉಪ್ಪೇರೆ ಅರೇನ್ ತೂಪೇರ ಓಕೆ ಭಾರಿ ಶೋಕದ ಬಾಲೆ ಅವು ಏರು ಅರೆ ಭಗವಂತ ಅರೆ ದಾದಮಂತೊಂದು ಉಪ್ಪೇರು ಅರ್ನ ಕಾರನ್ ಓಕೆ ಅರೆ ತುಚ್ಚ ಒಂದು ಉಪ್ಪೇರು ಜುಂಬ ಒಂದು ಉಪ್ಪೇರು ಭಗವಂತ ಓಕೆ ಅರ್ ಭಗವಂತ ಅಂಡ್ ಅರೆಗ್ ನೆಡ್ದು ಅಂಡ್ ಅರೆ ತೂಪೇರು ತೂದು ಅರ ಕೈತಡೆ ಪೋಪೇರು ಬೊಕ್ಕ ಅರ್ ನೆಟ್ ಪಂಡ ಭಗವಂತ ಉಸಿರಾಡ್ನ ಆಯ್ತು ಉಳೈ ಪೋಪೇರಿಗೆ ಪಂಡ ಬಂಜಿದೊಲೈ ಪೋಪೇರು ಮಾರ್ಕಂಡೇಯ ಋಷಿ ಭಗವಂತನ ಬಂಜಿದೊಲೈ ಪೋಪೇರು ಪಂಡ ಅರ್ ಭಗವಂತನ ಬಂಜಿದೊಲೈ ಪೋಪೇರು ಆಯ್ತುಲೆ ಅರ್ ಪೂರ ಎಲ್ಲ ತೂಪೇರು ಪಂಡ ಇಡೀ ಸೃಷ್ಟಿ ಎಂಚಿನೊಂಡು ಭಗವಂತನ ಬಂಜಿದೊಲೈ ಉಂಡು ಇಡೀ ಸೃಷ್ಟಿ ಅಂಚನೆ ಸುಮಾರು ಸರಿ ಟೈಮ್ ಒಂಜಿ ಏಳ್ ಟೈಮ್ ದನ್ನ ನಡಪುಂಡು ಐಟ್ ಅರೆ ಗೊತ್ತಾಪುಂಡು ಅರ್ ಪನ್ಪೇರು ಇರು ದೇವೋತ್ತಮ ಪರಮಪುರುಷ ಕೃಷ್ಣ ಎರುಳೇರು ಅರ ದೇವೋತ್ತಮ ಪರಮಪುರುಷ ಇದನ್ನ ಮಾರ್ಕಂಡೇಯ ಋಷಿ ಸ್ಥಾಪನೆ ಮಾಡ್ತಾರೆ ಅಂಚೆನೆ ನಮ್ಮ ಇತ್ತೆ ಭಗವದ್ಗೀತಾ ತುಪ ಓಕೆ ಭಗವದ್ಗೀತೆ ವೈಟ್ ಬರ್ಪಣೆ ಭಗವದ್ಗೀತೆ ಸಪರೇಟ್ ಅದು ಓದೋಡಾಯಿನ ಬುಕ್ಕೆ ಆಚಾರ್ಯರು ತೆರಿಪವರು ಫಸ್ಟ್ ಪ್ರಸ್ತಾವನೆ ನಮ್ಮ ಬೇತೆ ಅದೇ ಓದೋಡಾಯಿನ ಪುಸ್ತಕ ಅಂಡ ಒಂದು ಮಹಾಭಾರತದ ಭಾಗ ಅದು ನಮಗ್ ತೋಜುನು ಮಹಾಭಾರತದ ಪಾಠ ಅದು ಮಹಾಭಾರತದ 18ಮ ಪರ್ವ ಉಂಟು ಫಸ್ಟ್ದ ಆದಿ ಪರ್ವ ಎರಡನೇದ ಸಭಾ ಪರ್ವ ಮೂಜಿನೇದ ವನ ಪರ್ವ ನಾಲ್ನೇದ ವಿರಾಟ ಪರ್ವ ಐನೇದ ಉದ್ಯೋಗ ಪರ್ವ ಆಜಿನೇದ ಭೀಷ್ಮ ಪರ್ವ ಆಜಿನೇದ ಭೀಷ್ಮ ಪರ್ವಡ್ ಬರ್ಪುನ ಭಗವದ್ಗೀತೆ ಭೀಷ್ಮ ಪರ್ವದ ಮಹಾಭಾರತ ಮಲ್ಲ ಗ್ರಂಥ ಓಕೆ ಆಯ್ತು 1,10,000 ಶ್ಲೋಕ ಉಂಟು ಓಕೆ ಪೂರ ನಮ್ಮ ಮಹಾಕಾವ್ಯ ಅಂತ ಪನ್ಪೇರು ಓಕೆ ಇತಿಹಾಸ ರೆಡ್ಗೆ ಉಮತ ಪ್ರಸಿದ್ಧವಾಯಿನ ಇತಿಹಾಸ ರೆಡ್ ಉಮತ ಓಕೆ ರಾಣ ಚಾಟ್ ಬಾಕ್ಸ್ ಪನ್ಪರ ಇತಿಹಾಸ ಉಮತ ಅಂತ ಓಕೆ ರಾಣ ಮೆಸೇಜ್ ಪನ್ಪರ ರೆಡ್ ಇತಿಹಾಸ ಉಂಡು ಪುದರ್ ಪಾಯಿಂಟ್ ಓಕೆ ಏರ್ ಪನ್ಪರ್ ಪಲ್ಲೆ ಓಕೆ
रड्ड इतिहास उंडु चॅट बॉक्स पाडले म्हणजे माताजी पाडे रामायण येस गुड पिरोंजी रामायण बೊಕ್ಕ ओके पाडे महाभारत रामायण ओके रड्ड इतिहास उंडु मस्त फेमस ओके महाभारत बೊಕ್ಕ रामायण ಈ ಮಹಾಭಾರತ ನಮ್ಮ ಪೂರ ಬುಕ್ ಕಂಪೇರ್ ಮಂತನ ಪೂರ ಇಟ್ಲ ಮಸ್ತ್ ಮಲ್ಲ ದಯಪಂಡ ಐಟ್ 10 ಶ್ಲೋಕ ಉಂಡು 1,10,10,000 ಮಸ್ತ್ ಆತ ಡೀಟೇಲ್ ಆತ್ ಓಕೆ ಆಯ್ತಾ ಇದೇನೆ ವರ್ಣನೆ ಅನ್ಪುಣ ಐಟೆ ಈ ಭಗವದ್ಗೀತೆ ಬರ್ಪುಣೆ ಮಹಾಭಾರತದ ಭೀಷ್ಮ ಪರ್ವದ 25ನೇ ಅಧ್ಯಾಯದ 42ನೇ ನೆಟ್ ಸೆಕ್ಷನ್ ಈ ಮಹಾಭಾರತ ಬರ್ಪುಣು ಭಗವದ್ಗೀತೆ ಬರ್ಪುಣು ಓಕೆ ಪಂಡ ಈ ಮಹಾಭಾರತ ಆತನ್ನೇ ಈ ಭಗವದ್ಗೀತೆನೆ ಪನಿಯರಿಗೋಸ್ಕರ ಪಂಡ ಭಗವದ್ಗೀತಾ ಪೂರ ಎಟ್ಲ ಶ್ರೇಷ್ಠವಾಯಿನ ಗ್ರಂಥ ಓಕೆ ಪೂರ ನಮ್ಮ ಸಾಹಿತ್ಯ ತುಂಡ ಇಟ್ ಶ್ರೇಷ್ಠವಾಯಿನ ಮಹತ್ವನ ಸುಮಾರು ಆಚಾರ್ಯರು ಇದನ್ನ ಒತ್ತುದು ಪಂತೇರು ಮಸ್ತ್ ಇಂಪಾರ್ಟೆಂಟ್ ಇದನ್ನ ನಮ್ಮ ತೆರಿಯೋಡೆ ಅನಿವಾರ್ಯ ತೆರಿಯೋಡೆ ಪ್ರತಿಯೊರೆಲ್ಲ ತೆರಿಯೋಡು ಈಚಿನ ನಮ್ಮ ನಮಕ್ ಬತ್ತನ ಓಕೆ ಮನುಷ್ಯ ಜನ್ಮನೆ ವ್ಯರ್ಥ ಆದ ಓಕೆ ಪಣ ನಮಕ್ ದಾಲ ಗೊತ್ತಾಬುಜಿ ನಮ್ಮ ಏರ್ ಒಲ್ತು ಬೈದ ಬೊಕ ಈ ಜಗತ್ತಡಿ ಈತ್ ದುಃಖದಾಯೆ ಜನಕಲ್ ದಾಯ ಪುಟ್ವೇರು ಅಕ್ಲೆಗ್ ಸೀಕ್ ದಾಯ ಬರ್ಪುಂಡು ಪ್ರಾಯದಾಯ ಆಪುಂಡು ಪಂಡ ಏರ್ಲ ಪ್ರಾಯ ಆವಡು ಒಂದು ಇಚ್ಛೆ ಮನ್ಪುಜಾರ ಓಕೆ ಏರೆಗ್ಲೈಜಿ ಆನ್ ಪ್ರಾಯ ಆವಡು ಇಂಕ ಸೀಕ್ ಬರಡು ಏರ್ಲ ಇಚ್ಛೆ ಮನ್ಪುಜಾರೆ ಅಂಡ್ ಅಕ್ಲೆ ದಾಯ ಬರ್ಪುಂಡು ಬೊಕ ದಾಯ ಒಂಜಿ ದಿನ ಸೈಪೆರ್ ನಿಕ್ ಪೂರೆಕ್ಲ ಭಗವದ್ಗೀತೆ ಉತ್ತರನ್ ಕೊರ್ಪುಂಡು ಅಂಚದ ಭಗವದ್ಗೀತೆ ಶ್ರೇಷ್ಠವಾಯಿನ ಗ್ರಂಥ ಅಂಚದ ಈ ಭಗವದ್ಗೀತೆ ಒಲ್ಪ ಬರ್ಪುಂಡು ಮಹಾಭಾರತ 18ಮ ಪರ್ವ ಉಂಡು ಐಟ್ ಭೀಷ್ಮ ಪರ್ವಡ್ ಈ ಭಗವದ್ಗೀತೆ ಬರ್ಪುಂಡು ಅವೇ ನೆತ ಮಹತ್ವನ ಮಹಾಭಾರತ್ಲ ಕೆಲವು ಪರ್ವಡ್ ಭೀಷ್ಮಾಚಾರ್ಯರ್ಲ ತಿರಿಪವರೆ ಆತ ಶ್ರೇಷ್ಠವಾಯಿನ ಗ್ರಂಥ ಅಂಚದ ಮುಲ್ಪ ತೋಜೋನ್ ನಿಕ್ಲೆ ಪಿಕ್ಚರ್ಡ್ ಓಕೆ ಈ ನೆಟ್ ಏರೆಂದು ಭೀಷ್ಮಾಚಾರ್ಯ ಓಕೆ ಅರೆ ಬಾಣದ ಆಸಿಗಡ್ ಜೆತ್ತುದೊಲ್ಲೆ ಅಂಜದ ಅರ ಅಲ್ಪ ನೇತ ಒಂದು ಮಹಾಭಾರತ ಬರ್ಕೊಂಡು ಭಾಗವತ ಬರ್ಕೊಂಡು ಪಂಡ ಕೃಷ್ಣ ಏರುಳ್ಳೇರು ಅರ ದೇವೋತ್ತಮ ಪರಮಪುರುಷ ಅರ ಒರಿಜಿನಲ್ ವಿಷ್ಣು ಏನ್ ಭೀಷ್ಮಾಚಾರ್ಯರು ಏಷ ವೈ ಭಗವಾನ್ ಸಾಕ್ಷಾತ್ ಆದ್ಯೋ ನಾರಾಯಣ ಪುಮಾನ್ ಮೋಹಯನ್ ಮಾಯಯ ವೃಷ್ಣಿ ಗೂಢಶ್ಚರತಿ ವೃಷ್ಣಿಸು ಪಂಡ ಏಷ ವೈ ಭಗವಾನ್ ಸಾಕ್ಷಾತ್ ಆದ್ಯೋ ನಾರಾಯಣ ಪುಮಾನ್ ಮುಲ್ಪ ಭೀಷ್ಮಾಚಾರ್ಯರು ಶರಶಯ್ಯಡ್ ಜೆತ್ತುದುಪ್ಪೆರು ಆರು ಯುಧಿಷ್ಠಿರ್ ಮಹಾರಾಜರೇ ಪನ್ಪೆರು ಮುಲ್ಪ ಎದುರು ಏರು ಉಳ್ಳೇರು ಆರು ಸಾಮಾನ್ಯವಾಯಿನ ವ್ಯಕ್ತಿ ಅತ್ ಆರು ಆದಿನಾರಾಯಣ ಪಂಡ ಭಗವಂತ ಸುಮಾರು ತರಡ್ ಇತ್ತೆ ಇಚ್ಚಿನಾಗ್ಲು ಕನ್ಫ್ಯೂಸ್ ಆಪೆ ಓಕೆ ಭಗವಂತ ಏರು ಓಕೆ ಪೂರೆಲ್ಲ ಒಂಜೇನೇನ್ವೆ ದೇವರು ಪಂಡ ಪೂರೆಲ್ಲ ಒಂಜೆ ಅಂಡ ನಮಕ್ ಶಾಸ್ತ್ರ ಸ್ಪಷ್ಟವಾದ ಓಕೆ ಭಗವದ್ಗೀತೆ ಮಸ್ತ್ ಸ್ಪಷ್ಟವಾದ ತೆರಿಪೌಂಡು ಭಗವಂತ ಸುಮಾರು ತರಡ್ ವಿಸ್ತರಣೆ ಆಪೇರು ಓಕೆ ಅಂಚದ ಹೆಚ್ಚಿನಾಗ್ಲು ಕನ್ಫ್ಯೂಸ್ ಆಪೇರು ಅಂಡ ಭಗವಂತ ಫಸ್ಟ್ ಓಕೆ ಕೃಷ್ಣ ವೈಕುಂಠ ಓಕೆ ಅರ ಧಾಮಡ್ ಗೋಲೋಕ ಬೃಂದಾವನ ಹೊಡ್ಪೇರು ಆ ಕೃಷ್ಣ ಫಸ್ಟ್ ಎಂಚ ವಿಸ್ತರಣೆ ಆಪೇರು ಪಂಡ ಫಸ್ಟ್ ಆರ್ ಬಲರಾಮ ಆದ ವಿಸ್ತರಣೆ ಆಪೇರು ಓಕೆ ಬಲರಾಮ್ ಓಕೆ ಭಗವಂತ ಸುಮಾರು ಲೀಲೇನ್ ಮಂತೇರು ಬಲರಾಮ್ ಒಟ್ಟಿಗೆ ಅಂಚದ ಆರ್ ಬಲರಾಮ್ ಆದ ವಿಸ್ತರಣೆ ಆಪೇರು ಅವೇ ಭಗವಂತ ಕೂಡ ಚತುರ್ವ್ಯೂ ಓಕೆ ಬಲರಾಮ್ ಚತುರ್ವ್ಯೂ ಆದ ವಿಸ್ತರಣೆ ಆಪೇರು ಆರನೇ ಹಿಡ್ದು ಚತುರ್ವ್ಯೂ ಪಂಡ ಭಗವಂತನ 4 ವಿಸ್ತರಣೆ ವೈಕುಂಠ ಲೋಕನುಂಡು ನಮ್ಮ ಈತ ಫಸ್ಟ್ ಪೂರೆಲ್ಲ ಕನ್ಫ್ಯೂಸ್ ಆಗ ಅಂಡ ನಮ್ ಭಗವದ್ಗೀತೆ ಕ್ಲಾಸ್ ಇರ್ತೂಪಾಕ್ ಏನ್ ಬಾ ಬೊಕ್ಕ ನಿಕ್ಲೇಗ ಡೌಟ್ ಕ್ಲಿಯರ್ ಆವ್ ಇಂಚ ಭಗವಂತ ವಿಸ್ತರಣೆ ಆಪೇರು ಭಗವಂತನ ಸುಮಾರು ಶಕ್ತಿ ಉಂಟು ಓಕೆ ಶಕ್ತಿ ಯಾರನ್ನ ವಿಸ್ತರಣೆ ಅದ್ರ ಬಗ್ಗೆ ನಮ್ಮ ಕಲ್ಪೆರುಲ್ಲ ಓಕೆ ನಿಕ್ಲಿ 18ಮ ಅಧ್ಯಾಯ ಮೊಟ್ಟ ಈ ತರ ನಿಕ್ಲೇಗ ಕರೆಕ್ಟ್ ಅಂಚದ ಇರ್ಲಾ ಈ ಭಗವದ್ಗೀತೆಯನ್ನು ಪೂರೆಲ್ಲ ಸ್ವೀಕಾರ ಮನ್ಪೋಡು ಇದನ್ನ ಕೇಳೋಣ ಓಕೆ ನಮ್ಮ ನೆಟ್ ಇಸ್ಕಾನ್ ಶ್ರೀ ರಾಧಾ ಗೋವಿಂದ ನಡಪೌಂಡು ಅವೆ ಮೂಜಿ ಪೊರ್ತು ಓಕೆ ಕಾಂಡೆ ಆಜೇರ್ದು ಅವೆ ಏಲಾರೆ ಗಂಟೆ ಮುಟ್ಟ ಅಂಚನೆ ಮಧ್ಯಾಹ್ನ ಮೂಜಿ ಗಂಟೆ ಮೃದು 4 ಬಯ್ಯ ಎನ್ಮ ಗಂಟೆರ್ದು ಒರ್ಂಬಾರೆ ಮುಟ್ಟ ಈ ಭಗವದ್ಗೀತೆದ ತರಗತಿ ನಡಪುಂಡು ಅಂಚ ಪೂರ ಇರ್ಲ ನಿಕ್ಲ ಫ್ರೆಂಡ್ಸ್ ಏತ್ ಪೂರ ಒಳ್ಳೇರು ನಿಕ್ಲ ಅಕ್ಲೇನ್ ಪೂರ ಇರ್ಲ ಲೆಪ್ಪೋಡು ಪಂಡ
ಇದನ್ ತಿರಿಯೋಣ ಮಸ್ತ್ ಇಂಪಾರ್ಟೆಂಟ್ ಅಂಚದ ನೆತ್ತ ಬಗ್ಗೆ ಏರು ತೆರಿಪಾವರಿಗೆ ಬೊಕ್ಕೂರಿಯಾಗ ಅಕ್ಲಿ ಭಗವಂತಗ ಮಸ್ತ್ ಪ್ರಿಯರ ಆಪೆರ್ ಅಂಚದ ಚೈತನ್ಯ ಮಹಾಪ್ರಭು ಓಕೆ ಚೈತನ್ಯ ಮಹಾಪ್ರಭುವಿನ ಬಗ್ಗೆ ನಮ್ಮ ತುಯರಲ್ಲ ಅಂಚದ ಚೈತನ್ಯ ಮಹಾಪ್ರಭು ಏರ್ಪಂಡ ಸ್ವಯಂ ಕೃಷ್ಣ ಓಕೆ ಆರ್ ಪನ್ಪೆರ್ ಏರ್ ಭಾರತ ಭೂಮಿ ಪಂಡ ನಮ್ಮ ಮಸ್ತ್ ಭಾಗ್ಯವಂತೇರ್ ನಮ್ಮ ಉಲ್ಪ ಪೊಟ್ಟುದ ಭಾರತ ಓಕೆ ಮಹಾಭಾರತ ಭಾರತ ಅವೇ ಭಾರತ ವರ್ಡ್ ಬರ್ಪಣೆ ಭಾಸ್ಕರ್ ಓಕೆ ಭಾಸ್ಕರ ಸೂರ್ಯ ಪಂಡ ಈ ಭಾರತ ಪೂರ ಜಗತ್ತಿಗ್ಲ ಲೈಟ್ ಕೊರ್ಪುಣ ಅಂಚಿನ ನಮ್ಮ ಭಾರತದ ಪುಟದ ಅಂಚದ ಈ ಮಹಾಭಾರತ ಓಕೆ ನಮ್ಮ ಶ್ರೇಷ್ಠವಾದ ಭಾರತ ಭೂಮಿ ಪುಟದ ಅಂಚದ ಚೈತನ್ಯ ಮಹಾಪ್ರಭು ಪನ್ಪೆರ್ ಭಾರತ ಭೂಮಿತೆ ಹೊಯ್ಲ ಮನುಷ್ಯ ಜನ್ಮ ಯಾರ ಏರ್ ಮನುಷ್ಯ ಭಾರತ ಭೂಮಿಡ್ ಮನುಷ್ಯರಾದ ಪುಟುದೇರ ಅಕಲ್ ಒಂದ್ ಸೆಕೆಂಡ್ ಏರ್ ಭಾರತ ಭೂಮಿಡ್ ಮನುಷ್ಯ ಆದ ಪುಟುದೇರ ಭಾರತ ಭೂಮಿಲೆ ಹೊಯ್ಲ ಮನುಷ್ಯ ಜನ್ಮ ಯಾರ ಅಕ್ಲ ಜನ್ಮನ ಸಾರ್ಥಕ ಮನ್ಪಡಿ ಪಂಡ ಇದನ್ನ ತೆರೆಯೋಣ ಭಗವಂತನ ಬಗ್ಗೆ ತೆರೆಯೋಣ ಅನಿವಾರ್ಯ ಪೂರೆಲ್ಲ ತೆರೆಯೋಣ ಜನ್ಮ ಸಾರ್ಥಕರಿ ಕರ ಪರೋಪಕಾರ ಅಕ್ಲೆ ಬೊಕ್ಕೊರಿಯಾಗೆ ಉಪಕಾರಲ ಮನ್ಪೋಡು ಭಗವಂತನ ಬಗ್ಗೆ ತೆರಿಪಾದುಕೊರು ಓಕೆ ಅಂಚದ ಆ ಭಗವಂತನ ಶ್ರೇಷ್ಠತೆನ ಭೀಷ್ಮಾಚಾರ್ಯರ್ಲ ತೆರಿಪಾವೆ ಓಕೆ ಅರ್ ಪುರುಷೋತ್ತಮ ಅಂಚದ ಬ್ರಹ್ಮ ಸಂಹಿತೆ ಓಕೆ ಬ್ರಹ್ಮ ಸಂಹಿತೆಡ್ ಬ್ರಹ್ಮಾಜಿ ಪನ್ಪೇರು ಓಕೆ ಅಲ್ಪ ಅರ್ ಬಾರಿ ಒಡ್ಡಿ ಎಡ್ಡೆ ಒಂಜಿ ಪ್ರಾರ್ಥನೆನ ಬ್ರಹ್ಮಾಜಿ ತೆರಿಪವೆರೆ ಮುಲ್ಪ ಈ ಪ್ರಾರ್ಥನೆ ಉಂಡಿ ಅನ್ನು ಓದುವ ಈಶ್ವರ ಪರಮ ಕೃಷ್ಣ ಸಚ್ಚಿದಾನಂದ ವಿಗ್ರಹ ಅನಾದಿರ್ ಆದಿರ್ ಗೋವಿಂದ ಸರ್ವ ಕಾರಣ ಕಾರಣಂ ಮುಲ್ಪ ಪನ್ಪೇರು ಈಶ್ವರ ಪಂಡ ಪುರೇಲು ಗೊತ್ತು ಕಂಟ್ರೋಲರ್ ಓಕೆ ಈಶ್ವರ ಪಂಡೇರು ಅರೆ ಕಂಟ್ರೋಲ್ ಪೂರೆಲ್ಲ ಕಂಟ್ರೋಲ್ ಮನ್ಪೇರು ಅರೆ ಈಶ್ವರ ಪನ್ಪೇರು ಅಂಡ ಬೇರೆ ಏರು ಕೃಷ್ಣ ಏರು ಪರಮ ಕೃಷ್ಣ ಪೂರೇತಲ್ಲ ಈಶ್ವರ ಏರು ಕಂಟ್ರೋಲರ್ ಏರು ಕೃಷ್ಣ ಅರ್ನ ವಿಗ್ರಹ ಉಂಡಿಗೆ ಅರ್ನ ರೂಪ ಉಂಡಿಗೆ ಅವ ಎಂಚ ಸಚ್ಚಿದಾನಂದ ವಿಗ್ರಹ ಸತ್ ಪಂಡ ಶಾಶ್ವತವಾಯನ ಪಂಡ ಭಗವಂತ ಶಾಶ್ವತ ಚಿತ್ ಪಂಡ ಅರೆ ಪೂರೆತಲ್ಲ ಜ್ಞಾನ ಉಂಟು ಓಕೆ ಅರೆ ಪೂರೆತಲ್ ಜ್ಞಾನ ಉಂಡು ಅಂಚದೆ ನಮ್ಮ ತುಪ ಭಗವದ್ಗೀತೆನ್ ಓಕೆ ಅರ ಅರ್ಜುನ ಪನೊಂದುಲ್ಲೆ ಓಕೆ ಪೂರೆತಲ್ ಇದ್ದೇನೆ ಅಂಚದ ಭಗವಂತ ಪ್ರತಿಯೊಂಜತಲ ಜ್ಞಾನ ಉಂಡು ఒక ಆನಂದ ಆರ್ ಯಾಪಳ ಆನಂದ ಅಡುಪೇರು ಅಂಚಿನ ವಿಗ್ರಹ ಓಕೆ ಅರ ರೂಪ ಉಂಡು ಪಂಡ ಭಗವಂತನ ರೂಪ ಉಂಡು ಅವ್ ನಮ್ಮಂಚಿನ ಓಕೆ ಭಗವಂತ ದಿವ್ಯ ಅದು ಸಚ್ಚಿದಾನಂದ ವಿಗ್ರಹ ಅನಾದಿರ್ ಆದಿರ್ ಗೋವಿಂದ ಸರ್ವ ಕಾರಣ ಕಾರಣ ಭಗವಂತ ಒಲ್ಲೆರೆ ಆರ್ ಪೂರೆಕ್ಲ ಕಾರಣ ಕಾಸ್ ಆಫ್ ಆಲ್ ಕಾಸ್ ಸರ್ವ ಕಾರಣ ಕಾರಣ ಇನ್ ಬ್ರಹ್ಮಾಜಿ ಬ್ರಹ್ಮ ಸಂಹಿತೆ ಪನ್ಪೇರು ಓಕೆ ಇದನ್ ಏರ್ ಪನ್ಪುನೆ ಈ ಶ್ಲೋಕನ ಬ್ರಹ್ಮಾಜಿ ಪನ್ಪುನೆ ಓಕೆ ಬ್ರಹ್ಮಾಜಿ ಏರುಳ್ಳೇರೆ ನಮ್ಮ ಸೃಷ್ಟಿಕರ್ತ ಅಂಡ್ ಆರ್ ಪ್ರೈಮರಿ ಅತ್ ಸೆಕೆಂಡರಿ ಕ್ರಿಯೇಟರ್ ಬ್ರಹ್ಮಾಜಿನ ಸೆಕೆಂಡರಿ ಕ್ರಿಯೇಟರ್ ನಮ್ಮ ಮುಲ್ಪ ತೋಲಿ ಬ್ರಹ್ಮಾಜಿನ ಏರ್ ತುಲೆ ಭಗವಂತ ಮುಲ್ಪ ಲೀಲೆ ಮನ್ಪೇರು ಓಕೆ ಈ ಕತೆ ದಾದಿ ಮನ್ಪೇರು ಮುಲ್ಪ ಭಗವಂತ ಪಂಡ ಈ ಕತೆ ಪಂಡ ಭಗವಂತ ಅರೆ ಇಲ್ಲೇ ಬಾಲೆ ಆದ ಪತ್ತಿತ್ತೇರು ಓಕೆ ಅರೆ ಮಣ್ಣು ತಿನ್ಪೇರಿ ಓಕೆ ಅಂಚದ ಆರ್ನ ಫ್ರೆಂಡ್ಸ್ ನಕ್ಲೆ ಕಂಪ್ಲೇಂಟ್ ಮನ್ಪೇರು ಮುಲ್ಪ ತೋಜುಂಡು ಗೋಪ ಬಾಲಕ್ಕೆ ಓಕೆ ಮೆಕ್ಲ ಯಶೋದ ಮಾತಾಡ ಪನ್ಪೇರು ಅರ್ನ ಅಮ್ಮಡ ಇರ್ನ ಮಗೆ ಮಣ್ಣು ತಿಂತೇರು ಅಂತ ಓಕೆ ಮಣ್ಣು ತಿಂತೇರು ಅಂಚದ ಅಂದು ಅರ್ನ ಅಮ್ಮ ತೋಜಲ ಅಂತ ಪನ್ಪೇರು ಓಕೆ ಅಂಚದ ಆರ್ ಪನ್ಪೇರು ಯಾನ್ ತಿಂತು ಜೀಂದ್ ಬೊಕ್ಕ ಅರ್ನ ಅಮ್ಮ ಆ ಬಾಯಿನ ಓಪನ್ ಮನ್ಪೇರು ಆ ಓಪನ್ ಮಂತಾನಾಗ ಅರ್ ಬಾಯಿಡ್ ಭಗವಂತ ಇಡೀ ಬ್ರಹ್ಮಾಂಡ ಅಂತ ತೋಜವ್ರೆ ಕೃಷ್ಣ ಇಲ್ಲಿ ಒಪ್ಪುನಾಗನೆ ಅರ ಅಮ್ಮಗ ಅರ್ನ ಬಾಯಿಡು ಓಕೆ ಇಡೀ ಬ್ರಹ್ಮಾಂಡ ತುಲೆ ಪೂರೆ ಎಲ್ಲ ಸಾಧ್ಯ ಅಂತದ ಕೃಷ್ಣ ಇಲ್ಲಿ ಒಪ್ಪುನಾಗಲೆ ಅರೆ ದೇವೋತ್ತಮ ಪರಮಪುರುಷ ಅರೆ ಒಂದು ಇಡೀ ಬ್ರಹ್ಮಾಂಡ
ಅನ್ಲಿಮಿಟೆಡ್ ಆಯ್ನ ಪಂಡ ಆರ್ನ ಬಾಯಿ ಎಂಚಿನೋಂಡು ಅವು ಲಿಮಿಟೆಡ್ ಆಯ್ನ ಅಂಚದ ಭಗವಂತ ಆರ್ನ ಅಮ್ಮಗ್ ಇಡೀ ಬ್ರಹ್ಮಾಂಡನ ಬಾಯಿ ತೋಜದು. ಓಕೆ, ಅಂಚದ ಭಗವಂತ ಶಬ್ದದ ಅರ್ಥ. ಓಕೆ, ಭಗ ಪಂಡ ಓಕೆ ವಾನ್ ಪಂಡ ನಮ್ಮ ತುಬ ಈ ಜಗತ್ತದ ಎರಡಾಲ ಜಿಂಜ ಕಾಸು ಇತ್ತನ ಅರೆ ಅಕ್ಲೆಗೆ ಇತೆ ವಿದ್ಯೆ ಇತ್ತನ ಅಕ್ಲೆಗೆ ವಿದ್ಯಾವಾನ್ ಪನ್ಪ. ಓಕೆ, ಎರಡಾಲ ಜಿಂಜ ಕಾಸು ಇತ್ತನ ಅಕ್ಲೆಗೆ ಧನವಾನ್ ಅನ್ ಪನ್ಪ. ಅಂಚನೆ ಭಗ ಪಂಡ ಆಜಿ ಐಶ್ವರ್ಯಗೆ. ಓಕೆ, ಆಜಿ ಐಶ್ವರ್ಯ ಏಡ ಪೂರ್ಣವಾದುಂಡು ಅಕ್ಲಿಗೆ ಭಗವಾನ್ ಅನ್ ಪನ್ಪೇರು. ಅವು ಐಶ್ವರ್ಯ ಓ ಮತ ಅಂದ್ ನಮ್ಮ ತುಕ ಭಗ ಪಂಡ ಆಜಿ ಐಶ್ವರ್ಯ ಐನ್ ಏರು ಕೋಸಸ್ ಮಂತುದುಲ್ಲೇರು ಅಂಚಿನ ಅಕ್ಲಿಗೆ ಭಗವಾನ್ ಅನ್ ಪನ್ಪೇರು. ಒಂಜಿನದ ಬ್ಯೂಟಿ ಪೊರ್ಲು. ಓಕೆ, ಏರ್ ಮಸ್ತ್ ಪೊರ್ಲು ಆದುಲ್ಲೇರು ಅಕ್ಲೆಡ ಪೂರೆಲ್ಲ ಅಟ್ರಾಕ್ಟ್ ಆಪೇರು, ಆಸಕ್ತೇರ್ ಆಪೇರು ಪೂರೆಲ್ಲ ನಮ್ಮ ತುಪ ಎಲ್ಲ ಸೋಕಿತ್ತನ ಅಕ್ಲ ಪ್ರತಿ ಸುಮಾರು ಅಕ್ಲ ಫ್ಯಾನ್ ಆಪೇರು ಸುಮಾರು ಜನ ಒಂಜಿ ಐಕ ಆಕರ್ಷಿತರ ಆಪೇರು. ಬೊಕ್ಕ ಎರಡಾಲ ಹೆಚ್ಚ ಕಾಸು ಇತ್ತನ. ಓಕೆ, ಮುಲ್ಪ ಪಿಕ್ಚರ್ ತಗೋ ಬಿಲ್ಗೇಟ್. ಓಕೆ, ಬಿಲ್ಗೇಟ್ ಏತೋ ಕಾಸು ಉಂಡು. ಓಕೆ, ಅರೆಗೆ ಇಡೀ ಇಂಡಿಯಾನೇ ಖರೀದೋಲಿ ಆತ ಕಾಸು ಉಂಡು ಬಿಲ್ಗೇಟ್ ಅಂಚದ ವೆಲ್ತ್. ಓಕೆ, ಮೂಜಿನದ ನಾಲೆಡ್ಜ್. ಈ ನಾಲೆಡ್ಜ್ ಇತ್ತನ ಅಕ್ಲ ಆಕರ್ಷಕರ ಆಪೇರ. ಓಕೆ, ಅಂಚ ಮುಲ್ಪ ಐನ್ಸ್ಟೀನ್ ತುಪನವ ಐನ್ಸ್ಟೀನ್ ದ ನಾಲೆಡ್ಜ್ ಉಂಡು. ನಾಲ್ನೆದ ಸ್ಟ್ರೆಂತ್, ಏಡ ಶಕ್ತಿ ಉಂಡು ಅಕಲ್ಡಲ ಜನಕ್ಕಲ ಆಸಕ್ತಿರ ಆಪೇರು ಮಸ್ತ್ ಶಕ್ತಿ ಉತ್ತನ. ಐನೆದ ಕೀರ್ತಿ, ಫೇಮಸ್ ಆದಿತ್ತನ. ಓಕೆ, ಗಾಂಧೀಜಿ ಮಸ್ತ್ ಫೇಮಸ್, ಕೆಲವು ಜನ ಒಳ್ಳೆಯರು ಫಿಲ್ಮ್ ಸ್ಟಾರ್ ಮಸ್ತ್ ಫೇಮಸ್ ಅಂಚ ಫೇಮ್. ಆಜಿನದ ರಿನೌನ್ಸಿಯೇಷನ್, ಪೂರೇಟ್ಲ ವೈರಾಗ್ಯ ಅಂಚದ ಈ ಆಜಿ ಐಶ್ವರ್ಯ ಒಂದು ಪೂರೇಟಲ್ ಒಟ್ಟಿಗೆ ಒಪ್ಪುಜಿ ಪೂರಲ ಒಟ್ಟಿಗೆ ಏಡ್ ಒಪ್ಪುನೆ ಒರಿಯರೆಡ್ ಒಂಜೆಂಜಿ ಒಪ್ಪು ಒಂಜಿ ರಡ್ಡು ಕ್ವಾಲಿಟಿ ಅಂಡ ಪೂರ ಏಡ ಒಟ್ಟಿಗೆ ಉಂಡು ಅಕ್ಲೇನೆ ಪೂರ್ಣವಾದ ಒಟ್ಟಿಗೆ ಲತ್ ಪೂರ್ಣವಾದ. ಓಕೆ, ಪೂರ್ಣವಾದ ಎರಡು ಉಂಡು ಅಕ್ಲೇನು ಭಗವಾನ್ ಅಂತ ಪನ್ಪೇರು. ಸಂಪೂರ್ಣವಾಯಿನ ಸೌಂದರ್ಯ ಪೊರ್ಲು ಸಂಪೂರ್ಣವಾಯಿನ ಒಂಜಿನದ ಸಂಪೂರ್ಣವಾಯಿನ ಸೌಂದರ್ಯ, ರಡ್ನೆದ ಸಂಪತ್. ಓಕೆ, ಸಂಪೂರ್ಣವಾಯಿನ ಸಂಪತ್ ಬಟ್ ಇತ್ತೆ ನಮ್ಮ ತುಪ ಇಡೀ ಜಗತ್ ಇತ್ತೆ ನಮ್ಮ ತುಲೆ ಈ ಜಗತ್ತು ಬರ್ಪ. ಓಕೆ, ನಮ್ಮ ಜನ್ಮ ಹಾಕೊಂಡು ನಮ್ಮ ಒಯ್ಲ ಪತ್ತೊಂದು ಬರ್ಪುಜ. ಓಕೆ, ನಮ್ಮ ಏರ್ನ ಅಜ್ಜೇರ್ನ ಅಕ್ಲ ಏರ ಅಕ್ಲ ದೀದ್ ಪೋಯ್ನ ಅದು ಐನ್ ನಮ್ಮ ನುಮನ್ಪ ನಮ್ಮ ಒಯ್ಲ ಪತ್ತೊಂದು ಬರ್ಪುಜ ಅಂಚೆ ನಮ್ಮ ಫೋನಾಗಲ್ಲ ಖಾಲಿ ಕೈ ಇಟ್ಕೋಪ ಅಂಚದ ಈ ಇಡೀ ವಿಶ್ವದ ಸಂಪತ್ತು ಇಂಚಿನ ಉಂಡು ಭಗವಂತನ ಪ್ರತಿಯೊಂಜಿನ ಐನ ಈ ಭಗವದ್ಗೀತೆಡ ನಮಕ್ ಭಗವಂತನೇ ತೆರಿಪಾವೇರೆ ಬೊಕ ಪೂರ ಜ್ಞಾನ. ಓಕೆ, ಭಗವಂತನ ಪೂರತಲ ಜ್ಞಾನ ಉಂಡು ಅಂಚದೆ ಈ ಭಗವದ್ಗೀತೆದ ಜ್ಞಾನಲ್ಲ ಭಗವಂತ ಅರ್ಜುನ ಕೊರೊಂದುಲ್ಲೆ. ಓಕೆ, ಅಂಚದ್ ಭಗವಂತನ ಪೂರ ಅಂಡ ಈ ಜಗತ್ತು ಡೇರ್ಲಡ ಜ್ಞಾನ ಒಪ್ಪು ಅಂಡ ಐಕೊಂಜಿ ಲಿಮಿಟ್ ಉಂಡು. ಓಕೆ, ಜ್ಞಾನ ಒಪ್ಪು ಅಂಚ ಶಕ್ತಿ. ಓಕೆ, ಶಕ್ತಿ ಉಂಡು ಕೆಲವೆರಡ ಅಂಚಲ ಆಸಕ್ತಿ ಅಂಚದ ಭಗವಂತಡ ಈ ಆಜಿಲ ಪೂರ್ಣವಾದ ಉಂಡು. ಓಕೆ, ಚೂರು ಪ್ರಮಾಣ ಪಣ ಮುಲ್ಪ ಏಡಲುಪ್ಪುನ ಒಂತೆ ಪ್ರಮಾಣ ಬೊಕ್ಕ ಆಕಲ ಪೋಪುಂಡು. ಓಕೆ, ಬ್ಯೂಟಿ ಇತ್ತಲ್ಲ ಇದು ಆಕಲ ಪೊರ್ಲುಲ್ಲೆ ತುಯ್ಯರ ಅಂಡ್ ಆಕ್ಲಿಗೆ ಪ್ರಾಯಾಣಗ ಆಕ್ಲ ಪೊರ್ಲು ಪೋಪುಂಡು. ಓಕೆ, ಕಾಸು ಇತ್ತಲ್ಲ ಆಕ್ಲ ಕಾಸು ಪೋವು ಅವು ಯಾಪಾಗಲ ಶಾಶ್ವತ ಆತ್. ಓಕೆ, ಜ್ಞಾನಲ ಆಕ್ಲೊಂದು ಆನಾಗ ಪೋಪುಂಡು ಆ ಜ್ಞಾನಲ ಅಂಚ ಶಕ್ತಿ ಇತ್ತನಾಕ್ಲ ಆಕ್ಲ ಪ್ರಾಯಾಣಗ ದುರ್ಲಭ ಆಪೇರು. ಕೀರ್ತಿಲ ಕೀರ್ತಿ ಉಪ್ಪುನು ಬೊಕ್ಕ ಕೆಲವರ ದ್ವಾಪುನು ಐಡ್ದುಲ ಬೇತೇನಾಲ ಫೇಮಸ್ ಆವೇರು. ವೈರಾಗ್ಯ ಅಂಚದ ಈ ಆಜಿ ಏಡ ಒಟ್ಟಿಗೆ ಉಂಡು ಅಕ್ಲೇನು ಭಗವಾನ್ ಅಂತ ಪನ್ಪೇರು. ದಾಯಪಂಡ ಮುಲ್ಪ ತೋಜುಂತುಲೆ ಭಗವಂತ ಏತ್ ಪೊರ್ಲು ಉಳ್ಳೆ. ಓಕೆ, ಭಗವಂತಡ ಪೂರೆರ್ಲ ಆಕರ್ಷಕರ ಆಪೇರಿ. ಕೃಷ್ಣ ಆಚಾರ್ಯರ್ ತೆರಿಪಾವೇರೆ ಕೃಷ್ಣ ಪಂಡ ಎಂಚಿನ ಪಂಡ ಸರ್ವ ಆಕರ್ಷಕ ಭಗವಂತಡ ಪೂರೆರ್ಲ ಆಕರ್ಷಿತರ ಆಪೇರಿಗೆ. ಓಕೆ, ಅಂಡ್ ಇತ್ತೆ ಪೂರೆರೆಗ್ಲ ಭಗವಂತನೊಟ್ಟಿಗೆ ಸಂಬಂಧ ಉಂಡು ಪ್ರತಿಯೊರಿಯಾಗ ಅಂಡ ಪೂರ ನಮ್ಮ ಮರತ್ದ ಐ ನಮಕ್ ಈ ಶಾಸ್ತ್ರ ತೆರಿಪಾ ಉಂಡು ಭಗವದ್ಗೀತೆ ತೆರಿಪಾ ಉಂಡು. ತುಲೆ ಈ ಭಗವದ್ಗೀತೆ ದಾದಾಪುಂಡು ಅರ್ಜುನ ಮಲ್ಲ ಸಂಕಟ ಬೋರ್ಬೆ ಫಸ್ಟ್ ಅಧ್ಯಾಯ. ಓಕೆ, ಮಲ್ಲ ಸಂಕಟ ಪಂಡ ಅರ್ ಮಸ್ತಂದು ಆಪೇರು ಎಂಚಿನ ಸಿಚುವೇಶನ್ ಉಪ್ಪೇರು ಆತ್ ಮಲ್ಲ ಯೋಧ ಸಂಪೂರ್ಣವಾದ ಭ್ರಮೆಟ್ ಬೋರ್ಬೆ. ಓಕೆ, ಅರ್ ಕೆಲವು ನಾವು ತುಯರುಲ್ಲ ಇಲ್ಲದ ಅಧ್ಯಾಯ ಸಂಪೂರ್ಣವಾದ ಮಲ್ಲ ಸಂಕಟ ಬೋರ್ಬೆ ಅಂಚದ ಬುಕಾರ್ ದಾದಾನ್ ಪೇರು ಭಗವಂತಗೆ ಶರಣ ಪೋಪೇರು. ಓಕೆ, ಭಗವಂತ ಇಂಕ್ ಯಾನು ಮಸ್ತ್ ದುಃಖಡುಲ್ಲ.
ಓಕೆ ಇನ್ನ ಈ ದುಃಖನ ಪೋಪಾಯ್ರೆ ಏರೆಡ್ದಲ ಸಾಧ್ಯಜಿ ಇರೇನ್ ಬುಂಡ ಓಕೆ ಈರು ಮಾತ್ರ ಈ ದುಃಖನ ಪೋಪಾಯ್ರೆ ಅಂಚಾದ ನಮಕ್ ಏತೇ ಪ್ರಾಬ್ಲಮ್ ಉಪ್ಪು ಐಕ್ಲ ನಮ್ಮ ದಾದ ಮನ್ಪೊಡು ಭಗವಂತನ ಆಶ್ರಯ ಗೆತ್ತು ನೋಡು ಓಕೆ ಅಂಚಾಂಡ ನಮ್ಮ ಪೂರ ನಮಕ್ ಎಂಚಿನ ಪ್ರಾಬ್ಲಮ್ ಉಂಡ ಪೂರ ಇರ್ಲ ನಮಕ್ ಇದಾಯ್ ಬರೋದು ಭಗವಂತನೇ ಪನ್ಪೇರು ಮಚ್ಚಿತ ಸರ್ವ ದುರ್ಗಾಣಿ ಮತ್ ಪ್ರಸಾದ ತರಿಷ್ಯಸಿ ಓಕೆ ಭಗವಂತನ ಪಾತ್ರಕ್ಕೆ ಭಗವಂತ ಪನ್ಪೇರು ಯಾನ್ ನಿಕ್ಲೇನ್ ಓಕೆ ಭಗವಂತ ಆತ್ ಧೈರ್ಯ ಕೊಡ್ದು ಪನ್ಪೇರು ಯಾನ್ ನಿಕ್ಲೇನ್ ಪೂರ ಪ್ರಾಬ್ಲಮ್ ಸಮಸ್ಯೆ ಇರ್ದು ಯಾನಪಿದೈ ಕನಪೆ ಮತ್ ಪ್ರಸಾದ ತರಿಷ್ಯಸಿ ಎನ್ನ ಕೃಪೆ ಭಗವಂತ ಪನ್ಪೇರು ಎನ್ನ ಕೃಪೆ ಇರ್ದು ನಿಕ್ಲು ಪೂರ ತೊಂದರೆ ಸಮಸ್ಯೆ ಇರ್ದು ಬಿಡುಗಡೆ ಅಪ್ಪ ಅಂಚದ ಅರ್ಜುನ ಬೊಕ್ಕ ಭಗವಂತ ಶರಣ ಆಪೇರು ಬೊಕ್ಕ ಭಗವಂತ ಅರೆ ಉಪದೇಶ ಕೊರ್ಪೇರು ಓಕೆ ಆಕ್ಚುಲಿ ನಮಕ್ಕೋಸ್ಕರ ಓಕೆ ಅರ್ಜುನನ ಥ್ರೂ ನಮಕ್ಕೋಸ್ಕರ ಉಪದೇಶ ಕೊರ್ಪೇರು ಅಂಚಾದ ಈ ಪೂರ ಉಪದೇಶ ಆಪುಂಡು ಓಕೆ ಲಾಸ್ಟ್ 18ನೇ ಅಧ್ಯಾಯ ಭಗವಂತ ಕೇನ್ಬೇರು ಓಕೆ ಅರ್ಜುನ ಎನ್ನಿಕ್ ಎಂಚಿನ ಪಂಡೆ ಐನಿ ಸರಿಯಾದ ಕೇಂಡಾನ ಓಕೆ ನಿನ್ನ ಭ್ರಮೆ ಎಂಚಿನ ಎತ್ತನ್ ಪಂಡ ಅರ್ಜುನ ಫಸ್ಟ್ ನೆಟ್ ಮಲ್ಲ ಸಂಕಟ ಬುಡ್ಬೇರೆ ಭ್ರಮೆ ಇಟ್ಟುಲ್ಲೆ ಹಿಂಗ ದಾದಮ್ ಅನ್ಪೊಡ ಒಂದು ಆಪುಜಿ ಯಾನ್ ಯುದ್ಧಂ ಅನ್ಪೊಡ ಅದ್ ಯುದ್ಧಂ ಅನ್ಪಂದೆ ಕುಳ್ಳೋಡ ಐಕ್ ಭಗವಂತ ಕೇನ್ ಬೇರೆ ಲಾಸ್ಟ್ ಐಕ್ ಅರ್ಜುನ ಪನ್ಪೇರು ನಷ್ಟೋ ಮೋಹ ಸ್ಮೃತಿರ್ಲಬ್ಧ್ವಾ ತತ್ಪ್ರಸಾದ ಮಯಾಚ್ಯುತ ಅಂಚದ ಎನ್ನ ಭ್ರಮೆ ಮೋಹ ಎಂಚಿನತ್ತು ನಾವು ಪೂರ ಪೋಂಡು ಓಕೆ ಅವು ಏರ್ನ ಕೃಪೆ ಇರ್ದು ಈರ್ನೆ ಕೃಪೆ ಇರ್ದು ಭಗವಂತ ಅಂಚದ ಇತ್ತೆ ಈರ್ ಎಂಚ ಪಂಡರೆ ಅಂಚ ಯಾನ್ ನಡಪೆ ಕರಿಷ್ಯೆ ವಚನಂ ತವ ಅಂಚದ ಭಗವಂತ ಶ್ರೇಷ್ಠವಾಯ್ನ ಜ್ಞಾನನ ಅರ್ಜುನ ಕೊರ್ಪೇರೆ ಅಂಚದ ಭಗವದ್ಗೀತೆ ಓಕೆ ಅರ್ಜುನ ಪೂರ ಸಂಕಟ ಇರ್ದಲ ಇದಾಯ್ ಬರ್ಪೇರು ಬೊಕ್ಕ ಅರೆ ಯುದ್ಧ ಮನ್ಪೇರು ಅಂಚದ ನಮಕ್ ಉವೇ ಸಮಸ್ಯೆ ಇತ್ತಲ್ಲ ನಮ್ಮ ಭಗವದ್ಗೀತೆನ ಓದೋಡು ಓಕೆ ಐಟ್ ನಮ್ಮ ಪೂರ ಸಮಸ್ಯೆಗಳ ಪರಿಹಾರ ಉಂಟು ಪೂರ ಪ್ರತಿಯೊಂಜಿ ಓಕೆ ಅವು ಎಂಚಿನೇ ಅದು ಪಡ್ ಐಕ್ ಪೂರೆಕ್ಲ ಭಗವಂತ ಪರಿಹಾರನ್ ಕೊಡ್ತೇರು ಒಂಜೆ ಲಾಕ್ ಕ್ರಿಯೇಟ್ ಮನ್ಪೇರಿಗೆ ನಮ್ಮ ಅಂಚೆ ನೇರವಲ್ಲಿ ಉವೆ ನಮಕ್ ಸಮಸ್ಯೆಗೆ ಪರಿಹಾರ ಇಜ್ಜಿ ಪೂರ ಸಮಸ್ಯೆಗಳ ಪರಿಹಾರ ಉಂಡು ಇನ್ ಭಗವದ್ಗೀತೆ ಕೊರ್ಕೊಂಡು ಪಂಡ ನಮಕಿಂತ ಚಾಬಿ ಗೊತ್ತು ಇಜ್ಜಿ ಓಕೆ ಅವೇ ಚಾಬಿಯೇ ಭಗವದ್ಗೀತೆ ಸುಮಾರು ಪ್ರಾಬ್ಲಮ್ ಉಂಡು ಏತೋ ಪ್ರಾಬ್ಲಮ್ ಅಂದ್ರೆ ಸುಮಾರು ಉಂಡು ಆ ಚಾಬಿ ಎಂಚಿನ ಐಕುಪ್ಪನ ಕೀ ಎಂಚಿನ ಅವು ಈ ಭಗವದ್ಗೀತೆ ಏನ್ ಭಗವಂತ ಕೊಡ್ತೇರೆ ಅಂಡ್ ಜನಕ್ಲು ಪಿದಾಯ್ ನಾಡೊಂದು ಅಕ್ಲಿಗು ಅವ್ಳು ಒಳ್ಳೆ ತಿಕ್ಕುಜಿ ಐಟಿ ಭಗವದ್ಗೀತೆ ಭಗವಂತನ್ ಕೊಡ್ತೇರೆ ಅಂಚದ ಭಗವಂತ ಬ್ಯೂಟಿ ಓಕೆ ಪೂರ ಇರ್ಲ ಶೋ ಓಕೆ ಅಂಚದ ಪೂರ ಇರ್ಲ ಭಗವಂತಡ ಆಸಕ್ತಿ ರಾಪೇಡು ಭಗವಂತಡ ಈ ಆಜ್ ಐಶ್ವರ್ಯ ಪೂರ್ಣವಾದ ಓಕೆ ಒಂಜಿನೆದ ಸ್ಪುರ್ಲು ರಡ್ನೆದ ಸ್ಟ್ರೆಂತ್ ಶಕ್ತಿ ದಯಪಣ್ಣ ಮುಲ್ಪ ತೋಜುಂಡು ಭಗವಂತ ದಾದಮ್ ಅಂತೊಂದುಲ್ಲೇರು ಅರ್ನ ಕಿನ್ನಿ ಬಿರಲ್ ಓಕೆ ಗೋವರ್ಧನ್ ದೇರ್ತೊಂದುಲ್ಲೆ ಅಂಚದ ಗೋವರ್ಧನ ಪರ್ವತ ಓಕೆ ಕಿನ್ನಿ ಬಿರಲ್ ಓಕೆ ಅವಳ ಏತ್ 7 ದಿನ ಓಕೆ 7 ದಿನ ಓಕೆ ಭಗವಂತ ಈ ಕಿನ್ನಿ ಬಿರಲ್ಲಾರ್ನ ಈ ಗೋವರ್ಧನ ಪರ್ವತನ್ ದೇರ್ತೇರು ಓಕೆ ಬೇತೇರೆಗ್ಲ ಅದು ಮನ್ಪೇರ ಪಂಚಾದ ಭಗವಂತನಾತ್ ಶಕ್ತಿವಂತರ್ ಏರ್ಲ ಇಜ್ಜಿ ಸೋಕೊಡ್ಲ ಭಗವಂತನ್ ಮೀರಾಯರ್ ಏರ್ಲ ಸಾಧ್ಯ ಇಜ್ಜಿ ಶಕ್ತಿ ಇಡ್ಲ ಭಗವಂತನ ಮೀರಾಯರ್ ಏರ್ಲ ಸಾಧ್ಯ ಇಜ್ಜಿ ಮೂಜಿನೆದ ಫೇಮ್ ಭಗವಂತ ಮಸ್ತ್ ಫೇಮಸ್ ಮಾಕಂಚೂರ್ ಓಕೆ ಬೆಣ್ಣೆಕಲ್ಲ ಪಂಡದು ಮಸ್ತ್ ಫೇಮಸ್ ಅಂಚನೆ 4ನೇದ ನಾಲೆಡ್ಜ್ ಓಕೆ ಭಗವಂತ ಪೂರ ತಲ ಜ್ಞಾನ ಉಂಡು ನಮ್ಮ ಮುಲ್ಪ ತೋಪ ಅರ್ಜುನಾಗ ಭಗವಂತ ಜ್ಞಾನ ಕೊರೊಂದುಲ್ಲೆ ದಾಯಪಂಡ ಅರ್ಜುನ ಮಲ್ಲ ಸಂಕಟ ಬೋಡ್ತೆ ಓಕೆ ಬುಲ್ತೊಂದುಲ್ಲೆ ಓಕೆ ಅರ್ಜುನ ಆತ್ ನಮ್ಮ ತುಪ್ಪ ಫಸ್ಟ್ ಅದೇಡ್ ಅರ್ಜುನ ಬುಲಿಪೇರ್ ಸಂಜಯ್ ಇದೇನ್ ಪನ್ಪೇರ್ ಅರ್ಜುನ ಕನ್ನಡ ನೀರು ಜತ್ತೊಂದುಂಡು ಅಂಚದ ಆರ್ ಗಾಂಡೀವನ್ ಬರಿಕ್ದಿಯರ್ ಯಾನ್ ಯುದ್ಧ ಮನ್ಪುಜಿ ಪಂಡದು ಸಂಜಯ ಧೃತರಾಷ್ಟ್ರ ಪನ್ಪೇರ್ ಅಪಗ ಅರ್ಜುನ ಆತ್ ನೆಟ್ಟುಪೇರ್ ಅಪಗ ಭಗವಂತಾರಿಗೆ ಭಗವದ್ಗೀತಾ ಜ್ಞಾನ ಕೊರ್ಪೇರ್ ಬೊಕ್ಕಾರ್ ಆರ್ ಪೂರ ಪ್ರಾಬ್ಲಮ್ ಸಾಲ್ವ್ ಆಪುಂಡು ಐಕೋಸ್ಕರ ಭಗವಂತ ಪೂರ ಎತ್ತಲ ಜ್ಞಾನ ಉಂಡು ಪ್ರತಿಯೊಂಜಿ ವಸ್ತುದ ಓಕೆ ಅಂಚನೆ ವೆಲ್ತ್ ಭಗವಂತನ ಪೂರ ಸಂಪತ್ತುಂಡು ವೈಕುಂಠ ಬ್ರಹ್ಮಾಜಿ ಪನ್ಪೇರ್ ಲಕ್ಷ್ಮೀ ಸಹಸ್ರ ಸಟ ಸಂಭ್ರಮ ಸೇವ್ಯ ಮಾನೋ ಈ ವೈಕುಂಠ ಲೋಕಡ್ ಭಗವಂತನ ಧಾಮ ಉಂಡು ಓಕೆ
ನಮ್ಮ ಎನ್ನುನೆ ನಮ್ಮ ಒಂಜಿ ಜಗತ್ತು ಮಾತ್ರ ಮಲ್ಲ ಅಂತ. ಓಕೆ, ನಮ್ಮ ಉಪ್ಪುನ ಈ ಭೂಮಿ ಎಂಚಿನೊಂಡು ಓಕೆ ಅವು ಮಾತ್ರ ಅಂತ ಇಜ್ಜಿ ಐದು ಮಲ್ಲ ವೈಕುಂಠ ಉಂಡು ಭಗವಂತನ ಧಾಮ ಉಂಡು ತುಲೆ ನಮ್ಮ ಉಪ್ಪುನ ಬ್ರಹ್ಮಾಂಡ. ಓಕೆ, ನಮ್ಮ ಉಪ್ಪುನೆ ಈ ಭುವರ್ ಲೋಕಡ್ ನೆತ್ ಭುವರ್ ಬೊಕ್ಕ ತಪಲೋಕ, ಜನರ್ಲೋಕ, ಮಹಾಲೋಕ, ಸತ್ಯಲೋಕ. ನಮ್ಮ ಉಪ್ಪುನ ನೆರ್ದ್ ಮಿತ್ ಆಜಿ ಲೋಕ ಉಂಡಿಗೆ ನಮ್ಮ ಉಪ್ಪುನ ತೀರ್ಥ ಲೋಕ ಉಂಡು. ಅತಲ, ವಿತಲ, ಸುತಲ, ತಲಾತಲ, ಮಹಾತಲ, ರಸಾತಲ, ಪಾತಾಲ. ಒಟ್ಟುಗು 14 ಲೋಕ ಉಂಡು ನಮ್ಮ ಉಪ್ಪುನ ಬ್ರಹ್ಮಾಂಡ. ಓಕೆ, ಈ ಪೂರ ಈ ಭೌತಿಕ ಬ್ರಹ್ಮಾಂಡದ ಆಮೇಕ್ ಭಗವಂತನ ಧಾಮ ಉಂಡಿಗೆ ಐಕೆ ವೈಕುಂಠ ಧಾಮ, ಇಜಿನ ಹರಿಧಾಮ ಅಂದ್ಲ ಪನ್ಪೇರು, ಗೋಲೋಕ ವೃಂದಾವನ ಅಂತ ಪನ್ಪೇರು. ಓಕೆ, ಶಾಸ್ತ್ರ ನಮಕ್ ನೆತ್ತ ಬಗ್ಗೆ ತೆರಿಪಾವನ್ ಅಂಜದ ಅಲ್ಪ ಭಗವಂತನ ಸೇವೆ ಮನ್ಪೆರೆ ಸಹಸ್ರಾರು ಲಕ್ಷ್ಮಿಯರ್ಲ ಉಳ್ಳೇರು ಪಂಡ ಭಗವಂತನ ಆತ್ ವೆಲ್ತ್ ಉಂಡು, ಸಂಪತ್ತು ಉಂಡು. ಭಗವಂತನ ಆತ್ ಸಂಪತ್ತು ಏಡಲ್ ಐಚ್. ಒಕ್ಕ ರಿನೌನ್ಸಿಯೇಷನ್. ಓಕೆ, ಭಗವಂತ ಈತ್ಲ ಉಂಡು ತುಲೆ ಆಂಡ ಭಗವಂತ ಅರ್ಜುನನ ರಥದ ಸಾರಥಿಯಾದ ಉಳ್ಳೇರು. ಓಕೆ, ಅರ್ಜುನ ಓಕೆ ಪಂಡ ಒಂಜಿ ವ್ಯಕ್ತಿನ ಡ್ರೈವರ್ ಆದುಪ್ಪನೆ ಪಂಡ ಮಸ್ತ್ ತೀರ್ಥದ ಕೆಲಸ. ಓಕೆ, ಡ್ರೈವರ್ ಆದ ಅಂಚದ ಭಗವಂತ ಅರ್ಜುನನ ರಥಗಿಡೆ ತೊಂದು ಆತಿ ಉಂಡು. ಭಗವಂತ ಪೂರ ಷಡೈಶ್ವರ್ಯ ಪೂರ್ಣ ಆಂಡಲೈಟ್ ಅರೆಗೋವೆ ಆಸಕ್ತಿ ಇಜ್ಜಿ ಅರೆ ಸಂಪೂರ್ಣವಾದ ವೈರಾಗ್ಯ ರಿನೌನ್ಸಿಯೇಷನ್. ಈ ಆಜಿ ಏಡ ಒಟ್ಟಿಗೆ ಉಂಡು ಅವಳ ಇಲ್ಲೇ ಪ್ರಮಾಣ ಪಂಡ ಮೈನ್ಯೂಟ್ ಕ್ವಾಂಟಿಟಿಡ್ ಸುಮಾರು ಜಂಟ ಉಪ್ಪು. ಓಕೆ, ನಮ್ಮತ್ತು ಬಿಲ್ ಗೇಟ್ ಕಾಸು ಉಂಡು ಅಂಚನೆ ಐನ್ಸ್ಟೀನ್ ನಾಲೆಜ್ ಉಂಡು, ಕೆಲವೆರಡ ಸ್ಟ್ರೆಂತ್ ಉಂಡು, ಶಕ್ತಿ ಉಂಡು, ಮಲ್ಲ ಮಲ್ಲ ರಸ್ಲಿಂಗ್ ದ ಖಾಲಿ ಕೆಲವು ಮಲ್ಲ ಮಲ್ಲ ವ್ಯಕ್ತಿ ಉಳ್ಳಾರ ಅಕ್ಲ ಒಂಜಿ ಒಂಜಿ ತರಡು ಉಂಡು. ಆಂಡ ಭಗವಂತಡ ಸಂಪೂರ್ಣವಾದ ಉಂಡು. ಓಕೆ, ವೆಲ್ತ್, ಬ್ಯೂಟಿ, ಸ್ಟ್ರೆಂತ್, ರಿನೌನ್ಸಿಯೇಷನ್, ನಾಲೆಜ್, ಫೇಮ್ ಕಂಪ್ಲೀಟ್. ಈ ಆಜಿ ಐಶ್ವರ್ಯ ಏಡ ಸಂಪೂರ್ಣವಾದುಂಡು ಅಕ್ಲೇನು ಭಗವಾನ್ ಅಂತ ಪನ್ಪೇರು. ಅಕ್ಲೆ ಭಗವಾನ್. ಓಕೆ, ಅಂಚದ ಕೃಷ್ಣಡ ಉಂಡು ಈ ಫುಲ್ ಆದ್ ಅಂಚದ ಈ ಜಗತ್ತದ ಹೆಚ್ಚಿನ ಪನ್ವೇರು ಯಾನ ಲಾಕ್ಪತಿ, ಅರಪತಿ, ಖರಪತಿ ಅಂಡ ಭಗವಂತ ಕೃಷ್ಣ ಎಲೋನ್ ಈಸ್ ಲಕ್ಷ್ಮೀಪತಿ ಆರ್ ಲಕ್ಷ್ಮೀಪತಿ ಅಂಡ ಪೂರ ಲಕ್ಷ್ಮಿಯರು ಭಗವಂತನ ಪಾದದ ಸೇವೆ ಮಂತೊಂದುಲ್ಲ. Emanates all the three worlds, both spiritual and mundane. Everything rests in me, Arjun, just as you see pearls hang upon a thread. Okay, ಪೂರ ಇಡೀ ಭಗವಂತ ಪನ್ಪೇರು ಪೂರ ಪ್ರತಿಯೊಂಜಿಲ ಭಗವಂತನೇ ಬರ್ಪನೆಗೆ. ಓಕೆ, ಸ್ವಲ್ಪ ತೋಜುಂಡು ಈ ಫೋಟೋಡ್ ತೋಜುಂಡು ಈ ಮಿರ್ನ ಪುದರ್ ಮಹಾವಿಷ್ಣು ಪಂಡ. ಓಕೆ, ವಿಷ್ಣುನೇ. ಓಕೆ, ಭಗವಂತನ ಸ್ವಾಂಸ ವಿಸ್ತರಣೆ ಅವೇ ಮಹಾವಿಷ್ಣು ವರ ಆರ್ ಶ್ವಾಸ ಬೊಡ್ಪೇರಿಗೆ ಅರ್ನ ರೋಮ ಕೂಪಾರ್ದು ತುಲೆ ಅಲ್ತು ಸುಮಾರು ಬ್ರಹ್ಮಾಂಡ ಪಿದಾಯಿ ಬರ್ಪು, ಅನಂತ ಕೋಟಿ ಬ್ರಹ್ಮಾಂಡ ಪಿದಾಯಿ ಬರ್ಕೊಂಡು ಅವು ಐಟಿ ಪೂರ ಭೌತಿಕ ಜಗತ್ತಿನ ಭಗವಂತ ಸೃಷ್ಟಿ ಮನ್ಪೇರೆ. ಭಗವಂತನ ಸೃಷ್ಟಿ ನಮ್ಮ ಚಿಂತನೆಗೆ ಪರೆ ಆಯ್ನ, ನಮ್ಮ ಇತ್ತ ಬಗ್ಗೆ ಚಿಂತನೆ ಎಲ್ಲ ಮನ್ಪೇರೆ ಸಾಧ್ಯ ಇದೆ ಅಂಚಿನ ಭಗವಂತನ ಸೃಷ್ಟಿ. ಓಕೆ, ಅಂಡ ಭಗವಂತ ಪನ್ಪೇರೆ ಅರ್ಜುನ ಸುಮಾರು ನೆತ್ತ ಬಗ್ಗೆ ತಿರಿಪಾವೆ. ಓಕೆ, 10ನೇ ಅಧ್ಯಾಯ ನಮ್ಮ ತುಯರುಲ್ಲ. ಅಂಡ್ ಲಾಸ್ಟ್ ಭಗವಂತ ಪನ್ಪೇರೆ ಈತ್ ಜ್ಞಾನದ ಮತ ದಾದ ಅಗತ್ಯ ಉಂಡು ಅರ್ಜುನ ಯಾನ್ ಇಲ್ಯ ನೆರ್ದು. ಓಕೆ, ಇಲ್ಯ ಏಕಾಂಶೇನ ಸ್ಥಿತೋ ಜಗತ್ ಇನ್ನ ಇಲ್ಲ ಸಿಂಗಲ್ ಫ್ರಾಗ್ಮೆಂಟ್ ಯಾನ್ ಇಡೀ ವಿಶ್ವನ್ ಎಂಟೈರ್ ಯೂನಿವರ್ಸ್ ಯಾನ್ ವ್ಯಾಪಿಸದೆ ಅಂತ ಭಗವಂತ ಪನ್ಪೇರು ಅಂಚನೆ ಸುಮಾರು ಆಚಾರ್ಯರು. ಓಕೆ, ನಮ್ಮ ಸಂಪ್ರದಾಯ ಬರ್ಪುನಲ್ಲ ಸುಮಾರು ಆಚಾರ್ಯರು ಉಳ್ಳೇರು. ಆ ಆಚಾರ್ಯರ್ನಕ್ಲೆ ಕೃಷ್ಣ ದೇವೋತ್ತಮ ಪರಮ ಪುರುಷ ಪಂಡದು ಕನ್ಫರ್ಮ್ ಅಂತಾರೆ. ದಾಯಪಂಡ ಏರೆಗ ಭಗವದ್ಗೀತೆನ ಅರ್ಥ ಮಂತೋನೋಡು ನುಂಡು ಅಕ್ಲೆ ಥಿಯರೇಟಿಕಲ್ ಆದಾಣ. ಓಕೆ, ಸೈದ್ಧಾಂತಿಕವಾದಾಣ ಕೃಷ್ಣ ದೇವೋತ್ತಮ ಪರಮ ಪುರುಷ ಪಂಪುನೇನ ತಿರಿಯೋಣ ಅಂಚಾಂಡ ಈ ಮನಸ್ಥಿತಿಡ್ ಅಕ್ಲ್ ಭಗವದ್ಗೀತೆನ ಅರ್ಥ ಮಂತೋನೇರೆ ಸಾಧ್ಯ ಪಂಡದು ಪ್ರಭುಪಾದರು. ಓಕೆ, ನಮ್ಮ ಇಸ್ಕಾನ್ ಸಂಸ್ಥಾಪನ ಆಚಾರ್ಯರು ಶ್ರೀಮದ್ AC ಭಕ್ತಿ ವೇದಾಂತ ಸ್ವಾಮಿ ಪ್ರಭುಪಾದರು ತಿರಿಪಾವೆರು ಭಗವದ್ಗೀತಾ ಇಂಚಾಂಚದ ಕೃಷ್ಣ ಪೂರ ಅವತಾರಗಳ ಮೂಲ ಪಂಡದ ಶ್ರೀಮದ್ ಭಾಗವತ ಪುರಾಣಡ್ಲ ಪಂತೆರು ವ್ಯಾಸರು ಏತೇ ಚಾಂಸ ಕಲಾ ಪುಂಸ ಕೃಷ್ಣಸ್ತು ಭಗವಾನ್ ಸ್ವಯಂ ಪಂಡ ಸುಮಾರು ಭಗವಂತನ ಸುಮಾರು ಅವತಾರ ಉಂಡಿಗೆ ವರಹ, ವಾಮನ, ನರಸಿಂಹ,
ಕೂರ್ಮ ಸುಮಾರು ಅಂಚದು ಪೂರ ಎಟ್ಲ ಹಯಗ್ರೀವ ಹಂಸಾವತಾರ ಓಕೆ ಅಂಚದು ಪೂರ ಎಟ್ಲ ಕೃಷ್ಣ ಏರುಳ್ಳೇರು ಕೃಷ್ಣಸ್ತು ಭಗವಾನ್ ಸ್ವಯಂ ಕೃಷ್ಣ ಸ್ವಯಂ ಭಗವಾನ್ ಆರ್ ಅವತಾರ ಅತ್ ಆರ್ ಅವತಾರಿ ಪೂರ ಅವತಾರ ಬರ್ಪುನೆ ಕೃಷ್ಣನೇ ಇರ್ತ ಓಕೆ ಪೂರೆಲ್ಲ ಗೊತ್ತ ದಶಾವತಾರ ಪೂರೆಲ್ಲ ಕೇಂದುಪ್ಪ ಓಕೆ ದಶಾವತಾರ ಮಸ್ತ್ ಫೇಮಸ್ ಅಂಚದು ಮುಲ್ಪ ಅರ್ಜುನ ಎಲ್ಲ ಓಕೆ ಅರ್ಜುನ ಎಲ್ಲ ತಿರುಪಾವೇರು ಅರ್ಜುನ ಪನ್ಪೇರು ಲಾಸ್ಟ್ಗೆ 10ನೇ ಅಧ್ಯಾಯ ಅರ್ನ ಸಾಕ್ಷಾತ್ಕಾರ ಪಂಡ ಅರ್ ಪೂರೆಲ್ಲ ಭಗವಂತ ಡೈರೆಕ್ಟ್ ಇದೇ ಭಗವದ್ಗೀತೆ ನಮ್ಮ ಅರ್ಥ ಮಂತೊಂಡ ಪಂಡ ಅರ್ಜುನನ ಸ್ಥಾನ ನಮ್ಮ ಸ್ವೀಕಾರ ಮಾಡ್ಬೋದು ಅರ್ಜುನನ ಜಾಗ ಇಟ್ಕೊಳ್ಳುದು ನಮ್ಮ ಭಗವದ್ಗೀತೆನ ಕೇನೋಡು ಅಂಚನ ನಮ್ಮ ಭಗವದ್ಗೀತೆನ ಅರ್ಥ ಮಂತೊಂಡು ಅಂಚದೆ ಮುಲ್ಪ ಅರ್ಜುನನೇ ಪನ್ಪೇರು ಓಕೆ ಅರ್ಜುನ ಪನ್ಪೇರು ಪರಬ್ರಹ್ಮ ಪರಂ ಧಾಮ ಪವಿತ್ರಂ ಪರಮಂ ಭವ ಪುರುಷಂ ಶಾಶ್ವತಂ ದಿವ್ಯಂ ಆದಿದೇವಂ ಅಜಂ ವಿಭು ಭಗವಂತ ಇರು ಪರಮ ಪುರುಷ ಇರು ಆದಿದೇವ ಇರು ಅಜ ಇರೆಗೆ ಜನ್ಮ ಇಜ್ಜಿ ಇರು ಶಾಶ್ವತವಾಯಿನಾರು ಇರು ಪುರಾತನವಾಯಿನಾರು ಇರು ದೇವೋತ್ತಮ ಪರಮ ಪುರುಷ ಇದೇನು ಯಾನ್ ಮಾತ್ರ ಪಣೊಂದಿಜ್ಜಿ ಮುಲ್ಪ ಪನ್ಪೇರು ಅಹುಸ್ತ್ವಾರ್ಷಯ ಸರ್ವೇ ದೇವರ್ಷಿರ್ನಾರದಸ್ತಥಾ ಅಸಿತೋ ದೇವಲೋ ವ್ಯಾಸೋ ಸ್ವಯಂ ಚೈವಾಭ್ರವೀಷಿ ಮೇ ಅರ್ಜುನ ಪನ್ಪೇರು ಇದೇನ್ ಯಾನ್ ಮಾತ್ರ ಪಣೊಂದಿಜ್ಜಿ ಪೂರ ಆಚಾರ್ಯರು ಏರು ಮಾತ ಅಹುಸ್ತ್ವ ಋಷಯ ಸರ್ವೇ ಪೂರ ಋಷಿನಕ್ಲ ಏರು ನಾರದೇರು ಅಸಿತ ದೇವಲ ವ್ಯಾಸರ್ ನಂಚಿನ ಮಹಾನ್ ಆಚಾರ್ಯರು ಈ ಭಗವಂತನ ಇದೇನು ಆರೇ ದೇವೋತ್ತಮ ಪರಮ ಪುರುಷ ಪಂಡದು ಪೂರ ಋಷಿನಕ್ಲ ತಿರಿಪಾದರು ಅರ್ಜುನ ನೆಟ್ ಅರ್ನ ಸಾಕ್ಷಾತ್ಕಾರ ಪಂಪರು ಅಂಚೆನೆ ಏರ್ ಆಚಾರ್ಯರು ಮಧ್ವಾಚಾರ್ಯರು ಓಕೆ ಅರೆ ಉಡುಪಿ ಕೃಷ್ಣನ ಪೂಜೆ ಮಂತೊಂದಿತ್ತಾರೆ ಪುರೆಲ್ಲ ಉಡುಪಿ ಪೋಣ ಮಧ್ವಾಚಾರ್ಯನ ನುತ್ಕೊಳ್ಳಿ ಪಾಜಕ ಅರ್ನ ಜನ್ಮಭೂಮಿ ಅಂಚದ ಮಧ್ವಾಚಾರ್ಯರ್ನ ಇದನ್ನ ಕನ್ಫರ್ಮ್ ಅಂತಾರೆ ಅರೆ ಉಡುಪಿ ಕೃಷ್ಣನ ಪೂಜೆ ಮಂತೊಂದಿತ್ತಾರೆ ಓಕೆ ನೆಕ್ಸ್ಟ್ ಒಂದು ಮಧ್ವಾಚಾರ್ಯರ್ನ ಒಂದು ಅರೆ ಉಡುಪಿ ಓಕೆ ಈ ವಿಗ್ರಹನ ಅಲ್ಪ ಸ್ಥಾಪನೆ ಬಂತು ಉಡುಪಿ ಕೃಷ್ಣನ ಪೂಜೆ ಬಂತು ಅಂಚನೆ ರಾಮಾನುಜಾಚಾರ್ಯ ಓಕೆ ಶ್ರೀ ಸಂಪ್ರದಾಯದ ಆಚಾರ್ಯರಾಯನ ರಾಮಾನುಜಾಚಾರ್ಯ ರಂಗನಾಥನ ಪೂಜೆ ಮಂತೊಂದಿತ್ತೇರು ಓಕೆ ಅರ್ಲ ಕೃಷ್ಣ ದೇವೋತ್ತಮ ಪರಮ ಪುರುಷ ಪನ್ಪುನೇನ ಸ್ಥಾಪನೆ ಮಂತೇರು ಅಂಚನೆ ಶಂಕರಾಚಾರ್ಯ ಓಕೆ ಶಂಕರಾಚಾರ್ಯರ್ಲ ಓ ಭದ್ರಿ ವಿಶಾಲ್ ಓಕೆ ಅರೆನ್ ಪೂಜೆ ಮಂತೊಂದಿತ್ತೇರು ಶಂಕರಾಚಾರ್ಯ ನಮ್ಮ ತುಪ ಈ ನೆಟ್ಟೆ ಶಂಕರಾಚಾರ್ಯರ ಭಗವದ್ಗೀತೆದ ಶ್ರೇಷ್ಠತೆ ಬಗ್ಗೆ ಸುಮಾರು ಇದನ್ನು ತೆರಿಪಾವೇರು ನಮಕ್ ಆ ನೆತ್ತ ಬಗ್ಗೆಲ್ಲ ನಮ್ಮ ನೆಕ್ಸ್ಟ್ ತುಯರುಲ್ಲ ಒಕ್ಕ ಚೈತನ್ಯ ಮಹಾಪ್ರಭು ಓಕೆ ಅರ ಜಗನ್ನಾಥ್ ಓಕೆ ಈ ಜಗತ್ತನಾಥ್ ಅವೇ ಇದನ್ನು ಪೂರ ಆಚಾರ್ಯರ್ಲ ಹನುಮಂತರ ಅಂಚದ ಪೂರ ಆಚಾರ್ಯರ್ಲ ಕನ್ಫರ್ಮ್ ಅಂತದೇರೆ ಕೃಷ್ಣ ದ ಸುಪ್ರೀಂ ಪರ್ಸನಾಲಿಟಿ ಆಫ್ ಗಾಡ್ ಹೆಡ್ ಕೃಷ್ಣ ಇರುಳ್ಳ ಪೂರ್ಣ ಪುರುಷೋತ್ತಮ ಅರ ದೇವೋತ್ತಮ ಪರಮ ಪುರುಷ ಅಜದ ಮುಲ್ಪ ಆಚಾರ್ಯರ ಈ ಇಂಟ್ರಡಕ್ಷನ್ ಪ್ರಸ್ತಾವನೆ ತೆರಿಪಾವೇರು ಕೃಷ್ಣ ದೇವೋತ್ತಮ ಪರಮ ಪುರುಷ ಅಂಚದ ಅವು ಭಗವದ್ಗೀತೆದ ಒಂದು ಸ್ಟೇಟ್ಮೆಂಟ್ ಅಂಚದ ಆ ನೆಟ್ ಮನೋಭಾವದ ನಮ್ಮ ಭಗವದ್ಗೀತೆನ ಅರ್ಥ ಮಂತು ನೋಡು ಅಂಚದ ಒರಿ ಅಟ್ಲೀಸ್ಟ್ ಸೈದ್ಧಾಂತಿಕವಾದ ಥಿಯರಿಟಿಕಲ್ ಆದಾನ ಕೃಷ್ಣ ದೇವೋತ್ತಮ ಪರಮ ಪುರುಷನ ಪಂಡದ ಸ್ವೀಕಾರ ಮಂತ್ರ ಆಕ್ಲೆ ಭಗವದ್ಗೀತೆನ ಅರ್ಥ ಮಂತು ನೋಡಿ ಆ ಮನೋಭಾವದ ನಮ್ಮ ಭಗವದ್ಗೀತೆ ಪಂಡ ಮುಲ್ಪ ತುಲೆ ನಮ್ಮ ಇತ ಕೃಷ್ಣ ಅರ್ಜುನ ಭಗವದ್ಗೀತೆನ ಪನೊಂದುಲ್ಲೆ ಓಕೆ ಈ ಅರ್ಜುನ ಕೊಲ್ಲುನ ಜಾಗೆಡ ಅರ್ಜುನನ್ ದೆತ್ತು ನಮ ಕೊಲ್ಲೋಡು ಓಕೆ ನಮ್ಮ ಅಂಚೆ ನೇರವಲ್ಲಿ ಒಂದು ಅರ್ಜುನ ಪನ್ಪುನ ಇಜ್ಜಿ ನಮಕ್ ಪನ್ಪುನ ಅಂಚೆ ಎನ್ನದು ನಮ್ಮ ಭಗವದ್ಗೀತೆ ಕೊಲ್ಲುನ ಕ್ಲಾಸ್ ಕೊಲ್ಲುನ ನಮಕ್ ಭಗವದ್ಗೀತೆ ಅರ್ಥ ಆಪುನು ಒಂದು ಅರ್ಜುನಗತ್ತೆ ಅರ್ಜುನನ ತ್ರೂ ಓಕೆ ನಮಕ್ ಪನ್ಪುನ ಇತೆ ನಮ್ಮ ತುಪ ಒಂಜಿತೆ ಒಂಜಿ ಉದಾಹರಣೆ ದೆತೊಂಡ ತುಲೆ ಎರೆಗಾಲ್ನ ಒಂಜಿ ಇಂಟರ್ವ್ಯೂ ಬರ್ಪೇರು ಓಕೆ ಡಾಕ್ಟರ್ನೊಟ್ಟಿಗೆ ಒಂಜನ ಇಂಟರ್ವ್ಯೂವರ್ ಓಕೆ ಬಟ್ ಆದ್ರೆ ಕೆಲವು ಕ್ವಶನ್ ಕೇಳ್ಬೇರು ಓಕೆ ಒಂಜಿ ಶುಗರ್ದ ನೇನು ಓಕೆ ಶುಗರ್ದ ಬಗ್ಗೆ ಕೆಲವು ಪ್ರಶ್ನೆ ಕೇಳ್ಬೇರು ಓಕೆ ಐಕ್ ದಾದ ಮನ್ಪೋಡು ಐಕ್ ಇಂಚಿನ ಸೊಲ್ಯೂಷನ್ ನಮ್ಮ ಒಯ್ದು ಮಾತ್ರ ದೂರ ಹೋಗ್ಪೋಡು ಆ ಡಾಕ್ಟರ್ ಅರೆಗೆ ಸುಮಾರು ಪನ್ಪೇರು ಅಂಡ್ ಆಕ್ಚುಲಿ ಆ ವ್ಯಕ್ತಿಗೆ ಶುಗರ್ ಇಜ್ಜಿ ಆ ಇಂಟರ್ವ್ಯೂವರ್ ಏರ್ ಬೈದೇರ್ ಆರ್ನೊಟ್ಟಿಗೆ ಸುಮಾರು ಪ್ರಶ್ನೆ ಕೇಳ್ಬೇರು ಅರೆಗೆ ಶುಗರ್ ಇಜ್ಜಿ ಅಂಡ್
ಐತ ಥ್ರೂ ಆರು ಜನಕ್ಲೆಗ್ ತಿರಿಪಾವನೆ ಟಿವಿ ತ್ರೂ ಬಾಕಿದಕ್ಲೆಗ್ ಪಂಡ ಏರೆಗ್ ಆ ಸೀಕೊಂಡು ಅಕ್ಲೆ ಎಂಚಾಯ್ದು ದು ಆವಡ್ ಅಕ್ಲಿಗೆ ಎಂಚಿನ ಫಾಲೋ ಮನ್ಪೋಡು ಅಂಚೆನೆ ಈತ ಈ ಭಗವದ್ಗೀತೆಲ್ಲ ಭಗವಂತ ಪನ್ಪೇರು ಓಕೆ ನು ಅರ್ಜುನಗತ್ ಅರ್ಜುನನ ಥ್ರೂ ನಮಕ್ ಪೂರೇರೆ ಅಂಚದೆ ನಮ್ಮ ಪೂರೇರ್ಲ ಇದನ್ನು ಸ್ವೀಕಾರ ಮನ್ಪೋಡು ಇದನ್ನು ಸ್ವೀಕಾರ ಮಂತಂಡ ಭಗವಂತ ಲಾಸ್ಟ್ ಪನ್ಪೇರೆ ಅಕ್ಲೆ ಖಂಡಿತವಾದ್ಲ ಪೂರ ತೊಂದರೆ ಸಮಸ್ಯೆ ಬಿಡುಗಡೆ ಆದ ಲಾಸ್ಟಿಗೆ ಅಕ್ಲೆ ಶಾಶ್ವತವಾಯಿನ ಎನ್ನ ಲೋಕಗ್ ಬರ್ಪೇರು ಯದ್ಗತ್ವಾ ನಾನಿ ವರ್ತಂತೆ ತದ್ಧಾಮಂ ಪರಮಂ ಮಮ ಭಗವಂತ ಪನ್ಪೇರು ಎನ್ನ ಶಾಶ್ವತವಾಯಿನ ಧಾಮ ಓಕೆ ಭಗವಂತನ ಲೋಕೊಂಡಿಗೆ ಅಡೆ ಅಕ್ಲು ಪೋಪೇರು ಅಡೆ ಪೋಯಿನಕ್ಲು ಹಿರ ತಿರ್ಗದ ಈ ಭೌತಿಕ ಜಗತ್ತಿಗೆ ಬರ್ಪುಜೆ ಓಕೆ ಭಗವಂತ ಪನ್ಪೇರು ಅಂಚದ ನಮ್ಮ ಭಗವಂತನ ಭಕ್ತಿ ಸೇವೆಡೆ ನಿರತರಾವಡು ಓಕೆ ಭಗವದ್ಗೀತದ ಮೈನದು ಓಕೆ ಪರ್ಪಸ್ ಎಂಚಿನ ಓಕೆ ಭಗವದ್ಗೀತದ ಪರ್ಪಸ್ ಪೂರೆಲ್ಲ ಎಂಜೈಟಿ ಡೊಲ್ಲೇರು ಈ ಭೌತಿಕ ಜಗತ್ತ ಮೆಟೀರಿಯಲ್ ಎಕ್ಸಿಸ್ಟೆನ್ಸ್ ಪೂರೆಲ್ಲ ದುಃಖ ಡೊಲ್ಲೇರು ಅಂಚ ಪೂರೆಲ್ಲ ತೊಂದರೆ ಉಂಟು ಅಂಚದ ನಾವು ಪೂರೆಲ್ಲ ದುಃಖ ಅಂಚದ ಅವು ದಾಯೆ ಓಕೆ ಬೊಕ್ಕ ನಿರ್ದು ಬೊಕ್ಕ ದಾದಾವು ಐಕೋಸ್ಕರ ಪಂಡ ಈ ಪೂರ ತೊಂದರೆ ಸಮಸ್ಯೆ ಇರ್ದು ನಮಕ್ ಪಿದೈ ಬರ್ರೆಗೋಸ್ಕರ ಭಗವಂತ ಕೃಷ್ಣ ಈ ಭಗವದ್ಗೀತೆನ ಅರ್ಜುನನ ಥ್ರೂ ಓಕೆ ಅರ್ಜುನನ ಥ್ರೂ ನಮಕ್ ಮಾತೆರೆಗ್ಲ ಪಂತೆರೆ ಕೃಷ್ಣ ಸ್ಪೋಕ್ ಭಗವದ್ಗೀತಾ ಟು ಆನ್ಸರ್ ದಿಸ್ ಕ್ವರೀಸ್ ಅಂಡ್ ಟು ಮೇಕ್ ಅರ್ಜುನ ಅಂಡರ್ಸ್ಟ್ಯಾಂಡ್ ಹಿಸ್ ಪೊಸಿಷನ್ ದಸ್ ರಿಲೀವಿಂಗ್ ಹಿಮ್ ಫ್ರಮ್ ಆಲ್ ಮಿಸರೀಸ್ ಪಂಡ ಪೂರ ದುಃಖರ್ದು ನಮ್ಮ ಬಿಡುಗಡೆ ಆಂಡ ಈ ಭಗವದ್ಗೀತೆದ ಇದನ್ನು ಸ್ವೀಕಾರ ಮಾಡ್ತು ಅಂಚದ ಫಸ್ಟ್ದ ನಮಕ್ ದಾಯೆ ದುಃಖ ಬರ್ಪುನು ಒಂಜಿನ ಪ್ರಶ್ನೆ ಓಕೆ ರಡ್ಡು ಪ್ರಶ್ನೆ ತೊಂತೋಲೆ ಒಂಜಿನದ ನಮಕ್ ದಾಯೆ ದುಃಖ ಬರ್ಪುನು ಏರ್ಲ ದುಃಖ ಬರಡು ಎನ್ನುಜೇರು ಆಂಡಲ್ಲ ದುಃಖ ಬರ್ಪುನು ಅವು ದಾಯೆ ಬರ್ಪುನು ಬೊಕ್ಕ ಈ ಜೀವನದ ಬೊಕ್ಕ ಪಂಡ ಈ ಭೌತಿಕ ಜಗತ್ತಡ ಇಚ ಪೂರೆಲ್ಲ ಇಂಚ ಜೀವನ ದೆತ್ತೊಂದುಲ್ಲೇರ್ ಪಂಡ ಈತ ಕಾಲೇಜ್ ಸ್ಟೂಡೆಂಟ್ ಅಕ್ಲೆಗ್ ಒಯ್ತಲ್ಲ ಜ್ಞಾನ ಇಜ್ ಓಕೆ ಅಕ್ಲೆ ಇಂಚಿನ ಎನ್ನುವೇರು ಒಂಜೇ ಜೀವನ ಮಜಾ ಮನ್ಪುಗ ಓನ್ಲಿ ಒನ್ ಲೈಫ್ ಟೈಮ್ ಎಂಜಾಯ್ ಇಟ್ ಅಂಚೆನೆ ಹಿಂದಿರ್ಲ ಬಾರಿ ನೆಟ್ ಪನ್ಪೇರೆ ಕಲ್ ಕ್ಯಾ ಹೋಗ ಕಿಸ್ಕೋ ಪತಾ ಅಭಿ ಲೇಲೋ ಜಿಂದಗಿ ಕಾ ಮಜಾ ಎಲ್ಲೆ ದಾದಾ ಒಂದ್ ಏರೇ ಗೊತ್ತುಂಡು ಇತ್ತೆ ಮಜಾ ಮನ್ಪುಲೆ ಓಕೆ ಇತ್ ಮತ ಮನ್ಪುಂಡ ಕೆಲವರು ಅವೇ ಬ್ಯಾಂಕ್ ಡೈಟ್ ನೆಟ್ ಕಾಸು ಮತ ದಾಯದಿಯೋಡು ಪೂರ ಎಂಜಾಯ್ ಮಂತು ಮುಗಿಪೋಡು ಅಂಚತ್ ಅಂಡ ಭಗವದ್ಗೀತೆ ನಮಕ್ ಸ್ಪಷ್ಟವಾದ ತಿರಿಪೌಂಡು ಒಂಜೇ ಜೀವನ ಹತ್ತು ಪೂರೆಲ್ಲ ಅಜ್ಞಾನಡುಲ್ಲೆ ಒಂಜೇ ಜೀವನ ಹತ್ತು ಓಕೆ ನಮ್ಮ ಶಾಶ್ವತವಾದ ನಮ್ಮ ಏರು ಆತ್ಮ ಏನು ಭಗವದ್ಗೀತೆ ನಮಕ್ ಸ್ಪಷ್ಟವಾದ ತೆರಿಪೌಂಡು ಉತ್ತುಲೆ ಅಂಚದ ನೆಕ್ಸ್ಟ್ ದಾದಾವುನ್ ಅಂಚ ನಾಲ್ ಓಕೆ ಮನುಷ್ಯಗಳ ಪ್ರಾಣಿಗಳ ನಾಲ್ ನೆಟ್ ವ್ಯತ್ಯಾಸ ಓಕೆ ಅಂಡ ನಾಲ್ ಒಂದು ಸೇಮ್ ಅಂಡ ಒಂಜಿ ಧರ್ಮ ಓಕೆ ಐನ್ ಮಲ್ಪ ತೆರಿಪವರ್ ಓಕೆ ತಿನ್ಪುನೆಟ್ಲ ಮನುಷ್ಯಗಳ ಪ್ರಾಣಿಗಳ ಉವೆ ವ್ಯತ್ಯಾಸ ಇಜ್ಜಿ ಅವಳ ತಿನ್ಪುಡು ನಮ್ಮಲ್ಲ ತಿನ್ಪ ಅಂಚನೆ ಜೆಪ್ಪುನೆಟ್ಲ ಒಂಜಿ ಪ್ರಾಣಿಲ ಜೆಪ್ಪುಂಡು ನಮ್ಮಲ ಜೆಪ್ಪ ಅಂಚನೆ ಮೇಟಿಂಗ್ ಮೈಥುನ ಕ್ರಿಯೆಡ್ಲ ಒಂಜಿ ಪ್ರಾಣಿಲ ಮನ್ಪುಂಡು ನಮ್ಮಲ ಮನ್ಪ ಅಂಚನೆ ನಿರ್ಭರ ಓಕೆ ಡಿಪೆಂಡ್ ಆಂಗ ಆಪುನೆಟ್ ಓಕೆ ರಕ್ಷಣೆ ಸೊ ಪನ್ಪೇರೆ ಐಟ್ಲ ನಮ್ಮಲ್ಲನ್ನು ಮನ್ಪ ಅಕ್ಲ ಮನ್ಪೇರೆ ಅಂಚದ ಇಂದು ಪುರ ಕಾಮನ್ ಓಕೆ ಪ್ರಾಣಿಗಳ ನಮಕ್ಲ ಕಾಮನ್ ಅಂಡ ನೆಟ್ ಡಿಫರೆನ್ಸ್ ದಾದಾ ಇಲ್ಲ ಓಕೆ ಚಾಟ್ ಬಾಕ್ಸ್ ಮೆಸೇಜ್ ಮನ್ಪಲೆ ಓಕೆ ಈತ ಪ್ರಾಣಿ ಉಂಡು ಓಕೆ ಮುಲ್ಪ ತೋಜುಂಡು ಒಂಜಿ ಗಿಡಿ ತೋಜುಂಡು ಒಂಜಿ ಕುದುರೆ ತೋಜುಂಡು ಒಂಜಿ ನಾಯಿ ತೋಜುಂಡು ಆನೆ ತೋಜುಂಡು ಕರಡಿ ತೋಜುಂಡು ಒಂಜಿ ಪಕ್ಕಿ ತೋಜುಂಡು ಓಕೆ ಪಕ್ಷಿ ಕೊಡುದುಂಡು ಕೋಗಿಲೆ ಬೊಕ್ಕೊಂಜಿ ನರಮಾಣಿ ತೋಜುಂಡು ಓಕೆ ನೆಟ್ 2 ನಿಮಿಷ ಟೈಮ್ ಉಂಡು ಪೂರೆರೆಗ್ಲ ಓಕೆ ಪೂರೆಲ್ಲ ಚಾಟ್ ಬಾಕ್ಸ್ ಮೆಸೇಜ್ ಪಾಡ್ಲಿ ಓಕೆ ನೆಟ್ ಡಿಫರೆನ್ಸ್ ದಾದ ಮನುಷ್ಯಗಳ ಈ ಪ್ರಾಣಿಗಳ ಇರ ಬೇಲೆ ಇಚ್ಛನ್ ಪಂಡೇರ ಓಕೆ ಓಕೆ ಪ್ರಾಬ್ಲಮ್ ಮತ್ತೆ ಓಕೆ ಮನುಷ್ಯಗೆ ನಾಲೆಜ್ ಉಂಟು ಓಕೆ ನಾಲೆಜ್ ಐಕ್ಲ ಉಂಟು ಅಂಡ ಮನುಷ್ಯಗೆ ಎಂಚ ನಾಲೆಜ್ ಪಂಡ ನಮ್ಮ ಐನ್ ಕಂಟ್ರೋಲ್ ಮನ್ಪೊಲಿ
ಓಕೆ ನಮಕ್ ಬುದ್ಧಿ ಉಂಡು ಅವು ಕರೆಕ್ಟ್ ಓಕೆ ಮನುಷ್ಯಗೆ ಓಕೆ ಮನುಷ್ಯ ಪಾತೆರ ಅವಲ ಪಾತೆರುಂಡು ಐತ ಭಾಷೆಡ್ ಓಕೆ ಪ್ರಾಣಿಲ ಪಾತೆರುಂಡು ಅಂಚಾಂದ ಇಜ್ಜಿ ಅವಲ ಪಾತೆರುಂಡು ಓಕೆ ಕೆಲವೊಂದು ಪಂಡೇರು ಜ್ಞಾನ ಉಂಡು ಓಕೆ ಕೆಲವು ಒಂಜೊಂಜಿ ಆನ್ಸರ್ ಬರೋದುಂಡು ಓಕೆ ಓಕೆ ಒಂಜಿ ಎಡ್ಡ ಆನ್ಸರ್ ಬರ್ತಂಡೆ ಮನುಷ್ಯಗೆ ಆಲೋಚನಾ ಶಕ್ತಿ ಉಂಡು ವೆರಿ ಗುಡ್ ಓಕೆ ಪ್ರಾಣಿಲೆಗ್ ಅಂಚೆ ಇಜ್ಜಿಗೆ ಓಕೆ ಅವು ಎಂಚಿನ ಆಣ್ಲ ನುರ್ಕುಂಡೆ ಓಕೆ ಐಕೋವೆ ಇಂದ್ರಿಯ ನೆಟ್ ಇಟ್ಲ ನಿಯಂತ್ರಣ ಇಜ್ಜಿ ಅಂಡ ಮನುಷ್ಯಗ್ ಬುದ್ಧಿ ಉಂಡು ಪಂಡ ಮನುಷ್ಯಗ್ ಜಾಸ್ತಿ ಬುದ್ಧಿ ಉಂಡು ಜಾಸ್ತಿ ಬುದ್ಧಿ ಕೊಡ್ತಾರೆ ಮನುಷ್ಯನಾದ ಬುದ್ಧಿ ಒಬ್ಬೇ ಪ್ರಾಣಿಗಳ ಇಜ್ಜಿ ಓಕೆ ನಮ್ಮ ತೂಪ ಮನುಷ್ಯಗ್ ವಸ್ತುದ ಸರಿಯಾದ ಸ್ಥಿತಿನ ಅನ್ಪುನ ಆ ಕೆಪಾಸಿಟಿನ ಭಗವಂತ ಮನುಷ್ಯ ಕೊಡ್ತೇನೆ ಓಕೆ ಇಜ್ಜಿನ ನಮಕ್ಕಲ ಪ್ರಾಣಿಗಳ ಒಬ್ಬೇ ವ್ಯತ್ಯಾಸ ಇಜ್ಜಿ ಇತ್ತು 84 ಲಕ್ಷ ಯೋನಿ ಉಂಟು ಓಕೆ ಟೋಟಲ್ 84 ಲಕ್ಷ ಶಾಸ್ತ್ರ ತೆರಿಪೌಂಡು ಐಟು ಮನುಷ್ಯ ಶ್ರೇಷ್ಠವಾಯಿನ ಓಕೆ animals have rational power and intelligence animal are better than human beings okay ಈ ನೆಟ್ ನಾಲ್ ನೆಟ್ ಓಕೆ ತಿನ್ಪುನ ನೆಟ್ ತಿನ್ಪುನ ಜೆಪ್ಪುನ ಮೈಥುನ ಬೊಕ್ಕ ಸುರತ ಓಕೆ ಒಂದು ರಕ್ಷಣೆ ಈ ನಾಲೆಟ್ ಸಮಾನ ಮಹಾಭಾರತನ ತೆರಿಬಾಂಡು ಆಹಾರ ನಿದ್ರಾ ಭಯ ಮೈಥುನಂಚ ಸಾಮಾನ್ಯ ಏತತ್ ಪಶುಭಿ ಸಮಾನ ಓಕೆ ಈ ನಾಲೆಟ್ ಪಶುಕ್ಲ ನಮಕ್ಲ ಒವ್ವೆ ವ್ಯತ್ಯಾಸ ಇಜ್ಜಿಗೆ ಅಂಡ ನಮಕ್ ಭಗವಂತ ಇಂದು ಕೊಡ್ತೇನೆ ಅವೇ ಧರ್ಮ ಮೈನಾದ ನಮಕ್ ಜಾಸ್ತಿ ಇಂದು ಕೊಡ್ತೇನೆ ಜಸ್ಟ್ ನೆಟ್ ಬಗ್ಗೆ ಮನ್ಪ ಓಕೆ ಪ್ರಾಣಿಗೆ ಕಾಲಿ ಓಕೆ ಅವು ಎನ್ಕ್ವೈರ್ ಮಾಡ್ಬಿಡು ಇತ್ತ ಬಗ್ಗೆ ಮಾತ್ರ ತಿನ್ಪುನ ಬಗ್ಗೆ ಜೆಪ್ಪುನ ಬಗ್ಗೆ ಮೈಥುನದ ಬಗ್ಗೆ ಅವೇ ಬಚಾವ್ ರಕ್ಷಣೆ ಬಗ್ಗೆ ಐತ ಬಗ್ಗೆ ಆಂಡ ಮನುಷ್ಯಗ ಅಂಚತ್ ಓಕೆ ಮನುಷ್ಯಗ ನೆತ್ತ ಆಮೇಕ್ ಯೋಚನೆ ಮನ್ಪುನ ಶಕ್ತಿ ಕೊಡ್ತೇರು ಭಗವಂತ ಆಲೋಚನೆ ಮನ್ಪುನ ಶಕ್ತಿನ ಕೊಡ್ಪೇರೆ ಐ ನಮ್ಮ ದುರುಪಯೋಗ ಮನ್ಪೇರೆ ಬಲ್ಲಿ ಓಕೆ ಸಾವ್ ಐದು ಬೊಕ್ಕ ದಾದಾವು ಐತ ಬಗ್ಗೆ ಯೋಚನೆ ಮನ್ಪುನ ಶಕ್ತಿನ ಭಗವಂತ ಕೊಡ್ತೇರು ಐತ ಬಗ್ಗೆ ಇನ್ನು ಮನ್ಪೋಡು ನಮಕ್ ಉನ್ನತವಾಯಿನ ಬುದ್ಧಿ ಕೊಡ್ತೇರು ಹ್ಯೂಮನ್ ಬೀಯಿಂಗ್ಸ್ ಹ್ಯಾವ್ ಹೈಯರ್ ಇಂಟೆಲಿಜೆನ್ಸ್ ಉಂಟು ಓಕೆ ನಮ್ಮ ಪ್ರಶ್ನೆ ಮನ್ಪೊಲಿ ಓಕೆ ನಮ್ಮ ತೊಂದರೆಗೆ ಸಮಸ್ಯೆನ ಕಂಡು ಪತ್ತೊಲಿ ಅವು ಜೀವನದ ಮೈನ ಪರ್ಪಸ್ ಉದ್ದೇಶ ಐನ ಅಂಚದ ನಮ್ಮ ಶಾಶ್ವತವಾಯಿನ ಶಾಂತಿನ ಪ್ರಾಪ್ತಿ ಮನ್ಪೋಡು ಓಕೆ ಐನೆ ಭಗವಂತ ಪಂಪ ಎಟರ್ನಲ್ ಓಕೆ ಏರ್ಲಾ ತಾತ್ಕಾಲಿಕವಾಯಿನ ಶಾಂತಿಗೋಸ್ಕರ ಅಂದು ಮನ್ಪುಜಾರ ಅಣ್ಣ ಶಾಶ್ವತವಾಯಿನ ಐನ್ ನಮಕ್ ಭಗವದ್ಗೀತೆ ತೆರಿಪಾದ ಕೊರ್ಪುಂಡು ಓಕೆ ಅವೆಟೆ ಈ ಮೈಂಡ್ ಚಾಯ್ಸ್ ನಮಕ್ ಡಿಸೈಡ್ ಮನ್ಪೇರೆ ನಮ್ಮ ನೆಕ್ಸ್ಟ್ ದ ಫ್ಯೂಚರ್ ದ ಬಗ್ಗೆ ಓಕೆ ನಮಕ್ ಶಾಸ್ತ್ರ ತೆರಿಪಾಂಡು ನಮ್ಮ ಈ ಜನ್ಮಡ್ ಡಿಸೈಡ್ ಮನ್ಪೊಲಿಗೆ ನಮಕ್ ದಾದ ಆವುದು ನೆಕ್ಸ್ಟ್ ಐಕೋಸ್ಕರ ಎನ್ಕ್ವೈರಿ ಮನ್ಪೋಡು ನಮ್ಮ ಓಕೆ ಎನ್ಕ್ವೈರಿ ಮನುಷ್ಯಗೊಂದು ಸಾಧ್ಯ ಹ್ಯೂಮನ್ ಲೈಫ್ ಏರೆಗ್ ಮನುಷ್ಯ ಜನ್ಮತಿಗ್ ಅಕ್ಲೆ ಎನ್ಕ್ವೈರಿ ಮನ್ಪುಜೇರು ಎನ್ಕ್ವೈರಿ ಮನ್ಪೇರು ಫಸ್ಟ್ ತೋಗ ಎನ್ಕ್ವೈರಿ ಮನ್ತನ ಅಕ್ಲ ದಾದ ಆಪುನು ಏರ್ ಎನ್ಕ್ವೈರಿ ಮನ್ಪೇರು ಅಕ್ಲು ಮಿತ್ತದ ಜೀವನ ಪೋಪೇರು ಓಕೆ ಅಕ್ಲು ಪರಮಗತಿನ ಪ್ರಾಪ್ತಿ ಮನ್ಪೇರು ಭಗವಂತ ತೆರಿಪಾವರು ಓಕೆ ನಮ್ಮ 14ನೇ ಅಧ್ಯಾಯ ಮತ್ತು ತುಯರೋಲ್ಲ ನೆತ್ತ ಬಗ್ಗೆ ಅಕ್ಲು ಪರಮಗತಿನ ಪ್ರಾಪ್ತಿ ಮನ್ಪೇರು ಅಂಚದ ಏರ್ ಎನ್ಕ್ವೈರಿ ಮನ್ಪುಜೇರು ಓಕೆ ಅಕ್ಲು ತೀರ್ಥಬೋದು ಅಂಚದ ನಾವು ಮನುಷ್ಯ ಜನ್ಮ ನಮ್ಮ ಸಾರ್ಥಕ ಮನ್ಪೋಡು ಚೈತನ್ಯ ಮಹಾಪ್ರಭು ಅವೇನೆ ಪನ್ಪೇರೆ ನಮ್ಮ ಭಾರತ ಭೂಮಿಡ್ ಪುಟ್ಟದ ಶ್ರೇಷ್ಠವಾಯಿನ ಭಾರತ ಭೂಮಿಡ್ ಪುಟ್ಟದ ಈ ಪುಣ್ಯವಾಯಿನ ಭಾರತ ಭೂಮಿಡ್ ಪುಟ್ಟುದು ನಮ್ಮ ಜೀವನಲ್ಲ ಸಾರ್ಥಕ ಮನ್ಪೋಡು ಬೊಕ್ಕೋರಿಯನ ಜೀವನ ಸಾರ್ಥಕ ಮನ್ಪೇರೆ ತೂಡು ದಯಪಂಡ ಫಸ್ಟ್ ನಮ್ಮ ಓಕೆ ನಮ್ಮ ಇದೇನ ಭಗವದ್ಗೀತೆನ ಅಧ್ಯಯನ ಮಂತದ ಆಯ್ತ ನಿಯಮ ರೂಲ್ಸ್ನ ನಮ್ಮ ಜೀವನಡ್ ಅಳವಡಿಸೋಡು ಓಕೆ ಅದಾದ ಮನ್ಪೋಡು ಶಾಸ್ತ್ರದ ಅಧ್ಯಯನ ಮನ್ಪೋಡು ಓಕೆ ಭಗವಂತನ ನಾಮ ಜಪ ಮನ್ಪೋಡು ಓಕೆ ಭಕ್ತರ್ನ ಸಂಘ ಮನ್ಪೋಡು ಐತತ್ರು ನಮ್ಮ ಜೀವನದ ಪರಿಪೂರ್ಣತೆನ ಸಾಧಿಸವಲಿ ಇಜ್ಜಿನ ನಮ್ಮ ಎನ್ಕ್ವೈರಿ ಓವೇ ಮನ್ಪುಜ ಪರಮ ಸತ್ಯದ ಬಗ್ಗೆ ಇಜ್ಜಿನ ನಮ್ಮ ತೀರ್ಥಬೋಡುವ ಓಕೆ ಪಣ ನಮ್ಮ ಓವೇಂದು ಮಂತುಜ ಪಣ ಒಂದು ಈ ಮನುಷ್ಯ ಜನ್ಮ ಉಪ್ಪುನೆ ಬ್ರಹ್ಮ ಜಿಜ್ಞಾಸ ಮನ್ಪೇರೆ ಅಥಥೋ ಬ್ರಹ್ಮ ಜಿಜ್ಞಾಸ ಪಂಡ ಯಾನ್ ಏರ್
ಯಾನು ಉಲ್ಪರ್ದು ಬೈದೆ ಓಕೆ ಸೈತನೇರ್ದು ಬೊಕ್ಕ ದಾದಾಪುನು ಓಕೆ ನಿಜವಾಯಿನ ಪ್ರಾಬ್ಲಮ್ ಇಂಚಿನ ಐತ ಬಗ್ಗೆ ನಮ್ಮ ಎನ್ಕ್ವೈರಿ ಮನ್ಪೊಡಿದೆ ಓಕೆ ವೈ ಐ ಆಮ್ ಸಫರಿಂಗ್ ಓಕೆ ಯಾನ ದಾಯೆ ದುಃಖನ್ ಅನುಭವಿಸ ಒಂದುಲ್ಲೆ ಓಕೆ ಇಂಕ ದಾಯೆ ದುಃಖ ಬರ್ಪುನು ಓಕೆ ಓಕೆ ಏಡಲ್ನ ಕೇಳಲ ಅಂಚ ಪನ್ಪೇರು ವಾಟ್ ಆರ್ ದ ಪ್ರಾಬ್ಲಮ್ ಇನ್ ಯುವರ್ ಲೈಫ್ ನಿಂಗಲ್ ಲೈಫ್ ಇಂಚಿನ ಪ್ರಾಬ್ಲಮ್ ಉಂಡು ಓಕೆ ಇಂಚಿನ ಮತ ಕಂಪ್ಲೇಂಟ್ ಬರ್ಪುಂಡು ಎಂಡ ಜಾಬ್ ಇಜ್ಜಿ ಓಕೆ ಫ್ಯಾಮಿಲಿ ಪ್ರಾಬ್ಲಮ್ ಉಂಡು ಎಂಡ ಕಾಸು ಇಜ್ಜಿ ಯಾನ್ ಹ್ಯಾಂಡ್ಸಮ್ ಆದಿಜ್ಜಿ ಯಾನ್ ತುಯರ ಸೋಕ್ ಆದಿಜ್ಜಿ ಯಾನ್ ಎಕ್ಸಾಮ್ ಫೈಲ್ ಆಯೆ ಇಂಕ್ ಗರ್ಲ್ ಫ್ರೆಂಡ್ ಇಜ್ಜಿ ಇನ್ನು ಮತ ಕೆಲವರ್ನ ಕಂಪ್ಲೇಂಟ್ ಅಂಡ ಆಕ್ಚುಲಿ ಇಂದು ನಿಜವಾಯಿನ ಪ್ರಾಬ್ಲಮ್ ಆಯ್ತು ಓಕೆ ಇಂದು ಮತ ಕಾಮನ್ ನಿಜವಾಯಿನ ಪ್ರಾಬ್ಲಮ್ ಅತ್ತು ನಿಜವಾಯಿನ ಪ್ರಾಬ್ಲಮ್ ಎಂಚಿ ನಾನು ಪಂಡದು ಭಗವದ್ಗೀತೆ ಭಗವಂತ ತಿರುಪಾಡು ಓಕೆ ಅಂಚದು ಆ ನಿಜವಾಯಿನ ಪ್ರಾಬ್ಲಮ್ ಬಗ್ಗೆ ಭಗವಂತ ತಿರುಪಾಡು ಆ ಪ್ರಾಬ್ಲಮ್ ಎಂಚಾಗೆ ಆ ಪೂರೆರೆಗ್ಲ ಕಾಮನ್ ಆದುಪ್ಪುಂಡು ಓಕೆ ನಿಜವಾಯಿನ ಪ್ರಾಬ್ಲಮ್ ಎಂಚಿನೋಡು ಆ ಪೂರೆರೆಗ್ಲ ಕಾಮನ್ ಆದುಪ್ಪುಂಡು ಪಂಡ ಏರ್ಲ ఆయన ఇచ్చే మన్పుజేరు ఇంకా ఆ ప్రాబ్లం బరోడు పండు అండ్ ఒక ఆయన ఏర్ల దూరం అన్పేరు లాపుచి ఓకే ఐక్ భగవంత నెట్ పరిహారం కొర్పేరు ఓకే భగవంತ తెరిపారు చులే 4 ప్రాబ్లం ఉంది ఓకే ఇదేని ఏరు తెరియోన్ ಬೇರೆ ಅಕ್ಲ ಬುದ್ಧಿವಂತೆ ಭಗವಂತ ತೆರಿಪಾವರು ಓಕೆ ಫಸ್ಟ್ ದ ಜನ್ಮ ಓಕೆ ಜನ್ಮ ಒಂಜಿ ಪ್ರಾಬ್ಲಮ್ ಅವು ಏರ್ಲಕ್ಕೇನು ಏರ್ ಅವು ಎಂಚ ಪನ್ಪಾರು ಜನ್ಮ ಪ್ರಾಬ್ಲಮ್ ಜನ್ಮ ಮಸ್ತ್ ಖುಷಿ ಆತ ನಮ್ಮ ಬರ್ತ್ಡೇ ಮಾತ ಸೆಲೆಬ್ರೇಟ್ ಮನ್ಪ ಆತ್ ಖುಷಿ ಇಟ್ಟು ಅವು ಎಂಚ ನಮಕ್ ಪ್ರಾಬ್ಲಮ್ ಆಪನೆ ಇಜ್ಜಿ ಶಾಸ್ತ್ರ ಪನ್ಪುಂಡು ಜನ್ಮ ಪ್ರಾಬ್ಲಮ್ಗೆ ಓಕೆ ನಮ್ಮ ನೆಕ್ಸ್ಟ್ ತುಯರುಲ್ಲ ನೆತ್ತ ಬಗ್ಗೆ ಭಗವಂತನೇ ಪನ್ಪೇರು ನಮ್ಮ ಈ ಜನ್ಮ ಮಸ್ತ್ ಪ್ರಾಬ್ಲಮ್ ಆಯ್ನ ಬೊಕ್ಕೊಂಜಿ ಪ್ರಾಯಾಪನ ಲೈಕ್ ಓಲ್ಡ್ ಏಜ್ ಪನ್ಪೇರು ಪ್ರಾಯ ಏರ್ಲ ಪ್ರಾಯ ಆವಡು ಇಚ್ಛೆ ಮನ್ಪುಜಾರೆ ಆಂಡ ಆ ಪ್ರಕೃತಿ ನಮ್ಮನ್ನು ಫೋರ್ಸ್ಫುಲಿ ಆದ ಓಕೆ ಏರ್ಲ ಇಚ್ಛೆ ಮನ್ಪು ಆಂಡ ಫೋರ್ಸ್ಫುಲಿ ಆದ ಪ್ರಾಯ ಮನ್ಪವನು ಪ್ರಕೃತಿದ ಕಠೋರ ಬೊಕ ಸೀಕ್ ಏರ್ಲ ಸೀಕ್ ಬೋರ್ಡ್ ಪಂಡಿತ ಇಚ್ಛೆ ಮನ್ಪೇರು ಜರೆ ಆಂಡಲ್ ನಮಕ್ ಸೀಕ್ ಬರ್ಪುಂಡು ಒಂಜತ್ತು ಒಂಜಿನೆಟ್ಟು ಸೀಕ್ ಬರ್ಪುಂಡು ನಾಲ್ನೇದ ಸಾವು ಏರ್ಲ ಸೈಯೋಡು ಒಂದು ಇಚ್ಛೆ ಮನ್ಪುಜಾರೆ ಆಂಡಲ ಸಾವು ಬರ್ಪುಂಡು ಓಕೆ ಭಗವಂತ ಪನ್ಪೇರೆ ಈ 4 ಪ್ರಾಬ್ಲಮ್ ಏರು ತಿರಿಯೋನ್ ಬೇರಿಗೆ ಓಕೆ ಜೀವನದ ನಿಜವಾಯಿನ ಸಮಸ್ಯೆ ಪಂಡದು ಅಕ್ಲೆಗ್ ಜ್ಞಾನ ಉಂಟು ಓಕೆ ಬರ್ತ್ ಓಲ್ಡ್ ಏಜ್ ಡಿಸೀಸ್ ಡೆತ್ ಓಕೆ ಪುಟ್ಟುನ ಪ್ರಾಯಾಪುನ ಸೀಕ್ ಬರ್ಪುನ ಸೈಪುನ ಈ 4 ಸಮಸ್ಯೆ ಭಗವಂತ ಭಗವದ್ಗೀತೆ ತಿಳಿಪ ಜನ್ಮ ಮೃತ್ಯು ಜರಾ ವ್ಯಾಧಿ ದುಃಖ ದೋಷಾನುದರ್ಶನಂ ಭಗವಂತ ಪನ್ಪೇರೆ ಜನ್ಮ ಪುಟ್ಟುನ ಸೈಪುನ ಪ್ರಾಯಾಪುನ ಸೀಕ್ ಬರ್ಪುನ ಅಂದು ಜೀವನದ 4 ಮೈನ್ ಸಮಸ್ಯೆ ನೆಕ್ ನಮ್ಮ ಪರಿಹಾರ ಬೇತೆ ಒಯ್ಟ್ಲ ಇಜ್ಜಿ ಓಕೆ ವಿಜ್ಞಾನ ಮಲ್ಲ ಮಲ್ಲ ಬುಕ್ ಉಂಡು ಐಟ್ ಒಯ್ಟ್ಲ ಇಜ್ಜಿ ಅಂಡ್ ಭಗವದ್ಗೀತೆ ಉಂಡು ಭಗವಂತ ಕೊರ್ಪೇರು ನಮ್ಮ ನಿಜವಾಯಿನ ಸಮಸ್ಯೆ ಓಕೆ ನಿಜವಾಯಿನ ಸಮಸ್ಯೆ ಅಂಜದ್ ಬರ್ತ್ ಓಕೆ ಸಾಸು ತೆರಿಪೌಂಡ್ ತುಲೆ ಜಸ್ಟ್ ವಿಡಿಯೋ ಪ್ಲೇ ಮನ್ಪ ಈ ಜನ್ಮ ಇಂಚಿನೊಂದು ಮಸ್ತ್ ದುಃಖವಾಯಿನ ಮಸ್ತ್ ದುಃಖ ಏರ್ಲೈನ್ ಜನ್ಮ ಇಂಚ ದುಃಖ ಅಂತ ಓಕೆ ಒಂಜಿನೇದ ಭಗವಂತ ಪಂಡರೆ ಜನ್ಮ ಮಸ್ತ್ ದುಃಖ ಅದಾಯ್ಪಂಡ ನಮ್ಮ ಅಮ್ಮನ ಬಂಜಿಡ್ ಒಂಜಿ ಮಸ್ತ್ ಭಂಗ ಬರ್ಪಾಗೆ ಓಕೆ ಐದು ಪಿದಾಯ್ ಬರ್ರೆ ನಮ್ಮ ಒದ್ದಾಡುವ ಪಂಡ ಒಂಜಿ ಗೋಣಿ ಚೀಲಾಡ್ ನಮ್ಮನ್ನ ಕಟ್ಟದ ಪಾಂಡ ಓಕೆ ಉಲ್ಟಾ ಮಂತ ತುಲೆ ತರೆ ತೀರ್ಥ ಕಾರ ಮಿತ್ತು ಅಂಚ ಕಟ್ಟದ ಪಾಂಡ ನಾವು ಕೆಂಚಾವು ಅಂಚೆನೆಗೆ ನಮ್ಮ ಅಮ್ಮನ ಬಂಜಿಡ್ ಮಸ್ತ್ ಭಂಗ ಬರ್ಪ ಪಂಡ ಐಟ್ ಕೀಟ ಓಕೆ ಕೀಟಾಣು ಎಂಚಿನೊಂಡು ಅವು ನಮಕ್ ಕುತ್ತುನಿಗೆ ಮಸ್ತ್ ಬೇನೆ ಹಾಪುಂಡು ಅಂಡ ಜನ್ಮ ಮಸ್ತ್ ದುಃಖವಾಯಿನ ಅಂತ ದಾದಾಪುಂಡು ನಮಕ ಪ್ರಜ್ಞೆಂದು ಪೂಜೆ ನಮ್ಮ ಈ ಭೌತಿಕ ಜಗತ್ತು ಪುಟ್ಟಿ ಒಟ್ಟಿಗೆ ಐನು ಮರತು ಕೊಡ್ಪ ಅಮ್ಮನ ಬಂಜಿಡ್ ಏತ್ ಭಂಗ ಬರ್ತದ ಅಂತ ಓಕೆ ಜನ್ಮ ದುಃಖವಾಯಿನ ಇನ್ ಭಗವಂತ ತೆರಿಪವರೆ ನೆಕ್ಸ್ಟ್ ಓಲ್ಡ್ ಏಜ್ ಓಕೆ ಪ್ರಾಯಾಪನ ಓಕೆ ಪೂರೆರ್ಲ ಯಾನ್ ಜವ್ವನಾದೆ ಉಪ್ಪೊಡು ಇಚ್ಛೆ ಮನ್ಪೇರೆ ಆಂಡ ಪ್ರಕೃತಿ ನಮ್ಮನ್ನು ಬುಡ್ಪೂಜಿ ಓಕೆ ಮಸ್ತ್ ಸ್ಟ್ರಾಂಗ್ ಉಂಡು ಅವ್ ನಮ್ಮನ್ನ ಪೀಕ್ ಮನ್ಪುಂಡು ಓಕೆ ಪ್ರಾಯ ಏರ್ಲ ಪ್ರಾಯ ಆಡೊಂದು ಇಚ್ಛೆ ಮನ್ಪುಜಾರೆ ಅಂಡ ಪ್ರಕೃತಿ ನಮ್ಮನ್ನು ಫೋರ್ಸ್ಫುಲಿ ಆದ ಪ್ರಾಯ ಮನ್ಪುಂಡು ದಾಯಪಂಡ ಪ್ರಕೃತಿದ ನಿಯಮ
ಮೂಜಿನೆದ ಸೀಕ್ ಓಕೆ ಪೂರೆರ್ಲ ಹೆಲ್ದಿ ಆದ್ ಉಪ್ಪೊಡು ಟ್ರೈ ಮನ್ಪೇರ ಅಂಡ ನಮಕ್ ಎಂಚಾನ್ಲ ಒಂಜಿ ನೆಟ್ ನಮಕ್ ಸೀಕ್ ಬರ್ಪುಂಡು ಓಕೆ ಒಂಜಿ ತರ ಸೀಕ್ ಪತ್ತು ನಾವು ಕೊರೋನಾಡ್ ಏತ್ ಜನಂದ್ ವಾಯರ್ ಅಂಚದ ಈ ರಡ್ ನೆಟ್ಲ ರಡ್ ದುಃಖ ಪೂರೆರೆಗ್ ಗೊತ್ತುಂಡು ಓಕೆ ಪ್ರಾಯ ಆಪುನ ಬೊಕ್ಕ ಸೀಕ್ ಬರ್ಪುನ ಓಕೆ ನಮ ಸ್ವತಃ ಐನ್ ಅನುಭವಿಸವ ಅಂಡ ಶಾಸ್ತ್ರ ತೆರಿಪೌಂಡು ಜನ್ಮ ಬೊಕ್ಕ ಮೃತ್ಯುದ ದುಃಖ ಜನ್ಮಲ ಮಸ್ತ್ ದುಃಖ ಅಂಚನೆ ಮೃತ್ಯುಲ ದುಃಖ ಓಕೆ ತುಲೆ ಕೇಂದು ಪರ್ ಓಕೆ ಗರುಡ್ ಪುರಾಣ ತೆರಿಪೌಂಡು ಅವರಿ ವ್ಯಕ್ತಿ ಸೈನಗಗೆ ಆಯಗ್ ಲಕ್ಷ ಓಕೆ ಲಕ್ಷಾಂತರ ಕೊಂಬಚ್ಚಲು ವರ ತುಚ್ಚಿಂದ ಏತ್ ಬೇನೆ ಆಪುಂಡು ಆತು ಬೇನೆ ಆಪುಂಡು ಓಕೆ ವ್ಯಕ್ತಿ ಸೈನಾಗ ಅಂಚದೆ ಈ ಪೂರ 4 ಸಮಸ್ಯೆಗಳ ಪರಿಹಾರ ನಮಗ್ ಭಗವದ್ಗೀತೆಡೆ ಭಗವಂತ ಕೊರ್ಪೇರು ಓಕೆ 4 ಪ್ರಾಬ್ಲಮ್ಗಳ ಪರಿಹಾರನೆ ಭಗವಂತ ತಿರುಪಾಯರೆ ಭಗವಂತ ಪನ್ಪೇರೆ ಈ 4 ಏರು ದುಃಖಾಂದ್ ಎನ್ವೆರಿಯ ಅಕ್ಲೆಗ್ ಜ್ಞಾನ ಉಂಡಿಗೆ ಓಕೆ ಅಕ್ಲೆಗ್ ನಿಜವಾಯನ ಜ್ಞಾನ ಉಂಡು ಇಂದು ಅತ್ತಂದೆ ಬಾಕಿದಕ್ಲು ಪೂರೆಲ್ಲ ಅಜ್ಞಾನಡುಲ್ಲೇರು ಏರು ಇದೇನು ಒತ್ತೊನ್ಬೇರು ಓಕೆ ಪುಟ್ಟುನ ದುಃಖ ಓಕೆ ಪ್ರಾಯಾಪುನ ದುಃಖ ಸೀಕ್ ಬರ್ಪುನ ದುಃಖ ಓಕೆ ಸೈಪುನ ದುಃಖ ಇದೇನು ಏರು ಒತ್ತೊನ್ಬೇರು ಅಕ್ಲು ಬುದ್ಧಿ ಉಂಡು ಓಕೆ ಅಕ್ಲು ಜ್ಞಾನಡುಲ್ಲೇರು ಬಾಕಿ ಅಕ್ಲಿ ಇದೇನು ದುಃಖ ಅನ್ನೋದು ಬಾಕಿ ನೆತ್ತ ಪೂರ ಪೋಯರೆ ಅಕ್ಲು ಪೂರ ಅಜ್ಞಾನ ಯಥತೋ ಅನ್ಯ ಅಜ್ಞಾನ ಇತಿ ಜ್ಞಾನ ಭಗವಂತ ಭಗವದ್ಗೀತೆ ಪನ್ಪೇರು ಬಾಕಿದ ಪೂರಲ ಅಕ್ಲ ಅಜ್ಞಾನಡುಲ್ಲೇರು ಅಂಚದೆ ಇದು ನಮ್ಮ ನಿಜವಾಯನ ಸಮಸ್ಯೆ ಓಕೆ ಈ ಕ್ಲಾಸ್ ಡೀತ್ ಜನ ಉಳ್ಳೇರು 99 ಏರೆಗಾಲ ಈ ಪ್ರಾಬ್ಲಮ್ ಓಕೆ ಪೂರ ಬರ್ಪುಂಡು ಓಕೆ ಐಕ್ ನೆಕ್ ಪರಿಹಾರ ಎಂಚಿನ ನಮಕ್ ಭಗವದ್ಗೀತೆ ತೆರಿಪೌಂಡು ಐನ್ ಪೂರೆರ್ಲ ಈ ಭಗವದ್ಗೀತೆ ಮಂತನ ಈ ನೆಕ್ ಪೂರ ಪ್ರಾಬ್ಲಮ್ ನೆಕ್ ಪೂರೆಕ್ಲ ಭಗವಂತ ಪರಿಹಾರನ ಕೊರ್ಪೆರ ಐಕೋಸ್ಕರ ನಮ್ಮ ಭಗವದ್ಗೀತೆನ ತೆರಿಯೋಡು ಓಕೆ ನೆಟ್ ಓಕೆ ಐಟ್ಲ ಕೆಲವು ತರದ ದುಃಖದ ಬಗ್ಗೆ ಭಗವಂತ ತೆರಿಪವರೆ ನಮ್ಮ ನೆಕ್ಸ್ಟ್ ನೆಟ್ ಅಂಚದ ನಮ ಎಂಚಿನ ಓಕೆ ನಮಕಿ ಇಂದು ದಾಯ ಬರ್ಕೊಂಡು ಓಕೆ ನಮ ಆಕ್ಚುಲಿ ಪಂಡ ಜನಕ್ಲು ಪೂರ ಭೌತಿಕ ದೃಷ್ಟಿಕೋನ ತೂಪೇರು ಓಕೆ ಅಕ್ಲೆ ಇಂಚ ತೂಪೇರೆ ಖಾಲಿ ಭೌತಿಕ ದೃಷ್ಟಿಕೋನ ಓಕೆ ಈತೆ ಇಂಚ ಇದೇನ್ ಭೌತಿಕ ದೃಷ್ಟಿಕೋನ ತೂಂಡ ಅವಳೊಂಜಿ ಪೆತ್ತ ಉಂಡು ಓಕೆ ಒಂಜಿ ನರಮಾಣಿ ಉಂತೊಂದೇರು ಒಂಜಿ ಆನೆ ಉಂಡು ಒಂಜಿ ಅವೇ ಜಿಂಕೆ ದಂಚಿನ ಒಂಜಿ ಪ್ರಾಣಿ ಉಂಡು ಬೊಕೊಂಜಿ ನಾಯಿ ಉಂಡು ಒಂಜಿ ಗಿಡಿ ಉಂಡು ಒಂಜಿ ಸರ್ಪ ಉಂಡು ಓಕೆ ನೆಕ್ಸ್ಟ್ ಭೌತಿಕ ಲೆವೆಲ್ಡ್ ನುಪುರ ಇಂಚಿನ ಒಂಜಿ ಮ್ಯಾಟರ್ ಭೌತಿಕ ನೇರ್ದು ಆಯ್ನ ಓಕೆ ಪಂಡ ಅಕ್ಲೆ ಇಂಚ ಏನ್ವೇರು ನುಪುರ ಕೆಮಿಕಲ್ದ ಒಂಜಿ ಬಂಡಲ್ ಉಂದು ಆ ನೆಟ್ ಏನ್ವೇರು ಭೌತಿಕ ವ್ಯಕ್ತಿ ಸೈಂಟಿಸ್ಟ್ ಏತೆ ಆವ ಅಂಚದ ನುಪುರ ಸೈತನ ನುಪುರ ಮುಗಿನ್ ಬೊಕ್ಕ ಸೈತನ ಐದು ಬೊಕ್ಕ ದಾಲ ಇಜ್ಜಿನ ಏನ್ವೇರು ಅಂಡ ನಮಕ್ ಶಾಸ್ತ್ರದ ದೃಷ್ಟಿ ತೂಂಡ ಪಂಡ ಸ್ಪಿರಿಚುವಲ್ ವ್ಯೂ ಪಾಯಿಂಟ್ ತೂಂಡ ನುಪುರ 7 ಮಾಂಸದ ಮಂತನ 40 ಓಕೆ ನಮ್ಮ ಈ ಭೌತಿಕ ದೇಹಾತ್ 7 ಮಾಂಸದ ಮಂತನ ದೇಹಾತ್ ನಮ್ಮ ಏರು ನಮ್ಮ ಆತ್ಮ ನಮಕ್ ಭಗವದ್ಗೀತೆ ಫಸ್ಟ್ ತೆರಿಪವನೆ ನಮ್ಮ ಶರೀರತ್ ನಮ್ಮ ಆತ್ಮ ಒಂಜಿ ಚೈತನ್ಯ ಉಂಡು ಓಕೆ ಈ ಸೈನ್ಸ್ ಇಡ್ಲ ವಿಜ್ಞಾನ ಇಡ್ಲ 125 ಪ್ರಶ್ನೆ ಉಂಡಿಗೆ ಓಕೆ ಐಟ್ ಸುಮಾರು ಐಟ್ ಒಂಜಿ ಪ್ರಶ್ನೆ ಉಂಡು ಅಕ್ಲೆಗ್ ಗೊತ್ತು ಪ್ರಶ್ನೆ ಗೊತ್ತಾರ ಈ ಬಾಡಿರ್ದು ಪ್ರಜ್ಞೆ ಒಲ್ಪರ್ದು ಬರ್ಪುನೆ ಓಕೆ ಇತ್ತು ಶಕ್ತಿ ಪ್ರಜ್ಞೆ ಮತ್ತೆ ಒಲ್ಪರ್ದು ಬರ್ಪುನೆ ಅಕ್ಲೆಗ್ ಗೊತ್ತು ಓ ಪಾರ್ಟರ್ದು ಬರ್ಪುನೆ ದೇಹದ ಓ ಭಾಗರ್ದು ಪ್ರಜ್ಞೆ ಬರ್ಪುನೆ ಅಂಡ ನಮಕ್ ಶಾಸ್ತ್ರ ತೆರಿಪೌಂಡು ಭಾಗವತ ಓಕೆ ಭಗವದ್ಗೀತೆ ಮೈನಾದ ಭಗವದ್ಗೀತೆ ತೆರಿಪೌಂಡು 13ನೇ ಅಧ್ಯಾಯ ಇಡೀ ದೇಹಗ ಪ್ರಜ್ಞೆ ಒಲ್ಪರ್ದು ಬರ್ಪುನೆ ಭಗವಂತ ಪನ್ಪೇರು ಯಥಾ ಪ್ರಕಾಶಯತ್ಯೇಕ ಕೃಷ್ಣಂ ಲೋಕಮಿಮಂ ರವಿ ಕ್ಷೇತ್ರಂ ಕ್ಷೇತ್ರಿ ತಥಾ ಕೃಷ್ಣ ಪ್ರಕಾಶಯತೆ ಭಾರತ ಓಕೆ ಪ್ರಜ್ಞೆ ಒಲ್ಪರ್ದು ಬರ್ಪುನೆ ಇಡೀ ಬಾಡಿಗೆ ಆತ್ಮಾರ್ದು ಬರ್ಪುನೆ ಐ ನಮಕ್ ಭಗವದ್ಗೀತಾ ತೆರಿಪೌಂಡು ನಮ್ಮ ಈ ದೇಹಾತ್ ನಮ್ಮ ಆತ್ಮ ತುಲೆ ನೆಟ್ ಪೂರ ಎಟ್ಲ ಆತ್ಮ ಉಂಡು ಓಕೆ ಪೆತ್ತಡ ಆತ್ಮ ಉಂಡು ಮನುಷ್ಯಡ ಆತ್ಮ ಉಂಡು ಆನೆಡ ಆತ್ಮ ಉಂಡು ಜಿಂಕೆಡ ಆತ್ಮ ಉಂಡು ನಾಯಿಡ ಆತ್ಮ ಉಂಡು ಸರ್ಪಡ ಆತ್ಮ ಉಂಡು ಗಿಡಿಟ ಆತ್ಮ ಉಂಡು ಆತ್ಮ ಇಜ್ಜಿಂಡ ಓಕೆ ಸುಮಾರು ನಮ್ಮ ಈಸಿ ಆನಂದು ಅಜದ ಯಾಪ ನಮ್ಮ ಸೈಪನ ಸಾವು ಪಂಡ ದಾಲ ಇಜ್ಜಿ ಆತ್ಮ ಬುಡ್ದು ಪೋಪನಾತೆ ಓಕೆ ಆತ್ಮ ಈ ದೇಹನ ಬುಡ್ದು ಪೋಂಡ ಐಕ್ ಸಾವು ಪಂಪೇರ ಓಕೆ ಅಂಡ ನಮಕ್ ಸಾವ ಇಜ್ಜಿ ಅಂಡ್ ಭಗವಂತ ಸ್ಪಷ್ಟವಾದ ತಿರಿಪವರೆ ಈ ಇಂದುಪುರ ಇಂಚಿನ ಒಂಜಿ ಅಂಗಿ ಇತ್ತಲೇಕ ಓಕೆ
ನಮ್ಮ ದೇಹ ಉಂಡು ಅವು ಒಂಜಿ ಅಂಗಿ ಇತ್ತಲೆಕ ಭಗವಂತ ಪನ್ಪೇರು ಎಂಚ ಒಂಜಿ ವ್ಯಕ್ತಿ ಪರ ಅಂಗಿನ ದೆತ್ತದ ಹೊಸ ಅಂಗಿನ ಪಾಡುವೆನ ಅಂಚನೆಗೆ ನಮ್ಮ ಸೈತನೆರ್ದು ಬುಕ್ಕ ಪೊಕ್ಕೊಂಜಿ ದೇಹನ ಸ್ವೀಕಾರ ಮನ್ಪ ಐಕೆ ಸಾವುನು ಪನ್ಪೇರು ಡೆತ್. ಓಕೆ ಮುಲ್ಪ ಈ ನೆಟ್ ತೋಜು ತುಲೆ ಪಿಕ್ಚರ್ಡ್ ಒಂಜಿ ವ್ಯಕ್ತಿ ಒಂಜಿ ಸೈಕಲ್ ಕುಳ್ಳುದೇರು ಬೊಕ್ಕೊಂಜಿ ಬುಲೆಟ್ ಕುಳ್ಳುದೇರು ಬೊಕ್ಕೊಂಜಿ ಕಾರ್ ಕುಳ್ಳುದೇರು ಒಂಜಿ ವಿಮಾನ ಕುಳ್ಳುದೇರು. ಓಕೆ ಅಂಡ ಈ ವ್ಯಕ್ತಿಡ್ ಉಪ್ಪುನ ಗಾಡಿ ಬೇತೆ ಬೇತೆ ಇತ್ತೆ ನಮ್ಮ ತುಯ್ಯ ನೆಕ್ ದುಂಬು ಒಂಜಿ ಆನೆನ್ ತುಯ್ಯ ಒಂಜಿ ಮನುಷ್ಯನ್ ತುಯ್ಯ ಬೊಕ್ಕೊಂಜಿ ನಾಯಿನ್ ತುಯ್ಯ ಒಂಜಿ ಪೆತ್ತನ್ ತುಯ್ಯ ಒಂಜಿ ಉಚ್ಚುನ್ ಸರ್ಪನ್ ತುಯ್ಯ ಬೊಕ್ಕೊಂಜಿ ಗಿಡಿನ್ ತುಯ್ಯ ಅಂಚೆನೆಗೆ ನಮ್ಮ ಪೂರ ಎಂಚಿನೊಲ್ಲ ಪೂರೆಲ್ಲ ಆತ್ಮ ಅಂಡ್ ಇತ್ತೆ ನಮ್ಮ ಬೇತೆ ಬೇತೆ ದೇಹಡುಲ್ಲ. ಓಕೆ ಇತ್ತೆ ನಾಯಿಡ ಉಪ್ಪುನ ಆತ್ಮಗಲ ಒಂಜಿ ಸರ್ಪಡ ಉಪ್ಪುನ ಆತ್ಮಗ ಒವ್ವೇ ವ್ಯತ್ಯಾಸ ಇದೆ ಅಂಡ ದೇಹಗ ವ್ಯತ್ಯಾಸ ಉಂಟು. ಇತ್ತೆ ತುಲೆ ನಮ್ಮ ಈ ಸಿಂಪಲ್ ಉದಾಹರಣೆ ಅರ್ಥ. ಈ ವ್ಯಕ್ತಿ ಸೈಕಲ್ ಕುಳ್ಳುದೆ ಅಂಚ ಈ ವ್ಯಕ್ತಿ ಸೈಕಲ್ ಕುಳ್ಳುನ ಆ ವ್ಯಕ್ತಿ ಸೈಕಲ್ ಆಪುಜೇರು ಅಂಚದ ಈ ವ್ಯಕ್ತಿ ಬುಲೆಟ್ ಕುಳ್ಳುನ ಈ ವ್ಯಕ್ತಿ ಬುಲೆಟ್ ಆಪುಜೇರು ಈ ವ್ಯಕ್ತಿ ಕಾರ್ ಕುಳ್ಳುನ ಕಾರ್ ಆಪುಜೇರು ಏರೋಪ್ಲೈನ್ ಕುಳ್ಳುನ ಏರೋಪ್ಲೈನ್ ಆಪುಜೇರು ಆ ವ್ಯಕ್ತಿ ಬೇತೇನೆ ಅಂಚೆನೆ ನಮ್ಮ ಆಕ್ಚುಲಿ ಆತ್ಮ. ಓಕೆ ಅಂಚದ ನಮಕ್ ಆತ್ಮದಂದು ಪಕ್ಕ ಆಪುಜಿ ಅಂಡ್ ಭಗವಂತ ಭಗವದ್ಗೀತೆಡ್ ಸ್ಪಷ್ಟವಾದ ತಿರುಪವರ ನಮ್ಮ ಈ ಶರೀರತ್ ಆತ್ಮ ಇನ್ ಫಸ್ಟ್ ಭಗವಂತ ಜಾಸ್ತಿ ಜೋರು ಕೊಡ್ದು ಇದೇ ನಮ್ಮ ಫಸ್ಟ್ ಅರ್ಥ ಮಂತೊಂಡು ಮೈನ್ ಅಂತ. ಓಕೆ ನಮ್ಮ ಸೇಮ್ ವ್ಯಕ್ತಿ ಅಣ್ಣ ನಮ್ಮ ಒಂಜಿ ದೇಹನ ಬಿಡ್ತು ಬೊಕ್ಕೊಂಜಿ ದೇಹಗ ಪೋಪ. ಓಕೆ ಸಾವು ಪಂಡ ಆತೆ ನಮ್ಮ ಇತ್ತದ ದೇಹನ ಬಿಡ್ತು ಬೊಕ್ಕೊಂಜಿ ದೇಹನ ಸ್ವೀಕಾರ ಮನ್ಪ ಅವಾಗ ದಾದಾಪುನು ನಮ್ಮ ಈ ದೇಹನ ಬುಡ್ನಾಗ ಈ ದೇಹದ ಇದೇನ್ ಮರತದ ಬೊಕ್ಕೊಂಜಿ ಪೊಸ ಇದೇನೆ ಮನ್ಪ ದುಂಬುದ ಇದೇನೆ ನಮ್ಮ ಮರಪ ಐಕೋಸ್ಕರ ನಮಕ್ ಅಣ್ಣ ಕೆಲವರಿಗೆ ಪ್ರಜ್ಞೆ ಬರ್ಕೊಂಡು ಸುಮಾರು ಕಮ್ಮಿ ಕೆಲವು ಜನಕ್ಕೆ ಅಂಚದ ಮುಲ್ಪ ತುಲೆ ಆತ್ಮ ಒಂಜಿ ದೇಹಡ್ದು ಬೊಕ್ಕೊಂಜಿ ದೇಹಗ ಮೂವ್ ಆಪುಂಡು ತುಲೆ ಮುಲ್ಪ ದೇವತೆನ ದೇಹಡ್ ಜಿರಾಫೆ ಅಂಡ್ ಆತ್ಮ ಒಂಜೆ ಆತ್ಮಡ್ ಒವ್ವೇ ವ್ಯತ್ಯಾಸ ಇಂಚಿ. ಓಕೆ ಮುಲ್ಪ ತೋಲೆ ಅಂಡ್ ಅವು ಎಂಚ ಒಯ್ತ ಬೇಸಿಸ್ಡ್ ಅವು ಒಂಜಿ ದೇಹಡ್ದು ಬೊಕ್ಕೊಂಜಿ ದೇಹಗ ಪೋಪುಂಡು ಐನ ಭಗವಂತ ಗೀತಾಡ್ ಪನ್ಪೇರು. ಓಕೆ ಅಂಡ ನಮ್ಮ ಆತ್ಮ ಐನ್ ನಮ್ಮ ತೆರಿಯೋಣ ಐನ್ ಭಗವದ್ಗೀತೆ ಭಗವಂತ ಮೈನ ತೆರಿಪಾವೇರ ತುಲೆ. ಓಕೆ ಅಂಡ ಅವು ಅಕ್ಲ ನಿರ್ಭರ ಆಪುಣೆ ಅಕ್ಲ ಕರ್ಮ ಬೊಕ್ಕ ಅಕ್ಲ ಇಚ್ಛೆದ ಪ್ರಕಾರ. ಓಕೆ ಇತ ಈ ವ್ಯಕ್ತಿ ಇತ ಡೆತ್ ಅಂಡ ದೇಹನ ಬುಡಿಯರ್ನ ಅಕ್ಲ ಅಕ್ಲ ಕರ್ಮಗನುಸಾರ ಉವೇ ಇದೇನು ಸ್ವೀಕಾರ ಮನ್ಪುಲಿ ಅಕ್ಲ ಮನುಷ್ಯರಾದ್ಲ ಪುಟ್ಟೋಲಿ ಒಂಜಿ ಗಿಡಿಯಾದ್ಲ ಪುಟ್ಟೋಲಿ ಇಂಚ ಪಂಡ ಅವು ಅಕ್ಲ ಕರ್ಮದ ಅಂಚದ ನಮ್ಮ ಈ ಪೂರ ಪ್ರಾಬ್ಲಮ್ ಹೊಡೆದು ಎಂಚ ಭಗವಂತನ ಪ್ರಾಪ್ತಿ ಮನ್ಪುನೆ ಪಂಡ ನಮ್ಮ ದೇಹನ ಸ್ವೀಕಾರ ಮಂತ ನಮಕ್ ದುಃಖ ಬರ್ಪುಂಡೆ. ಓಕೆ ದೇಹ ನಮಕ್ ಸುಮಾರು ಪ್ರಾಬ್ಲಮ್ ಅಪ್ಪುಂಡು ಅಂಚದ ನಮ್ಮ ಪೂರ ಸಮಸ್ಯೆ ಇರ್ದು ಬಿಡುಗಡೆ ಆಪುನೆ ಇಂಚಿನೇನು ಪನ್ಪುನೇನು ಭಗವದ್ಗೀತೆ ನಮಕ್ ತೆರಿಪವನು. ಓಕೆ ನಮ್ಮ ಮುಲ್ಪ ತೋಲಿ ಭಗವದ್ಗೀತೆದ ಶ್ರೇಷ್ಠತೆ ಐಕೋಸ್ಕರ ನಮ್ಮ ಭಗವದ್ಗೀತೆದ ಶ್ರೇಷ್ಠತೆನ ಮುಲ್ಪ ಶಂಕರಾಚಾರ್ಯರು ತಿರುಪಾವೆ. ಓಕೆ ಅರ್ನ ಗೀತಾ ಮಹಾತ್ಮೆರು. ಓಕೆ ಭಗವದ್ಗೀತೆನ ಪೂರೆಲ್ಲ ಸ್ವೀಕಾರ ಮನ್ಪು ಮುಲ್ಪ ಶಂಕರಾಚಾರ್ಯರು ಪನ್ಪೇರು ಗೀತಾ ಶಾಸ್ತ್ರಮಿದಂ ಪುಣ್ಯಂ ಯಾ ಪಠೇತ್ ಪ್ರಯತ ಪುಮಾನ್ ವಿಷ್ಣು ಪಾದಂ ಅವಾಪ್ನೋತಿ ಭಯ ಶೋಕಾದಿ ವರ್ಜಿತ. ಒರಿಯೆ ಭಗವದ್ಗೀತೆದ ಸೂಚನೆ ಸರಿಯಾದ ಅನುಸರಿಸಂಡ ಬೊಕ್ಕ ಒರಿಯೆ ಆಯೆ ಆಯ್ನ ಜೀವನದ ಪೂರ ದುಃಖಡ್ದು ಆತಂಕಡ್ದು ಆಯ್ ಮುಕ್ತ ಅವಳಿ. ಓಕೆ ಆಯ್ ಪೂರ ಪ್ರಾಬ್ಲಮ್ ಸೊಲಿ ಮನ್ಪೊಲಿ ಬೊಕ್ಕ ಲಾಸ್ಟಿಗೆ ಅಕ್ಲ ದಾದಾಪೇರು ಅಕ್ಲು ಖಂಡಿತವಾದ್ಲ ಭಗವಂತ ವಿಷ್ಣುನ ವಾಸಸ್ಥಾನನ ಪ್ರಾಪ್ತಿ ಮನ್ಪೇರು ಪಂಡ ಅಕ್ಲು ಭಗವಂತನ ಲೋಕಕ್ ಪೋಪೇರು. ಓಕೆ ಸ್ವಲ್ಪ ತೋಲಿ. ಓಕೆ ಪೂರೆಲ್ಲ ಆ ವೈಕುಂಠ ಧಾಮಕ್ ಪೋಲಿ. ಓಕೆ ಭಗವಂತನ ಧಾಮಕ್ ಪೋಲಿ ಐಕೋಸ್ಕರ ಭಗವದ್ಗೀತೆನ ಪೂರೆಲ್ಲ ಸ್ವೀಕಾರ ಮಾಡ್ತೀನಿ. ಓಕೆ ಅಕ್ಲು ಪೂರ ಅಕ್ಲಿಗೆ ಎಂಚಿನ ಪ್ರಾಬ್ಲಮ್ ಪಡ್ ಕೆಲವರ ಪನೇರ ಆಪುಜಿ ಪ್ರಾಬ್ಲಮ್ ಹೆಂಗೆ ಇಂಚ ಉಂಡು ಇಚ್ಚಿ ನಮ್ಮ ಪೂರ ಎಂಚಿನ ಪ್ರಾಬ್ಲಮ್ ಭಗವದ್ಗೀತೆಡ್ ಸೊಲ್ಯೂಷನ್ ಉಂಡು ನೆಟ್ ಪನ್ಪೇರು ಅವು ಮಸ್ತ್ ಪುಣ್ಯಕರವಾಯಿನ ಪೂರ ಭಯ ಪೂರ ಕೆಲವರು ಪೋಡಿಗೆ ಲೊಪ್ಪುಂಡು ಅವು ಪೂರ ದೂರ ಆಪುಂಡು ಅಕ್ಲೆ ಲಾಸ್ಟ್ಗೆ ದೂರ ಪೋಪೇರು ಭಗವಂತ ವಿಷ್ಣುನ ವಾಸಸ್ಥಾನ ಅಲ್ಪ ಓಯೇ ಪ್ರಾಬ್ಲಮ್ ಇಜ್ಜಿ ಅಲ್ಪ ಏರಿಯಾ ಎಲ್ಲ ಪುಟ್ಟುನ ಇಜ್ಜಿ. ಓಕೆ ಅಲ್ಪ ಜನ್ಮ ಇಜ್ಜಿ ಬೊಕ್ಕ ಅಲ್ಪ ಏರೆಗ್ಲ ಪ್ರಾಯ ಆಪುಜಿ ಅಲ್ಪ ಏರೆಗ್ಲ ಸೀಕ್ ಬರ್ಪುಜಿ ಬೊಕ್ಕ ಏರೆಗ್ಲ ಸಾವಿಜ್ಜಿ. ಓಕೆ ಅಂಚಿನ ಆ ಭಗವಂತನ ಧಾಮ
ಅವೇ ಐಕೋಸ್ಕರನೇ ಭಗವಂತ ಈ ಗೀತನ ಪಂತೇರು ನಮ್ಮ ಪೂರ ನಿರ್ದಲ ಬಿಡುಗಡೆ ಆದ ಭಗವಂತನ ಪ್ರಾಪ್ತಿ ಮನ್ಪೊಲಿ ಭಗವದ್ಗೀತೆ ಪೂರೆರೆಗ್ಲ ಇತ್ತನ ಓಕೆ ಐಟ್ ಪ್ರಾಯದಕ್ಲೇಗ್ ಜೋಕ್ಲೇಗ್ ಅಂದಿಚ್ಚಿ ಪೂರೆಗ್ಲ ಇತ್ತನ ಪ್ರತಿಯೊರಿಯೆಲ್ಲ ಭಗವದ್ಗೀತೆನ ತಿರಿಯೋಣ ಜವ್ವನೆ ಅವಡ್ ಪ್ರಾಯದಕ್ಲ ಅವಡ್ ಅಜ್ಞಾನಿ ಓಕೆ ಪಂಪರೆ ಶಂಕರಾಚಾರ್ಯ ಗೀತಾಧ್ಯಾಯನ ಶೀಲಸ್ಯ ಪ್ರಾಣಾಯಾಮ ಪರಸ್ಯ ಚ ನೈವಿಸಂತ ಹಿ ಪಾಪಾನಿ ಪೂರ್ವ ಜನ್ಮ ಕೃತಾನಿ ಚ ಪೂರಿ ಭಗವದ್ಗೀತೆನ ಅತ್ಯಂತ ಪ್ರಾಮಾಣಿಕವಾದ ಬೊಕ್ಕ ಗಂಭೀರತ ಸೀರಿಯಸ್ ಆದ ಓದುಂಡ ಆಯ ಭಗವಂತನ ಕೃಪೆ ಪಂಡ ಆಯನ ದುಂಬುದ ಓಕೆ ಪೂರ್ವ ಜನ್ಮ ಕೃತಾನಿಚ ಪೂರ್ವ ನಮಕ್ ಪೂರ ದುಃಖ ಬರ್ಪುಂಡಾಯೆ ಪಂಡ ಪೂರ್ವ ಜನ್ಮ ಕೃತಂ ಪಾಪಂ ವ್ಯಾಧಿ ರೂಪೇಣ ಬಾಧತೆ ನಮ್ಮ ಪೂರ್ವ ಜನ್ಮ ಬಂತು ದಾಂಡ್ ನಮಕ್ ಗೊತ್ತು ಜಾವು ಓಕೆ ನಮ್ಮ ಸುಮಾರು ಜನ್ಮದ ಇದ್ದ ಓಕೆ ಕೌಂಟ್ ಮನ್ಪೇರ್ನ ಸಾಧ್ಯ ಸುಮಾರು ಜನ್ಮದ ಇದ್ದ ಪಂಡ ಶಾಸ್ತ್ರ ಪನ್ಕೊಂಡು ಅಣ್ಣ ಒಂಜಿ ನಕ್ಷತ್ರ ನಲ್ಲ ಗೆನ್ಪೊಲಿಗೆ ಅಂಡ ನಮ್ಮ ಏತ್ತು ಜನ್ಮದ ಎತ್ತದ ಲೆಕ್ಕ ಮನ್ಪೇರ ಸಾಧ್ಯ ಸುಮಾರು ಜನ್ಮದ ಇದೆ ಎತ್ತೋ ಜನ್ಮದ ಇದ್ದ ಅಂಚದ ಆ ಮಂತ್ನ ಪಾಪರ್ದು ನಮಕ್ ದುಃಖ ಬರ್ಪು ನಮ್ಮ ಏನು ಬೊಕ್ಕೊರಿಯಾಡು ಅಕ್ಲೇರ್ದಾದ್ ಬರ್ತನೆ ಇಜ್ಜಿ ಅವು ನಮ್ಮ ಪಾಪರ್ದಾದ್ ಬರ್ಪುನ ಅಂಡ ಇದೇನಿ ಭಗವದ್ಗೀತೆ ನೇರು ಮಸ್ತ್ ಪ್ರಾಮಾಣಿಕವಾದ ఒక ಸೀರಿಯಸ್ ಆದ ಓದುವೆರಾ ಇದೇನ ಅಧ್ಯಯನ ಮನ್ಪುಡು ಕೇನೋಡು ಅಂಚ ಮಂತಂಡ ಅಕ್ಲ ಭಗವಂತನ ಕೃಪೆ ಇರ್ತು ಓಕೆ ಅಕ್ಲ ಪೂರ ದುಂಬುದ ಪಾಪ ಪುಣ್ಯರ್ದು ಅಕ್ಲ ಬಿಡುಗಡೆ ಆಪೇರು ಅಕ್ಲ ಮಿತ್ತೋ ಪ್ರಭಾವ ಬುರುಜಿ ಓಕೆ पण अकले दुःख भरपूज पूरा कमी आपुन पूर्व जन्म कृतानिच ओके अकले पूरा इरला बिಡುಗಡೆ आपेर इन तिरिपावर अंचद नेक्स्ट पन्पेर शंकराचार्यर मलिने मोचनं पुंसां जलस्नानं दिने दिने सकृत् गीतामृत स्नानं संसारामलनाशनं ओरिये प्रतिदिन नीरड मींडा ಮೀಪುನ ಮುಖಾಂತರ ಆಯೆ ಶುದ್ಧಿ ಆಪೆಗೆ ಓಕೆ ಅನ್ ಭೌತಿಕ ಒಂದು ಶುದ್ಧಿ ಆಪನ್ ಪೂರ ಪಿದೈದ ಅಂಡ ಏರಾಂಡಲ ಈ ಪವಿತ್ರವಾಯನ ಭಗವದ್ಗೀತದ ಗಂಗಾ ಜಲಟ್ ವರ ಅಲ್ಲ ಮೀಂಡ ఆయన ಭೌತಿಕ ಜೀವನದ ಪೂರ ಕೊಳಕ್ ಪಂಡ ఆయన ಪಾಪಕರ್ಮ ಪೂರಲ ನಾಶ ಆಪುಂಡು ಪಂಡ ಈ ಒಲ್ಪರ್ದ ಬೈದನೆ ತುಲೆ ಈ ಭಗವದ್ಗೀತೆ ಆ ಭಗವಂತನ ನಿರ್ದು ಬೈತಾನೆ ಬಾಯಿ ಇಡ್ತು ಓಕೆ ಏರಾಂಡಲ ಭಗವಂತನ ಪಾದ ನಿರ್ದು ಬತ್ತಂಡ ಓಕೆ ಆ ಗಂಗಾಜಲ ಮೀಂಡ ಅಕ್ಲನ್ ದ್ವಾಪೇರಿಗೆ ಪವಿತ್ರ ಆಪೇರು ಆಡ ಈ ಭಗವದ್ಗೀತದ ನೆಟ್ ಮೀಂಡ ಅಕ್ಲೆ ಅಕ್ಲ ಪೂರ ಭೌತಿಕ ಜೀವನದ ಕೊಲೆ ಇಂಚಿನುಂಡು ಪೂರ ಪಣ ಬುರ್ಚಂದನ ಅನರ್ಥ ಪೂರ ನಾಶ ಆಪುಂಡು ಸಂಪೂರ್ಣವಾದ ನಾಶ ಆಪುಂಡು ಚೂರೊಂದತ್ತು ಚೂರ್ಲ ಒರಿವುಜಿ ಕಂಪ್ಲೀಟ್ ಆದ ದ್ವಾಪುಣಕ್ಕೆ ನಮ್ಮ ಭಗವದ್ಗೀತದ ನೆಟ್ ನೆಟ್ ಮೀಪುನ ಎಂಚಿನ ಭಗವದ್ಗೀತೆನ ಪಾಡ್ದು ನೀರ್ ಮೈಪುಣ ಎತ್ತು ಭಗವದ್ಗೀತೆನ ಅಧ್ಯಯನ ಮನ್ಪುಣ ಭಗವದ್ಗೀತದ ಬಗ್ಗೆ ಕೇನುಡಿ ಅಂಚದ ಈ ನಮ್ಮ ಮೀಂಡ ಅಂಚ ಶುದ್ಧಾಪ್ಕೆ ಅಂಚದ ಈ ಭಗವದ್ಗೀತೆದ ಪವಿತ್ರ ಗಂಗಾ ಜಲಟ್ ವರ ಆಂಡಲ ಮೀಂಡ ఆయన ಪೂರ ಭೌತಿಕ ಜೀವನದ ಕೊಳೆ ಎಂಚಿನುಂಡ ಪೂರ ಕೊಳಕ್ಕು ಬುರ್ಚಂದನ ನರಕದಂದು ಪೂರಲ ನಾಶ ಆಪುಂಡು ಲಾಸ್ಟ್ ಹಾಕ್ಲೆ ಭಗವಂತನ ಪ್ರಾಪ್ತಿ ಮನ್ಪೇರು ನೆಕ್ಸ್ಟ್ ತಿರುಪವರ ಗೀತಾಸು ಗೀತ ಕರ್ತವ್ಯ ಕಿಮನ್ಯೇ ಶಾಸ್ತ್ರ ವಿಸ್ತರೆ ಯಾ ಸ್ವಯಂ ಪದ್ಮನಾಭಸ್ಯ ಮೂಕಂ ಪದ್ಮ ವಿನಿಶ್ರಿತ ಭಗವದ್ಗೀತೆ ಭಗವಂತನೇನ್ ಪಣ್ಣ ಓಕೆ ಸಾಕ್ಷಾತ್ ಭಗವಂತ ಡೈರೆಕ್ಟ್ ಪಣ್ಣ ಅಂಚದೆ ನಮ್ಮ ಬೇತೆ ಉಬೇ ವೈದಿಕ ಸಾಹಿತ್ಯನ ಓದೋಡ ದಿಜ್ಜಿ ಸುಮಾರು ಉಂಡು ವೇದ ಉಂಡು ಪುರಾಣ ಉಂಡು ಇತಿಹಾಸ ಉಂಡು ಅಯ್ನ ಊಳ ಈ ಭಗವದ್ಗೀತೆಯನ್ನು ಮಾತ್ರ ಕೇಂಡ ಅವು ಓಕೆ ಅವ ಎಂಚ ಶ್ರದ್ಧೆ ಇರ್ದು ಬೊಕ್ಕ ನಿಯಮಿತವಾದ ಕೇಂಡ ಓದುಂಡ ಯಾವು ಈ ಒಂಜೇ ಪುಸ್ತಕ ಯಾವು ದಯಪಂಡ ಒಂದು ಪೂರ ವೈದಿಕ ಸಾಹಿತ್ಯದ ಸಾರವಾದುಂಡು ದಯಪಂಡ ಭಗವಂತನೇ ಪಣ್ಣೆ ಭಗವಂತನ ಬಾಯಿಡ್ದೆ ಭತ್ತನ ಓಕೆ ಅಂಚದ ಒಂಜೇ ಯಾವನು ಬೇತೆ ಹೂವೆನೆ ನಮ್ಮ ಓದುನ ಅಗತ್ಯ ಇಜ್ಜಿ
ಅಂಚದ ಈ ಭಗವದ್ಗೀತೆದ ಇದನ್ ತೆರಿಪಾವೆರ್ ಮುಲ್ಪ ಶಂಕರಾಚಾರ್ಯರು ಮಹಾತ್ಮೇನ್ ಅಂಚದ ಭಗವದ್ಗೀತೆದ ಬಗ್ಗೆ ಪೂರೆರ್ಲ ತೆರಿಯೋಣಡು. ಓಕೆ, ಅತು ಶ್ರೇಷ್ಠವಾದ ಗ್ರಂಥ. ನೆಕ್ಸ್ಟ್ ಶಂಕರಾಚಾರ್ಯ ಪಂಪೆರ್ ಭಾರತಾಮೃತ ಸರ್ವಸ್ವಂ ವಿಷ್ಣು ವಕ್ರಾದ್ ವಿನಿಶ್ರಿತಂ ಗೀತಾ ಗಂಗೋದಕಂ ಪೀತ್ವಾ ಪುನರ್ಜನ್ಮನ ವಿದ್ಯತೆ. ಓಕೆ, ಗಂಗಾ ನದಿತ್ತ ಓಕೆ ನೀರಿನ ಪರ್ನ ಅಕ್ಲ ಮೋಕ್ಷನ ಪಡೆಪೆರಿಗೆ ಅಂಚಾಂಡ ಈ ಭಗವದ್ಗೀತೆದ ಅಮೃತನ್ ಸವಿಯನ ಅಕ್ಲ ಬಗ್ಗೆ ಪನ್ಪುನದಾದೊಂದು ಪಂಡ ಈ ಭಗವದ್ಗೀತೆ ಮಹಾಭಾರತ ಬರ್ಪುಣೆ ಪಂಡ ಕಡೆ ಭೀಷ್ಮ ಪರ್ವಡ್ ಬರ್ಪುಣ ಮಸ್ತ್ ಇಂಪಾರ್ಟೆಂಟ್ ಆಯ್ನ ಅಮೃತ. ಓಕೆ, ಅದಕ್ಕೋಸ್ಕರ ಇದೇನ್ ಮನ್ಪುನೆ ಓಕೆ ಇದೇನ ಏರ್ ಪಂತೇರು ಸ್ವತಃ ಮೂಲ ವಿಷ್ಣು ಆಯ್ನ ಕೃಷ್ಣನೇ ಪಂತೇರು ಅಂಚದ ಇದನ್ ಪೂರ ನಮ್ಮ ಅಧ್ಯಯನ ಮನ್ಪು ಅಂಚದ ಸೇವಿಸೋಣ. ಇದನ್ ಸೇವಿಸೋಣ ನಮ್ಮ ಪೂರ ನೋಂಡು. ಓಕೆ, ಪೂರ ನೇರದಲ್ಲ ನಮ್ಮ ಬಿಡುಗಡೆ ಹಬ್ಬ. ಓಕೆ, ಇನ್ ಮುಲ್ಪ ಪನ್ಪೆರ್ ಗಂಗಾ ನದಿಯ ನೀರನ್ನು ಕುಡಿದವನು ಮೋಕ್ಷವನ್ನು ಪಡೆಯುತ್ತಾನೆ. ಗಂಗಾ ನದಿತ ನೀರನ್ನು ಪರ್ನಕ್ಲೆ ಮೋಕ್ಷನ ಪ್ರಾಪ್ತಿ ಮನ್ಪೆರ್ ಅಂಚಾಂಡಿ ಭಗವದ್ಗೀತೆದ ಅಮೃತನ ಸೇವನೆ ಮನ್ಪುನ ಬಗ್ಗೆ ಪನ್ಪುನದಾದ ಒಂದು ಭಗವದ್ಗೀತೆ ಮಹಾಭಾರತದ ಓಕೆ ಅಗತ್ಯವಾಯಿನ ಅಮೃತವಾದ. ಓಕೆ, ಮಹಾಭಾರತದ ಬರ್ಪುಣ ಮಸ್ತ್ ಇಂಪಾರ್ಟೆಂಟ್ ಒಂದು ಆಯ್ನ ಸ್ವಂತ ಏರ್ ಪಂತೇರು ಮೂಲ ವಿಷ್ಣು ಆಯ್ನ ಕೃಷ್ಣನೇ ಪಂತೇರು. ಓಕೆ, ಅಂಚಾದ ಬಗ್ಗೆ ಪನ್ಪುನ ಬೇತದಾದ ಉಂಡು ಅಂಚದು ಮುಲ್ಪ ಶಂಕರಾಚಾರ್ಯರು ಐತ ಶ್ರೇಷ್ಠತೆನ ತಿರಿಪವರು ಅಕ್ಲೆಗೆ ಪುನರ್ಜನ್ಮ ಇಜ್ಜಿಗೆ. ಓಕೆ, ಮುಲ್ಪ ಪನ್ಪೆರ್ ಗೀತಾ ಗಂಗೋದಕಂ ಪೀತ್ವಾ. ಓಕೆ, ಆ ಗೀತದ ಇದೇನು ಪಾನ ಮನ್ಪೆರ್ ಅಕ್ಲೆಗೆ ಪಿರ ಜನ್ಮ ಇಜ್ಜಿ ಪುನರ್ಜನ್ಮನ ವಿದ್ಯತೆ ಪಂಡ ಅಕ್ಲೆ ಪಿರ ಪುಟ್ಟುದು ಬರ್ಪುಜರು. ಓಕೆ, ಅಕ್ಲೆ ದೂರ ಪೋಪೆರ್ ಭಗವಂತನ ಧಾಮಕ್ ಪೋಪೆರ್ ಪಂಡ ನಮ್ಮ ಭಗವಂತನ ಧಾಮಕ್ ಪೋಂಡ ಯಾಪಲ ಖುಷಿ ಆದುಪ್ಪ ಪಂಡೆ ನಮ್ಮ ಈ ಅಶಾಶ್ವತವಾಯಿನ ಜಗತ್ತುಲ್ಲ ಅದಕ್ಕೆ ಪೂರೆಲ್ಲ ದುಃಖವಾದು ಐನ ಭಗವದ್ಗೀತೆ ನಮಕ್ ತಿರಿಬಾವು ನಮ್ಮ ಏರ್ ನಮ್ಮ ಒಲ್ತು ಬೈದ ಮೂಳು ದಾಯ ತೊಂದರೆ ಸಮಸ್ಯೆಗೆ ಬೂರ್ದ ನಿರ್ದು ಪೂರ ಎಂಚ ಪಿದೈ ಬರ್ಪುಣ ಐನ್ ಪೂರ ನಮಕ್ ಭಗವದ್ಗೀತೆ ತೆರಿಪಾಂಡು ನಮ್ಮ ಎಲ್ಲದ ದಿನ ನೆತ್ತ ಬಗ್ಗೆ. ಓಕೆ, ಭಗವದ್ಗೀತದ ಮೈನ್ ಇಂಟ್ರಡಕ್ಷನ್ ಮಾತ್ರ ಪರಿಚಯ ಚೂರು ನೆಟ್ ಸುಮಾರು ಆಚಾರ್ಯರು ಪೂರೆಲ್ಲ ಇದನ್ನ ಅಧ್ಯಯನ ಮನ್ಪೋಡು ನೆತ್ತ ಬಗ್ಗೆ ಕೇನೋಡು ತಿರಿಯೋಣೋಡು ಮುಖ ಜೀವನಡ್ ಅಳವಡಿಸೋಡು ಮಂತಂಡ ನಮ್ಮ ಖಂಡಿತವಾದ್ಲ ಪೂರ ಸಮಸ್ಯೆ ಇರ್ದಲ್ಲ ಬಿಡುಗಡೆ ಅವಲ್ ಐನ ನಮಕ್ ಭಗವದ್ಗೀತಾ ಸ್ಪಷ್ಟವಾದ ತಿರಿಪಾಂಡು ಅಂಚದ ಈ ಭಗವದ್ಗೀತದ ಇದೇನ ಒಂಜಿ ಇರ್ ಸುಮಾರು ಜನ ಸ್ವೀಕಾರ. ಓಕೆ, ಒಂಜಿ ನೆತ್ತ ಎನ್ ತೋಜ Aloha and namaste. Aloha and namaste. 2020 is certainly a year that will not soon be forgotten. For most, if not all of us, it has brought about many unexpected changes. The uncertainty that this year has brought has made me personally reflect upon the time that I spent deployed in the Middle East. That too was a time in my life when there was danger at every step. Each day brought new uncertainties, and likewise, many lives were lost. My shelter then and now has been the Bhagavad Gita, which means Song of God. The Bhagavad Gita spoken by Sri Krishna is full of transcendental wisdom that is as relevant today as it was 5,000 years ago when it was spoken. When we are blown here and there by the strong winds of change, when giant waves are crashing upon us, when we're feeling unsteady, lost, adrift, the Bhagavad Gita offers us guidance and hope. Looking at our problems through the prism of eternality, rather than merely identifying with our temporary material circumstances, gives us an anchor that offers great peace, purpose, and stability through even the most trying of times. May we always be blessed with remembrance of Sri Krishna, his unconditional love, and his transcendental appearance in this world. Jaya Shri Krishna. ಭಗವದ್ಗೀತದ ಪರಿಚಯ ಎಲ್ಲ ನಮ್ಮ ನೆತ್ತ ಇದೆನ್ ತುಯರುಳ್ಳ ಅಧ್ಯಾಯ. ಓಕೆ, ಇನಿ ಜಸ್ಟ್ ಪರಿಚಯ ತುಯ್ನೆ
ಭಗವದ್ಗೀತೆ ದಾದ ನಮ್ಮ ಪೂರಾ ಸಮಸ್ಯೆಗಳ ಪರಿಹಾರ ಭಗವದ್ಗೀತೆ ಉಂಡು. ಓಕೆ, ಅವೇ ನಮ್ಮ ಒಂಜಿ ಮಾಲೆ ಹರೇ ಕೃಷ್ಣ ಮಹಾಮಂತ್ರ ಜಪ ಮಂತದ ಇನಿತ ತರಗತಿನ ಮುಕ್ತಾಯ ಮನ್ಪುಗ ಮಾತೆರ್ಲ ಈ ಹರೇ ಕೃಷ್ಣ ಮಹಾಮಂತ್ರ ಜಪನ್ ಮನ್ಪೊಡು ಅವೇ ನಮ್ಮ ಇದನ್ನ ಆಚಾರ್ಯರ ನಮಕ್ ತಿರುಪಾವರ ಏರ ಹರೇ ಕೃಷ್ಣ ಮಹಾಮಂತ್ರ ಜಪವಂತದ ಭಗವದ್ಗೀತೆ ಕ್ಲಾಸನ್ ಕೇನ್ವೇರ ಭಗವದ್ಗೀತೆಯನ್ನು ಓದುವರೆ ಅಕ್ಲೆಗೆ ಭಗವದ್ಗೀತೆ ಸುಲಭವಾದ ಅರ್ಥ ಆಪುನು ಅನ್ನ ಆಚಾರ್ಯರು ಸ್ಪಷ್ಟವಾದ ತಿರುಪಾವರ ಅಕ್ಲಿಗೆ ದಾಲ ಗೊತ್ತಾಯ ಜನಗೆ ಅರೆ ಅಕ್ಲಿ ಭಗವಂತನ ನಾಮ ಜಪ ಮಂತನಾಡಿಗೆ ಅಕ್ಲೆ ಖಂಡಿತವಾದ್ಲ ಭಗವಂತನ ಧಾಮಕ್ ಪೋಪೆರು. ಓಕೆ, ಅನ್ನ ಪುರೆನ್ನ ಅನ್ಮ್ಯೂಟ್ ಮನ್ಪೆ ಏರ್ ಏಡ ಮಾಲೆ ಉಂಡು ಅಕ್ಲೆ ಮಣ್ಣಿಟ್ ಜಪ ಮನ್ಪ್ಲೆ ಏಡ್ ಇಜ್ಜಿ ಅಕ್ಲೆ ನೆಟ್ ತೂದು ಜಪ ಮನ್ಪೊಲೆ ಇಜ್ಜಿನ ಕೇಂಡಲ. ಓಕೆ, ಅಕ್ಲೆ ಕೇನಾಡ್ ಜಪ ಮನ್ಪೊಲೆ ಅಕ್ಲಿಗೆ ಪೂರಲ ಫಾಯ್ದ ಉಂಡು ಅಂಚದ ಮಾತೆರ್ಲ ಜಪ ಮಂತದ ಇನಿತ ತರಗತಿನ ಮುಕ್ತಾಯ ಮನ್ಪುಗ ಜಪ ಶೇರ್ ಮಂತೆ ಮಾತೆರ್ಲ ಜಪ ಮನ್ಪ್ಲೆ. ಕೃಷ್ಣ ಚೈತನ್ಯ